ಸತ್ಯೋದಾಸಿರಿ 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 ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ತುಳುನಾಡ ಮಣ್ಣದ ಪೆರ್ಮೆದ ಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯೊಡು ಪುಟ್ಟುದು ಸತ್ಯೊಡು ನಡತಿನ ಸತ್ಯನಾಪುರದ ಸಿರಿಯಕ್ಕೆ ಸತ್ಯೊಡು ಪುಟ್ಟುದು ಸತ್ಯೊಡು ನಡತಿನ ಸತ್ಯನಾಪುರದ ಸಿರಿಯಕ್ಕೆ ಕಾರ್ಣಿಕ ಮೆರೆಯಿನ ಕಾರ್ಣಿಕದ ಸಿರಿ ತುಳುನಾಡ ಸಿರಿಯಕ್ಕೆ ಕಾರ್ಣಿಕ ಮೆರೆಯಿನ ಕಾರ್ಣಿಕದ ಸಿರಿ ತುಳುನಾಡ ಸಿರಿಯಕ್ಕೆ ಸತ್ಯೋದಾಸಿರಿ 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 ಸತ್ಯೋದಾಸಿರಿ
ಬಲ್ಲದಾರು ಬಲ್ಲೆ ಮಗ ಅಜ್ಜರೆ ತೆಕ್ಕರೆ ಅಂದ ಮಗ ಇನ್ನಿಡ್ದು ಧರ್ಮದ ಆನೆ ಬಾಕಿಲು ಪಾಡೋಡು ಮಗ ಕರ್ಮದ ಗುರು ಬಾಕಿಲು ತೆಪ್ಪಡು ಮಗ ಚಂಡಿ ಕೈಟ್ ಪುಂಡಿಯರಿ ದಾನ ಕೊರಡು ಮಗ ಕಾಯಗಜ್ಜರೆ ಇಂಚಿಕ್ಕಿ ಬೇಸರದ ನುಡಿ ಕಡೆ ಕಣ್ಣಿಡು ಕಣ್ಣ ನೀರು ಬಾಲದಾರೋ ಇನಿ ನಮ್ಮ ಸತ್ಯನಾಪುರ ತಯ್ಯರ ಮನೆಗೆ ಬಡ ಪತ್ತು ಪೊತ್ತಿನ ಮಗ ನಮ್ಮ ಮಲ್ಪೆರೆಗೆ ಕಡೆ ಸಂಡೆ ಕೋಡು ಬಾಲ ಯಾನು ನನ್ನ ಹೆಚ್ಚ ಕಾಲ ಬದುಕುನ ಆಸೆಲ್ಲ ಇದೆ ದಂಗದಿ ಮರ ಇಂಚಿ ಪಯ್ಯಗು ಕಂಕದಿ ಬೇರು ಅಂಚ ಕಡಿಯ ರಾಂಡು ಬಾಲೆ ನುಡಿಮಗರಿ ಪಾರಾವರು ಅಲೆ ತುಂಕನದ ಮಂಚೋಡು ಪುಲ್ಲದು ಇನ್ನ ಬೇನೆ ಬೆಸರನ್ನು ಮಗಪುಲೆ ಬಾಲೆದಾರೋ ಎಂಕ ಹಿರಿಯ ಕುಲು ಮರಿಯ ಕುಲುಂದು ಏರ್ಲ ಇಚ್ಚಿ ಮಗ ದುಂಬು ಪುಟಿನ ಪರಿ ಅಡ್ಕೊಳಿಚ್ಚಿ ಬೊಕ್ಕ ಪುಟಿನ ತಂಗಡಿ ಅಡ್ಕೊಳಿಚ್ಚಿ ಮರ್ಕಿನ ಪುಟಿನ ಅಡ್ಕೊಳಿಚ್ಚಿ ಪರಂಪುಡು ಪುಟಿನ ಪುಲ್ಲೆ ಅಡ್ಕೊಳಿಚ್ಚಿ ಜಾಕುಲ್ಲ ಇಚ್ಚಿ ಮಗ ಸೈತು ಪೋಯಿ ಕಾಲೋಡು ಎನ್ನ ಈ ಸತ್ಯನಾಪುರದ ಎರಮನೆಗೆ ತೆಕ್ಕಿನ ನೊಂದಲನು ಪತ್ತವನ ಗತಿಗೂ ಬಿರುಮರಾಳ್ ಕಣನೀರು ಸುಧೆಯಾಂಡ್ ಬಿರುಮರಾಳ್ ಕಣನೀರು ಕುಂಕುಮದ ಪನಿಗೂಲಾಂಡ್ ಬಿರುಮರಾಳ್ ಕಣನೀರು ಬೊಲ್ಲ ಒಯ್ಲಾಂಡ್ ಬಿರುಮರಾಳ್ ಕಣನೀರು ಬಡಕಾಯಿಲಂಕೆ ಲೋಕನಾಡದ ಬೆಮ್ಮೆರನ ಸಿರಿಪಾದ ಉಂಗುಟಗು ಬೆಪ್ಪು ಮುಟ್ಟಾಂಡ್ ಕಾರ ಉಂಗುಟಗು ಗೆಂಡದ ಬೆರ್ಸ ಕಂತದಾಂಡ್ ಓ ದೇವರೇ ಬೆಮ್ಮೆರೇ ನಾರಾಯಣ ಸಿರಿ ನಾರಾಯಣ ಕಡಲ ಹನಿ ನಾರಾಯಣ ನಾರಾಯಣ ಸಿರಿ ನಾರಾಯಣ ಕಡಲ ಹನಿ ನಾರಾಯಣ ಸಿರಿಲಕ್ಷ್ಮಿ ಕಣ್ಣನು ನಾರಾಯಣ ನಾರಾಯಣ ಹರಿ ನಾರಾಯಣ ನಾರಾಯಣ ಸಿರಿ ನಾರಾಯಣ ದಾನಿ ಇಲ್ಲಡೆ ಒಕ್ಕಲಿಜ್ಜೆ ಜಾಲುಡುಂತಿದಿ ಬೆರಣಗ ದಾನ ಕೊರ್ಪಿ ಕೈಜ್ಜೆ ಧರ್ಮ ಕೊರ್ಪಿ ಗೇರೈಜ್ಜೆ ಈ ಇಲ್ಲಡೆ ಒಡವು ಬಾಜಲಗ ನುಪ್ಪು ನೀರು ಕೊರ್ಪಿನಕಲ ಏರ್ಲ ಇಜ್ಜೆರೆ ಬಬ್ಬಬ್ಬಬ್ಬ ನಾಲಿ ಇಲ್ಲ ನಟ್ಟು ನಕ್ಲೇನ ಸಾವುಡು ಎಂಕ ಅರ್ಧ ಗಡಿಗೆ ಗುಂತು ನಾ ನೆಲಕಳೆ ಇಜ್ಜಿ ನಟ ಮಧ್ಯಾಹ್ನದ ಹೊತ್ತುಗು ನಟ್ಟು ಪರದೇಸಿ ಅಜ್ಜನ ಆಸ್ತಿ ಬದುಕು ಇತ್ತಿನವು ಪೂರ ಈ ದಾನ ಧರ್ಮ ಕೊರ್ದೆ ಮುಗಿತದೆ ಓಯ್ ಕೈಟ್ ತಂಬೂರಿ ಪತ್ತದು ಬೆರಿಗು ಜೋಡಿಗೆ ಪಾಣಂದು ಬೈದಿನ ಬರಮಣ ಲೇ ದಾನ ಪತ್ತಲೆ ಧರ್ಮ ಪತ್ತಲೆ ಪಡಿ ಪತ್ತಲೆ ಮೊನ್ನೆ ಮುಂದೊಂದು ದಾನ ಕೊರಿಯಲು ಬರ್ತಾನ ನಿನ್ನಲ ಕಂದಿನ ಕಲುವಲೆ ಕೊಂಡ ಕೈಡ್ದು ದಾನ ನಟ್ಟನ ನಟ್ಟೋಜಿ ಯಾನತ್ತು ಈ ದಾನ ಕೊರಿಯಂಡ ಎಲ್ಲ ಜೋಳಿಗೆ ದಾನ ಜಿಂಜೆ
ಕುರುಡು ಧರ್ಮ ಕುರುಡು ನಾ ಗೋಜಿ ಭಟ್ರೆಗ ದಾನ ಕುರುಡು ಆರ್ಯ ಬನ್ನ ಬಿರುಮಾಳ್ವೆ ಎಂಕ ದಾನ ಕುರುಡು ಸತ್ಯನಾಪುರದ ಗುರ್ತಾರೆ ಎನ್ನ ಜೋಳಿಗೆ ದಿಂಜಾವಡು ದಾಯ ಉಂಟದ ನಾರಾಯಣ ಸಿರಿ ನಾರಾಯಣ ವೇದ ಕಡಲ ಧನಿ ನಾರಾಯಣ ಸಿರಿ ಲಕ್ಷ್ಮಿ ಗಂಡನಿ ನಾರಾಯಣ ನಾರಾಯಣ ಈ ಮಠ ಮಠ ತೊಂಬುಡು ದಾಯ ಪಿದಾಯ ಮುಂದಿದಾರು ಬಲ್ಲೆ ಇಂಚಿ ಬಲ್ಲೆ ಚಾವಡಿ ಬಾಜಿರಡು ಕುಲ್ಲುಲೆ ಪಡಿ ಸಂಪಗೆ ಬತ್ತಿಲೆ ಬಿರುಮಾಳುವ ನಾಲ್ ಪಾತಿರದು ಪೋಯಿಂದು ಸತ್ಯನಾಪುರದ ಎರಮನೆಗೆ ದಾಯ್ ಬರ್ತದೆ ನಿನ್ನ ಬಹುಬಡತನ ಪಣ್ಣ ಪಡಿ ಸಂಪಗೆ ಬತ್ತು ಎನ್ನ ಬಹು ಬಡತನ ಅಪ್ಪ ಕೊಟ್ಟಲೆನು ಇರಡ ಪಣ್ಣಿಣ್ಣ ದಾನೆ ಆವು ದಾನೆ ಪೋವು ಆಳ್ವಾ ಏನಡ್ದು ಆಪಿನಲ ಆವು ಹೋಪಿನಲ ಹೋವು ಪಣ ಆಳ್ವಾ ಎನ್ನ ಪುದರು ಪುರಪ್ಪು ನಾಲು ಊರು ನಾನು ದೇಶೋಗು ಪೋತುಂಡು ಬಂಜಿತುದು ಅನ್ನದಾನ ತಲೆತೂದು ಎಣ್ಣದಾನ ಮೇಯ್ತುದು ಅರುವದಾನ ಮಲ್ತಿನ ಯಾನು ಯಾನು ಸೈತು ಪೋಯಿ ಬೊಕ್ಕ ಎನ್ನ ಸಜ್ಜನಾಪುರದ ಎರಮನೆಕ್ ಗತಿ ಚಂದೆ ಪುರಿ ಎನನು ಕೂಂತೊಂದುಂಡು ಪುತ್ರಾದಿ ಸಂತಾನದ ಫಲ ಎಂಕ ಈ ಜನ್ಮ ಪೋಂಡು ಬಟ್ಟೆ ಆಳ್ವಾ ನಿನ್ನ ಆದಿ ಓಲು ಆಲಡೆ ಓಲು ನಿಕ್ಕು ದೇವರಿಯರು ಬಡ ಆಳ್ವಾ ಎನ್ನ ಆದಿ ಓಲು ಪಂಪನೆನಕ್ಕೆ ಎಂದಿಜಿ ಆಲಡೆ ಓಲು ತಿಳಿದಿಜಿ ಎನ್ನ ದೇವರಿಯರು ಬೆರ್ಮೆರಿಯರು ಬಂದು ಎಂಕು ಗೊತ್ತದಂತ ಪೋಂಡು ಬಟ್ಟೆ ಆಳ್ವಾ ನಿನ್ನ ಆದಿ ಆಲಡೆದ ದೇವರು ಬೆರ್ಮೆ ನೂತರ ಗಂಡ ಗಣಕಲು ಬಡಕಾಯಿ ಲಂಕೆ ಲೋಕನಾಡಿಡುಂಟು ನಿನ್ನ ಆದಿ ಸ್ಥಳ ಮೂಲ ಸ್ಥಳ ಬಡಕಾಯಿ ಲಂಕೆ ಲೋಕನಾಡು ಬಡಕಾಯಿ ಲಂಕೆ ಲೋಕನಾಡು ಅಂದು ಬಾರು ಬಡಿಲು ಬುರ್ದಿನ ನಿನ್ನ ಆದಿ ಸ್ಥಳ ಇಣಾಧಾರಾವಡು ತುಂಬೆ ನೆಕ್ಕಿಲು ಕೊಡಿದಿನ ನಿನ್ನ ಮೂಲ ಸ್ಥಳದ ಇಣಾಧಾರ ಮಲ್ಪಡು ನಾಡು ಕಡ್ಪಾವಡು ಮೇಲಾರ ಬೆರೆಸಾವಡು ಅಡಿಯಾರ ಕೆತ್ತವಡು ಜೀರ್ಣಾಧಾರ ಮಲ್ತಡ ನಿಕ್ಕ ಪುತ್ರಾಡಿ ಸಂತಾನದ ಫಲಪಕಾರ ದೇವರು ಬೇರ್ಬೇರೆ ಕೊರ್ಪೇರು ತಾನೆ ಬಂಡಾರ ಎಂಕ ಸಂತಾನದ ಫಲ ಉಂಡೆ ಅಂದು ಅಂದು ಆದಿ ಆಲಡೆ ಜೀರ್ಣೋದ್ಧಾರ ಮಂತಂಡ ನಿನ್ನ ಪಚ್ಚಡದ ಕೊಡಿಟು ಪಿಂಗಾರದ ಪುರ್ಪುಡು ಗಂಧದ ಗುಳಿಗೆಡು ಪುತ್ರಾಡಿ ಸಂತಾನದ ಫಲಪಕ್ಕಾರ ನಿಕ್ಕ ತಿಕ್ಕೊಂಡು
ಆಣ ಸಂತ ನಡಲ ಹಾಕುರುವೆ ಅಣ್ಣ ಸಂತ ನಡಲ ಹಾಕುರುವೆ ಸಂಕಲ್ಪ ಮಲ್ಪುಲ ಬಡಿ ಸಂತಗೆ ಕೊರ್ಲ ಅಡಿಬಲ್ಲು ಕೆತ್ತಾವೆ ಮೇಲು ಬಲ್ಲು ಕಡ್ಪಾವೆ ಕಲ್ಲ ಪಂಚಾಂಗಗು ಕೊಟ್ಟು ತಾಗಾವೆ ಬೆರ್ಮೆರೆಗು ಗುಂಡ ಬೂತಳೆಗು ಬದಿ ಮಾಡ ನಂದಿಗೋಣಗು ಕಲ್ಲು ಜುಡ್ಡೆ ಕಡ್ಪಾವೆ ಗುಂಡ ಕಟ್ಟಾವೆ ದೇವರೇ ಬೆರ್ಮೆರೆ ಬಲಿಜ ಪುಡಾವೆ ಸಂಕಲ್ಪ ಮಲ್ತೇರತ್ತ ಬಿರುಮರಾಳ್ವೆರೆ ಮುತ್ತು ತೆಲಿಕೆಡು ಪಡಿ ಸಂಪಿಗೆ ಕೊರಿಯರು ನಾಗೋಜಿ ಭಟ್ರಯೋಸಡು ಬತ್ತಿ ಬೆರ್ಮೆದೇವೆರೆಗೆ ಬೆರ್ಮೆದೇವೆರೆಗೆ ಪಂಡ ನಮ್ಮ ಗುತ್ತಿನಾರು ಶಂಕರಾಳುವಿರು ಅಂದಂದು ಸೂಡದ ಅಣ್ಣು ಶೆಟ್ಟಿ ನಮಗೆ ಶಂಕರಾಳುವಿರು ಪುರತ ಬಿರುಮಾಳುವಿರ್ನ ಅರುವದೆ ಶಂಕರಾಳುವಿರು ಗುತ್ತದ ಗತ್ತದಾರು ಶಂಕರಾಳುವಿರು ಅಂದಯಂಗ ನಡಪ ದನಿಕುಲೆ ಆಳು ತಾಳಾದ ಬಂಟೆ ಪತ್ತೊಂದು ಪರಡೊಂದಿತ್ತಿನ ಎನ್ನ ತಮ್ಮಲೆ ಬಿರುಮಾಳುವೇರು ಅಂದು 16 ಪ್ರಾಯದ ಜವಣೆ ಲೆಕ್ಕಾದ ಪೋಯರತ್ತ ಅಂದು ನನ್ನ ಆರು ಕಲ್ಲು ತುಂಬುದು ಪಂಡಲ ಆರೆಗೆ ಸಣ್ಣಿಲ ಮೀರಂದು ಇನಿಯ ಎಲ್ಲನ ಪಂಡದಿತ್ತಿ ಪರಬೆ ಇತ್ತ ಜವಾನಿರ್ಲಕ ವಾ ಉಮೇದುಡು ತಿರ್ಕೊಂದುಳ್ಳಿರು ಗುಡಿ ಮಾಡ ಕಟ್ಟಾರೆ ಒಕ್ಕೆಲ್ ಸಕ್ಕೆಲ್ ದಕ್ಲೆನು ವಾ ಬಿಸಾದಿಗೆಡು ಕೂಡ ಪಾಡ ಒಂದುಳ್ಳಿರು ಅನ್ನನ ಕಾಜ ಜೀರ್ಣೋದ್ಧಾರದ ಬೇಲೆ ಒಡೆಮುಟ್ಟ ಎತ್ತುಂಡೆ ಇರು ಪಾಲು ಕೇಂಡದು ಈತ ಸೊತ್ತು ನಾಂಡಲ ಒರಿಪಾಯರ ಆಳ್ವರೆ ದಾನ ಧರ್ಮ ಜೀರ್ಣೋದ್ಧಾರ ಪಡೆದು ಇರೆ ತಮ್ಮಲೆ ಸತ್ಯನಾಪುರದ ದಿಕ್ಕಲಿನ ಕೋರಿ ಒಕ್ಕಿಲಕ ಮಂತ ಜಿಂಡ ಯಾನಿಯನ್ನ ಮೀಸ ಮೀಸ ಗೀಸಾವೆ ಏರಾವರಿ ನಟ್ಟು ಬೆರೆನೆ ಪಂಡೆ ಪಂಡದು ಆ ಪರಬೆ ಬೆಮ್ಮೆರೆನ ಗುಡಿ ಕಟ್ಟರೆ ಬಿದಾರ್ದೆ ಒಂಜ ರಡ್ಡ ನಂದಿಗೋಣಗು ಗುಡಿಗೆ ಬಾಗಿಲು ಬಬ್ಬರಿಗೂ ಗುಡಿಗೆ ಗೆಜ್ಜತ್ತಿರಾವಲನ ಸಾನ ಗುಂಡ ದಪ್ಪೆ ದೇಯರನ ಮಾಡಗುಂಡ ಮಾಲ ತಪ್ಪಿಲ್ ಚಂಡಿಗೆ ಮೂಲದ ಮೈ ಚಂದ ಸಾರ ಜುಮಾದಿಗ ಮರ್ಲ ಜುಮಾದಿಗ ಮಾತ ಭೂತಲೆಗಳ ಹೊಸ ಸಾನಗೆ ಸ್ನಾನ ಮಾಡ ಕಟ್ಟವರ ಕುಟುಂಬದಕ್ಲಿಗೆ ಗೋರಿ ಕಟ್ಟವರ ಅಜಿಪ್ಪರ್ದು ಬಕ್ಕ ಅರೆಮರ್ಲು ಪನ್ಪಿನಿ ತಪ್ಪತ್ತು ಐಕ್ಕ ಬೋಡನೆ ಯಾನ ಎನ್ನ ಹಕ್ಕದ ಪಾಲಿಕೆ ನೆರಪೋಯಿನಿ ಈ ಶಂಕರವೇ ಹಠತ್ತ ಮಾರಿ ಕಾರುವದ ಕೋರಿ ಬೆಚ್ಚಿನ ಬೋರಿ ಇರು ಬಾರಿ ಬಿರ್ಸೆಯೇ ರಡ್ಡು ರಡ್ಡು ಸಲ ಪಾಲ್ಗೆಂದು ದೊತ್ತುನಿರೆ ಯೋಗಲ ಬೋಡು ತಂಕಲ ಬೋಡು ಈರು ಪಾಲ್ಕೆ ಎನ್ನಗ ಓವೆಲ್ಲ ಮುಡ್ತಜರು ನಗನ ಕೇಂಡರು ನಾಳೆರು ಕೇಂಡರು ಹೂವೆಲ್ದ ದಂಡೆ ಮರ ಕೇಂಡರು ಈರು ತಾಯೆ ಕೋರಿದ ಗುಂಟಲ್ನ ಬುಡ್ತಿಜರು ಉಪ್ಪುದ ತಿಪ್ಪಿಲ್ಲ ಬಿಡ್ತಾರೆ ಬಿಡೋರು ಎನ್ನ ತರಕದಾನ ಪುರುಬೂರ್ದಿಲ್ಲ ಸತ್ತನಾಪುರದ ಬಿರುಮಾಳ್ವರೆಗೂ ತುಂಬ ಪಿರಾಯ ರೈಜ್ಯರು ಆರು ಸೈತೆರಡ ಅನ್ನಪುನಕು ತೂಕೊರೆಡೈನೆ ಯಾನ ಅರಿಯ ಬನ್ನಾಯ ಬರಿತ ಶಂಕರಾಳ್ವೆ ಆರು ಸಾಯ್ತೇರ್ನತ್ತೆ ಆರು ಎಲೆಲ ಕಾನೆ ಗುಂಡು ಕಲ್ಲದಲ್ಲ ಕೊಲ್ಲರು ರಾಜವ ಇರ್ಲ ಸಣ್ಣಿಲ ನಿರಂದರೆ ಆಲಿಡಿ ಜೀರ್ಣೋದ್ಧಾರ ಆಂಡ ಆ ಪರಬೆ ಬಿರುಮಾಳುವಾಗ ಸಂತಾನ ಭಾಗ್ಯ ಒದಗುಂಡು ಪಂಡದು ಆ ಭಟ್ರು ಶಕುನ ಪಂತರಿಗೆ ಭಟ್ಟನೆ ಸುಡ ಬಂದದ್ದು ಶಕುನ ಪಂತರಿಗೆ ಸಂತಾನಗೆ ಸಂತಾನ ಎನ್ನ ಮಾಮಣ್ಣೆ ಜವನಾದಿಗಡು ಅಮ್ಮ
ಅಪರೂಪನ ಯೋಗ ಪಡೆದಿದ್ದಾರೆ. ಎನ್ನ ಮಾಮಿಗೆ ಅಪರೂಪಡು ಬಂಜಿ ಬತ್ತಲು ಎದ್ಮೆದಿ ಸಂಚರೆ ಎನ್ನಪ್ಪೆ ಬೊಮ್ಮೆ ಅಕ್ಕೆ ಸೂಡಾರ್ದಿಡಿಗೆ ಸತ್ಯನಾಪುರಗೆ ಬತ್ತದಿದ್ದಾರೆ. ನಾನು ಅಪ್ಪಗ ಎಲ್ಲ ಬಾಲೆ ಎನ್ನ ಮಾಮಿ ಸೋಮಕ್ಕೆ ಪೆದ್ದೇರು ಪೆದ್ಮೆದಿ ಸೀಕಡು ಸೈತರು ಬಾಲೆಲ್ಲ ಸೈತ ಪೋಂಡು ಓಡಿ ಪದದಿತ್ತಿನಾರೋ ಎನ್ನ ಮಾಮಣ್ಣೆ ಅನ ಸಂತಾನ ಕೊಡಿಪುನ ಅಂಡಲ ಓಲು ಎಂಚ ಅದೇರೆ ದಾರಿ ಎಂಚ ಆಮದ ಆಂದ ಆಲ ಎರಮನೆತ್ತ ಚಾಕಿರಿದಾಲೆ ಚಾಕ್ರಿದಾಲಂಡ ತಾಂಡೆ ಚಂಗೈದಾಲಂಡ ತಾಂಡೆ ಒನ್ನು ಪೊನ್ನೆ ಅತ್ತೆ ಪುಲಿತ ಮರ ವರ್ಷ ಪೋಯ್ಲಕ ಪುಳಿ ಹೆಚ್ಚ ಪುಣತೆ ಅಲ್ಲರೆ ಜವನೆರೆ ನಾಂಡಲ ನಂಬಲಿ ಪರಬೆರೆ ನತ್ತು ಅಂಚಿನ ನಾಲತ್ತರನಾಂಡ ಕೂಟ ಕೂಡಾದ ಆ ಪರಮನ ಮಾನದಪ್ಪರೆ ಎಂಕು ತೀರು ಸೂಪೆ ಸೂಪೆ ಏರು ತೊಟ್ಟಿಲ ಕಟ್ಟುವರು ಎಂಚ ಕಟ್ಟುವರು ಪಂಡದ ಯಾನು ತೂಪೆ ಈ ಶಂಕರಾಳ್ವೆ ಹಠತ್ತ ಮಾರಿ ಗಾರುವದ ಕೋರಿ ಹೆಚ್ಚಿನ ಗೋರಿ ಇಲ್ಲಿ ಕಂಬಳದ ಕಟ್ಟುಂಡು ಕಟ್ಟೆಗೂ ಬೋದು ಕುದುರೆ ಗಂಜಿ ನಿಲ್ಕಿದೆ ಜುಗಾರಿ ಕಲಟು ಕುಲ್ಲಡು ಬಿದಡು ಬಿದಡು ಬೊಕ್ಕ ಅಡಿಗೆ ಈ ಆಡ್ವೆ ಹಠತ ಮಾರಿ ಗರ್ವದ ಕೋರಿ ಪೇರ್ಚುನ ಬಿತ್ತದ ಬೋರಿ ಬಿರ್ಮೆರನ ಗಂಧ ಪುರ್ಸಾದ ಫಲಕೊರುಂಡು ಗಂಧದ ಗುಲಿಗೆ ಪಿಂಗಾರದ ಪಾಲೆ ಫಲಕೊರುಂಡು ಸತ್ಯನಾಪುರದ ನಂಬಿ ಸತ್ಯಲು ಫಲಕೊರುಂಡು ಬಡಕಾಯಿ ಲಂಕೆ ಲೋಕನಾಡ ಸತ್ಯಲು ಫಲಕೊರುಂಡು ಪಿಂಗಾರ ಪುರ್ಪದ ಬಂಗಾರ ವರ್ಣದ ಬಾಲೆ ಸಿಂಗಾರದ ಬಾಲೆ ಸಿರಿ ಐಸಿರಿದ ಬಾಲೆ ಸಿರಿ ಓ ಸತ್ಯನಾಪುರದ ಬಾಲೆ ಸಿರಿ ಡೆನ್ನಡೆನ್ನಡೆನ್ನಡೆನ್ನಡೆನ್ನಾನಾ ಸತ್ಯನಾಪುರ ಸತ್ಯದಕ್ಕೆ ಡೆನ್ನಡೆನ್ನಾನಾ ಸತ್ಯಮಾಲೋ ಕಂದ ಸಿರಿ ಡೆನ್ನಡೆನ್ನಾನಾ ಪೊರ್ಲ ಬಲೆ ಕೆಡು ಐಸ್ರತೋ ಜುಂಡು ಡೆನ್ನಡೆನ್ನಾನಾ ತಿರ್ತು ದೀಂಡ ಪಿಜಿನು ಕೊನುವು ಡೆನ್ನಡೆನ್ನಾನಾ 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 ಮಿತ್ತು ದೀಂಡ ಕಕ್ಕೆ ಕೊನುವು ಡೆನ್ನಡೆನ್ನಾನಾ ಸಿರಿನು ಮೋಕೆಡು ತಾಂಕೆರಜ್ಜಿರು ಡೆನ್ನಡೆನ್ನಾನಾ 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 ಸತ್ಯೋದಾಸಿರಿ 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 ಸತ್ಯೋದಾಸಿರಿ
കുടരി രാമന സൃഷ്ടിട് ഉണ്ടായി പുണ്യഭൂമി നാട് നമ്മ തുളുനാട് പുണ്യഭൂമി നമ്മ തുളുനാട് കുടരി രാമന സൃഷ്ടിട് ഉണ്ടായി പുണ്യഭൂമി നമ്മ ತುಳುನಾಡು ತುಳುನಾಡ ಮಣ್ಣದ ಪೆರ್ಮೆದ ಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯೊಡು ಪುಟ್ಟುದು ಸತ್ಯೊಡು ನಡತಿನ ಸತ್ಯನಾಪುರದ ಸಿರಿಯಕ್ಕೆ ಸತ್ಯೊಡು ಪುಟ್ಟುದು ಸತ್ಯೊಡು ನಡತಿನ ಸತ್ಯನಾಪುರದ ಸಿರಿಯಕ್ಕೆ ಕಾರ್ಮಿಕ ಮೆರೆಯಿನ ಕಾರ್ಮಿಕದ ಸಿರಿ ತುಳುನಾಡ ಸಿರಿಯಕ್ಕೆ ಕಾರ್ಮಿಕ ಮೆರೆಯಿನ ಕಾರ್ಮಿಕದ ಸಿರಿ ತುಳುನಾಡ ಸಿರಿಯಕ್ಕೆ ಸತ್ಯದ ಸಿರಿ ಸತ್ಯದ ಸಿರಿ ಸತ್ಯದ ಸಿರಿ ಸತ್ಯದ ಸಿರಿ ತನ್ನಿಕುಲೆ ಇನಿ ಬಸರೂರ ಎರಮನೆಟ್ಟು ಇರಿನ ಅಪ್ಪನ ಸ್ವರನೇ ಕೇನೊಂದಿಚ್ಚಿ ಸೌಖ್ಯಡು ಉಲ್ಲಿರತ್ತೆ ನಂಬೆಕಾಳು ಅಪ್ಪೇನಿ ಪುಲ್ಲೆ ಕಾಣಲಕ್ಕದು ಚಂದಯ್ಯ ಮಾಮ ನಡಿಪೋತೀರಿ ಇರಾಬರ್ನಗ ಪೊತ್ತು ಕಟ್ಟಲ ಅವು ಬಂತೇರು ದಾದ ಕತೆ ಪಂಡಿತು ತೆರೆವುಜಿ ಅಕ್ಕೆರೆ ಗಿರಿನ ಕಾರ್ಬಾರ್ದ ಮೂರು ದಿಕ್ಕುದು ಪಡನ್ನೆರೆ ಓಣೆ ನಡಕೇಂಡರು ಯಾನ್ ಬಾಯ್ ಬಿಡಿಯೇ ದಾದ ಕೇಂದ್ರಮೆ ಈ ದಾದವಾಗಲಿಂಬೆ ಮುರಣಿ ರಾತ್ರೆ ಈಲ ಕಾಂತುಲ ಓಡಿಬೋದಿದ್ದರು ಮದೀರು ಮುಟ್ಟ ಉಲಸರಿ ಹೋಲು ತಾಯ ಪಂಡದು ಪರಸಿಯರು ಯಾನು ಕಿನ್ನೆಗನ ಇಲ್ಲಡಗು ಪೋಯಿನ ಅಪ್ಪೆಗೆ ತೆರೆಂಡಬೆ ಈರು ಕಿನ್ಯಗೆ ನಿಲ್ಲಡೆ ಪೋಪಿನ ಬರ್ಪಿನ ಸಂಗತಿ ಇರೆಗು ಎಂಕು ಆ ಕಿನ್ಯಗೆಗು ಬುಡ್ಡ ನಾಳೆ ತಾಯಿಗೆ ತೆರೆದಿದ್ದಿ ಆಂಡಲಕ್ಕೆಗೊಂದು ಸಂಕಲಪ್ಪು ಅಂದುಪೆ ಅಂದು ಯಾನು ಬಸರೂರು ಪೇಂಟೆಗೂ ಪಿದಾಡಿಯೇ ಪಂಡಿತು ಅಪ್ಪೆಗೆ ತೆರೆನಗ ಕಲ್ಲ ಕಲಮಿಗೆ ಬೀಗ ಪಾಡ್ದು ತರ್ಕೊಲನು ಸೊಂಟಗ ಚಿಕ್ಕಲೊಂದು ಆಟ್ಪಿಡಿಡು ಕುಲ್ಲುವರು ಎನ್ನಪ್ಪೆ ಅಕ್ಕೆಲಂಚ ಕುಲ್ಲಿನೇಟೆ ಇನ್ನ ಬಸರೂರು ಗುತ್ತುದ ಮಾನ ಸಿರುವಂತಿಗೆ ಈತು ಒರಿದಿನಿ ಅಕ್ಕೆರಿಯ ನಡಕೇಂಡರು ಕಾಂತುಗು ಪೊನ್ನ ಮರ್ಲುಂಡಮೆ ಕಾಳು ಪಂಡುದು ಬಾಯ್ ಹೊಡಿಯನ ಪೂರ ಬಂಡನ ನನ್ನ ಮರ್ಯಾದೆ ಕೆಟ್ಟನಬೆ ಸತ್ಯ ಪಂಡಿದಿಂದ ಕೆರ್ದುಗಿಂದ ಆಜೆ ಉಂಡು ಪಂಡರು ಪನಂದೆ ನಿಮ್ಮೊಡ್ತಿಜ್ಜಿ ನಿಂಗೆ ಒಂತೆ ನಡು ಸಾಕರು ಗೊತ್ತದು ನೆತ್ತರ ಕಕ್ಕವೆ ಕಣ್ಣು ದಾದ ಮಾತ ಪಟ್ಟಿ ಉಡ್ಪದ ಬಗಲು ಯಾನ್ ದಾಲ ಪಂತಿಜಿ ಅನ್ನೇರೆ ಇರ ಕಂಟ ಅಲ್ದೆ ಅಂದು ಆರ್ಗೆನ್ನೆಗು ಪೂರ ದಾದ ಕೇಂದ್ರ ಕಾಂತು ಕೋರ್ದ ಕಟ್ಟ ಪೋಪೆನ ಪಂಡೆ ಕಾಂತು ಜುಗಾರಿಗೆ ಹೋಗ್ಬೇನ ಪಂಡೆ ಕಾಂತು ಸಿಪಾಯಿಗಿರಿ ಮಲ್ಪೇನ ಪಂಡೆ ಕಾಂತು ಗೇಣಿ ಕೊರದಿನಕ್ಲೇನು ಒಕ್ಕೆ ಲಕ್ಕವೇನ ಪಂಡೆ ಕಾಂತು ಕಲಿಗಂಗ ಸರ ಬರ್ಪೇನ ಒಂಜಿ ತಕ್ಕಣ ಪಂಡೆ ಕಾಂತುಗು ಜುಗಾರಿದ ಮರ್ಲುಂಡ ಇನಿ ಮುಟ್ಟ ಇಜ್ಜಿ ನನಗೆ ಗೊತ್ತಿಜ್ಜಿ ಪಂಡೆ ಕಾಂತುಗು ಪೊಣ್ಣ ಮರ್ಲುಂಡ ಅವಿರೆಗೂ ಗೊತ್ತಿಜ್ಜ ಸೊಟ್ಟು ತಿರ್ಗಡು ದಾನಬೆ ದಾನೆ ಕೋಗಿ ಮಲ್ಪನಬೆ ಅಪ್ಪೆಡ ಪಂಡದು ಕುಂಟಿ ಮಲ್ಪಡು ನಾಪಾವೆ ತಿನ್ಯಗನ ಗುರ್ತ ಮಲ್ತು ಕೊತ್ತಿನ ಈ ಕಾಳುವ ಅಣ್ಣರೆ ತಾಯಿ ಬಿಸಿರು ಇರೆನ ಮಾನ ಪೋಯರೆ ಯಾನ್ ಬುಡುವೇನೆ ಅಕ್ಕೆರಡ ಯಾನ್ ಪಂಡೆ ಕಾಂತ ಪೂಂಜೆರು ನಾಲೂರು ಪೋಪಿನಾರು ಕೂಟದ ಕಲಟು ಮಿನ್ಕುನಾರು ಬಸರೂರು ಗುತ್ತುದ ಮಾನ ಮೆರೆಪವನಾರು பொண்ணுலேன்னு தாரை தெத்து தூத்தினாரத்து சூழலக முட்டிக்கல்ಲು ಮಿತರಿನಾರತ್ತು ಇಂಚ ಪಂತ ಅಣ್ಣೆರೆ ಹಬ್ಬ ಹೋಯ್ನ ಉಸುಲು ಬತ್ತುಂಡಂಬೆ ಅಣ್ಣೆರೆ ಅಂಡೆದ ಬಾಯಿನ ಅಂಡಲ ಕಟ್ಟಲಿ ದೊಂಡದ ಬಾಯಿನ ಕಟ್ಟೆರಾಪುಂಡೆ ಒಂದು ವೈಕ್ ಪೀಟಿಕಂಬೆ ಕಿನ್ನಿದ ಗೊತ್ತು ಬೆರಡಿಗೆ ತೆರೆಯಂದೆ ಅಕ್ಕೆರಿಲ್ಲದಲ್ಲ ಕುಲ್ಲಿಯರನಲ್ಲ ಇರಿನ ಜಾತಕರಿನ ಕೈ ತುಂಡು ಅಕ್ಕೇರಿಗೊಂಜಿ ಪಾತೆರ ಪಂಡರ್
ಮದಿಮೆ ಒಂದೆ ಮರ್ಲು ಪುಟಂದು ಮದಿಮೆ ಓಹೋ ಸಂಗತಿ ಉಂದುವ ಮುರಾಣಿಯಾನು ಅಪ್ಪೆಡ ಸತ್ಯನಾಪುರದ ಸುದ್ದಿ ಸುಲಕ ಪಾತೆರೊಂದಿತ್ತೆ ಹಿಂಗಾರ ಪುರ್ಪಡು ಸಿರಿಟು ಪೊರ್ಲುದ ಕಥೆಕೇಂಡೆ ಮದಿಮೆ ಅಪ್ಪನಂದಾಂಡ ಆ ಸತ್ಯನಾಪುರದ ಸಿರಿನೇ ಪಂಡದು ಕುಸಾಲ್ಗು ಪಂಡೆ ಇತ್ತೆ ಕುಸಲ್ ಪೋದು ಗಾದಿ ಅದು ಪೊಡು ಇರೆನ ಅಮ್ಮ ಪೊದು ಸಂಬಂಧ ಪಾತೆರ್ರೆ ಸತ್ಯನಾಪುರಕ್ಕೆ ಪೋದು ಪೊಡತಿ ಅಪ್ಪೆ పొదునిగంట మల్తు బత్తి బొక్క మధుమే నిశ్చయ తమ్మನೆ ತೊಡುಮನೆ ಪಂಡದು ಕುಲುದು ಸಯ್ಯರೆ ಪುರ್ಸ ತಿಪ್ಪಂದು ವರ ಅಡೆ ಪೋದು ಬತ್ತನೆ ನೆತ್ತಿದ್ದ ರುಚಿ ಪತ್ತಿನ ಪಿಲಿ ಶಿವರಾತ್ರಿ ಜಾಗರಣೆ ಮಲ್ಪ ಕಿನ್ನಗೆ ವಾ ಪುಣ್ಯಾದಿಗೆ ದಿಯಾಯಿ ದನಿಕುಲೆ ಎಡ್ಡೆ ಕಾರ್ಯ ಕಡಸೆರೆ ಬಲ್ಲಿ ತನ್ನ ಎಂಕುಲ ಮಾನ ಮರ್ಯಾದೆ ಪಂಡದೊಂಡು ಊರಿಗೆ ಊರ ಸೇರಾದ ದಿಬ್ಬನ ಕೊಣದು ಬಸರೂರು ಗೊತ್ತಿನಾಯಗ ಸಿರಿನ ಕೊರ್ದು ಮದುವೆ ಮಲ್ತೇರತ್ತ ಒಂದು ಸಮಾನ ಒಂದು ನ್ಯಾಯನ ಸತ್ಯನಾಪುರಟ್ಟು ಕುಟುಂಬದ ಆಣೆ ಅಂಜವಲೆಗೆ ಬಿಲೆ ಇಜ್ಜ ಅಂತೆ ಊರುಗು ಪೂರ ಏಳಿಕೆ ಉಂಡು ಆಂಡ ಇರೆಗಿಜ್ಜಿ ಪಂಡದಾನೆ ಶಂಕರಾಳ್ವೇರ್ ಪಂಡ ಆತನ ಸಸರನ ಕಾಲಡಿ ಪುಟ್ಟ ಜವ ಎಣ್ಣೆದ ಪೊಜಂಟಿಯ ಅದು ಬಚ್ಚಿರದ ಉಂಬುಡಲ ಮಾಮಣ್ಣ ಇರ್ನಾಗೆ ಬಿಟ್ಟದಾನೆ ಕಾಯದ ಆಣೆ ಹಾಕದ ಬಲೆ ಬಿದಾಯಿ ಬಿದಾಯಿ ಬಲೆ ಬಲೆ ಬಿದಾಯಿ ಸತ್ಯೋದಾಸಿರಿ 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 ಮದಿಮಾಲೆ ಹೊಸ ಮದಿಮಾಲೆ ನಮಸ್ಕಾರ ನಮಸ್ಕಾರ ಎಂಚ ಮದಿಮೆ ಗೌಜ ಭಾರಿ ದಿಬ್ಬಣ ಬತ್ತನ ಬರ್ದು ಹಸಿರೂರು ಭತ್ತ ಕೇರಿದ ಎನಮನೆಡ ಬೆಲ್ಲಡು ದಿಕ್ಕೆಲ್ ಪಾಡ್ದು ಪಂಚೋಲಿ ಬಚ್ಚಿರಡು ದೊಂಪ ಪಾಡ್ದು ಗೌಜಿಡು ಕಾಂತ ಪುಂಜಗ ನಿನನ್ನು ಕೊರ್ದು ಮದಿಮೆ ಮಲ್ತೆರಿಗೆ ನನ್ನ ತಮ್ಮಲೆ ಜಬ್ಬೆ ಬರಬೆ ಬಿರುಮಳ್ಳೆ ಒಲ್ಲೆ ಜೀವಡು ಉಳ್ಳೆನ ಮತ್ತು ಕಾಲ ಹಾಕಿ ಸಾಯ್ದನ ಶಂಕರಾಳ್ವ ತುಟಿ ಮೇತು ಪಾತರ ಮುರ್ಲಡ ಕಂಡಲ್ಲ ಚೆಂಡಲ್ಲ ಒಟ್ಟಿಗೆ ಗಂಟೆರ ತೂವಡ ಈ ಸತ್ಯನಾಪುರದ ನೆಲೆ ಬೆಲೆ ತೆರಿಯಂದೆ ಜಾಲಡು ಉಂದುದು ಹಾಕಾರಡು ಪಾತೆರಡ ಆಯೆಂಬೆ ಪಂದು ಎನ್ನಾಚೆಯಲ್ಲೇ ತಿನ್ನ ನಿನಲ್ಲ ಶಂಕರಾಳ್ವ ಪಂದು ಆಯೆಂಬೆ ಪಂದು ಯಾನಲೆ ಕೊಡಂಡು ಜಡಕಗು
ಎನ್ನ ಮದಿ ಮಾಯರ ಅದೆಟ್ಟು ಜೈದೇರ ಬಾಯಿ ಮುಚ್ಚಿದು ನ ಪಡೆ ಒಂದೊಂದು ವೀರಪೋಲ ಶಂಕರಳ್ಳಿರೆ ಸತ್ಯನಾಪುರತ ಎರಮನಿಟ್ಟು ಪೆರಡೆಲ ಕೆಲೆ ಪುಣತೆ ಚಂಡಿ ಪೂಜೆ ಚೆತ್ತುದುಂಡು ಅಹಂಕಾರದ ಪೆರಡೆ ಕೆಳತೊಂದುಂಡು ನಾನೇ ತಲೆಕಳುಪು ಮಾಡ್ತಿರುವ ಈ ಅನಂತರದ ಕಷ್ಟ ಸುಖವು ಓಡೈನಯ್ಯಾನ ಸೂಡದ ಅಣ್ಣು ಶೆಟ್ಟಿ ಮಗೆ ಶಂಕರಳ್ವೆ ಎಂಕದರಿಪ ಒಂದ ಆ ಪರಬೆ ನಿಕ್ಕು ಎಂಚ ಮದಿಮೆ ಮಲ್ತೇರು ಪಂಡದು ಏನೇನ ಬತ್ತಿನಾಯೆ ಇಕ್ಕಂಡು ಪುಣ್ಯವಕ್ಕುನ ಕೈಟ್ ಕೈಲು ಬತ್ತುನ ಕೈಕ್ ಕಾಜು ನಿಪ್ಪಿನ ಒಣ್ಣು ಬಂಜೋಗು ಆನಂದೋಲ್ಲ ಎದುರು ಅಂತದ್ದು ಜೋರು ಸರಟ್ಟು ಪಾತಿರ ನಾಚಿಗೆ ಅಪ್ಪುಜನೆ ಏ ಶಂಕರಳ್ವ ಮಾನ ಕೆಟ್ಟಿ ಸಂತಾನದಾಲ ಶಂಕರಳ್ವ ಬೇರೆ ಕೋರಿನ ಕೈಕ ಚುಚ್ಚು ನೈಸದಿಂಚಿ ಕಂದಡಿ ಈ ಆಮಿದು ಪನೊಂದುಲ್ಲೆ ದಮ್ಮುಸುಲುಗೆ ಪಂಚ ಪಿರಬಿಜಿ ಸುಪ್ಪು ಎನ್ನ ಮದಿಮಯಗ ಗೊತ್ತಾಟ ಇನ್ನ ನೆತ್ತೆರ್ದ ಬೆಪ್ಪು ಅಂತ ಅಂತೆ ಬುಡ ಹೇಳಿ ಎನ್ನ ಕೈಟ ಮದಿಮೈ ಪುದ ಪೆಟ್ಟು ತಿಂದ ಸೈಪನ ಅತಿ ಎನ್ನ ಮದಿಮಯನ ಕೈಟ ಉರಬಳುತ್ತ ಪೆಟ್ಟು ತಿಂದ ಸೈಪನ ಮದಿಮಾಯೆ ನಿನ್ನ ಮದಿಮಾಯ ಕಾಂತು ಪುಂಜದಾನೆ ತತ್ತು ಬಿಡೋದು ಪುಟ್ಟಿನ ಅನ್ನು ಕಾಟಿದ ಬೇರು ಬೆರೆದು ಬಲತ್ತಿನ ಹಸಿರೂರು ವಾರಗನ ರಟ್ಟ ಪಟ್ಟದ ಗುಟ್ಟು ದಾದ ಪಂಡದ ಎಂಕಲವರ ತೂಡ್ರೋಡು ನಾನೇ ಪಾಲಗ ಕುಂದನ ಎಂಕ್ಲಡಕಾದರೆ ಪೆರಡೆಗೆ ಬಾಲು ಕಟ್ಟದು ಬಿಡ್ತಾನ ಅಮ್ಮಗ ಪುಟ್ಟಿನ ಮಗ ಅಂಡ ಅದೇ ಬಿಡ್ದು ಜಾಲಿಗೆ ಜಬೆ ಜಾಲಿಗ ಬಲಯ ಪೂಜಾ ಬೆದರ್ದ ಪುಂಡೆ ಬುಡವ್ ಲೆಕ್ಕ ಪಟ ಪಟ ಬುಡವ್ನ ಕಣ್ಣಾಜಿ ಅಂಸಲಿನ ಗಾಳಿಗಳು ತಾನೆ ಸತ್ಯನಾಪುರದ ನುಪ್ಪು ಬಂಜಿಡು ತಡಿತ ಮಣ್ಣು ತಿಂಪಿ ಬೈಕೆ ಆತಲ್ಲ ಅತ್ತು ಇಲ್ಲಾರ್ದು ಬರ್ನಗ ನುಪ್ಪುಗು ಅದಿಬಾರಕ್ಕೆ ಪಡೆದು ಬೈಗಲ್ಲ ಬಸಲೋರು ಗುತ್ತಿನಾಯೆ ಸಪ್ತನಾಪುರದ ಮರ್ಮಯೆ ಸಿರಿನ ಕಂಡನಿ ಕಾಂತು ಪೂಜೆ ನಮಸ್ಕಾರ ಯಾಲ ಅಂಗರಡ ಬರ ಕುಸ ಆಲ್ಗವತ್ತಿನ ದಯ ಅಂದ ಅಂತೀನಿ ಎಂಕುಲು ಪೂಂಜರ ಎಂಕುಲು ಬರ್ಪಾವೆ ಕಾಜವ ನಮ್ಮ ಪೂಯ ಅಂದ ಅಣಪ್ಪ ಕಾಜವ ದಾನಮೆ ದಾನೆ ಆಯನ್ ತುಯಿ ಸಾತಿಗೆ ಪಿರಬಿಜಿರುವರತ್ತ ಓಡಿ ಕುಕ್ಕೇಲರು ಕೈಕದಾನೆ ಕಾಜಿದಿ ಒಂದು ಬೈದಾರ ಆಯದಾನೆ ಪಿಲಿಯ ಶಂಕರಾಳು ಅಕಲೆಗು ಬದುಕು ದೊರೆಯಿಂದ ನಟದಾಂಡಲ ತಿಂಪಿ ಅಂಗು ಆತ ಕಾಜವ ಅಂದ ಎಂಕುಲು ಪೂರ್ಚಿ ಬಂಡಲ ಕೇಳಿಜರು ತತ್ತು ಬೋಸಡು ಆಯ್ನ ಮದಿಮೆ ಹೇಳಿಕೆ ಕೊರಂದೆ ಬಾಕಿ ಆಂಡು ಎಲಿನು ಪಿಲಿ ಮಲ್ಪಡ ಪಂಡ ಕೇಳಿಜರು ಶಂಕರಾಜರೇ ನಮ್ಮ ಪೋಯಿ ಅವಂದೆ ಶಂಕರಾಳ್ವ ಎನ್ನ ಕೈದಾರದ ಬೊಡದಿ ಮಾಲು ಸಿರಿ ಸತ್ಯಡು ಪುಟ್ಟಿನ ಸಿರಿ ಬಂಡಿ ಪಾತರ ತಪ್ಪಾಂಡು ಮಲ್ತಿ ಕಜ್ಜ ತಪ್ಪಾಂಡು ಬಂಡು ಸಿರಿಟ್ಲ ಅಜ್ಜರಲ್ಲ ಮಾಪು ನಟ್ಲ ಮಾಪು ಓಡ ಮರಾಣಿ ಪುಟ್ಟಿನ ಎನ್ನರ್ದು ಎಲ್ಲ ಪ್ರಾಯದ
ಅರೆ ಮಾಪು ನಟ್ಟಿದ್ದ ಮಲ್ಲೆಜ್ಜಿ ಅರೆಗಾದ ಎಂಕುಲು ಮಾಪು ನಟ್ಟುವ ತಪ್ಪಾಂಡಿ ಎಂಕಲ್ಲ ಮಾಪು ಕೊರು ಅಪ್ಪೆ ಮಾಪು ಕೊರು ಕಟ್ಟಿ ಕೊರಿ ಕೊದಿಕೆ ಆ ಕೇರಿ ಮುಟ್ಟೆ ಎತ್ತಂದು ನಿಕ್ಕುಲು ಎಂತು ಕೈ ಮುಗಿಯುವನ ಗೊಚ್ಚಿ ನಿಕ್ಕಲ್ನ ಸೊನ್ಮೆಲು ಆ ಬೆರ್ಮೆರೆಗೆ ಸಂದಾಡು ವಂಜಿದೊಟ್ಟಿಗೆ ಸೇರ್ದು ಕಂಜಿಲ ಹಾಲಾಂಡ ಪಂಪಿ ಗಾದೆನ ನೆಂಪು ಮಲ್ತೊಂದು ವಿರಪೋಲೆ ಶಂಕರಾಳ್ವ ನಿಕ್ಕುದಾನೆ ಕೊಂಬು ಒಳಗ ಹುಟ್ಟುದು ಬನ್ನಡ ಎನ್ನ ಸಿರಿಟ ಮಾಪು ನಟ್ಟು ಹೆಜ್ಜೆ ಹೆಜ್ಜೆ ಯಾನ ಮಾಪು ನಟ್ಟುಜಿ ಶಂಕರಾಳ್ವ ಚತಿ ಮಲ್ಪಡ ಪ್ರಾಣ ಕಳವನಡ ಕೆರ್ಪನ ಕೆರ್ಪನ ಕೆರೆ ಕೆರೆ ದಾಯ ಹೊಂದದ ಕತ್ತಿ ಕಂತದ ನಿನ್ನ ಮದಿ ಮಾಡಕೊರು ನನ್ನ ತಜತ್ತದ ಮೋಸ ಮಲ್ತದಿಲ್ಲ ಗೊತ್ತಿನಾಯೇ ಒದ್ದರಿಲ್ಲಡೆ ಪಾಲಿದಿಯರ ಬೈದೆ ತೂನಿನ ಜನ್ಮ ಶಂಕರಾಳ್ವ ಅರ್ಲೆರೆಡ ಪಾತಿರ್ದು ಸುಖೈಚಿ ನಾಯಿದ ಬೀಲನು ಓಂಟೆಡ ಪಾಂಡಲ ಸರ್ತಾ ಒಂದು ರಡ್ಡು ರಡ್ಡು ಸರ್ತಿ ಸತ್ಯನಾಪುರದ ಆಸ್ತಿ ಪಾಲು ಪತಂ ಪೋತಿನಾಯೆ ನಾಚಿಕೆ ಮಾನ ಮರ್ಯಾದಿ ಮಾತಾ ಬಿಡ್ತಿನಾಯೆ ಬೊಚ್ಚಿಯೇ ಅಜ್ಜೆರ್ ಬರ್ಪಿನ ಪೊರ್ತಾಂಡು ಬಲೆ ನಮ ಉಲಾಯ್ಪೋಯ್ ಎನ್ನ ಬಾಲ್ಯ ಸತ್ಯದ ಮಗಲು ಬಂಪುನೇನು ಇನಿಯಂಡಲ ತುಯ್ಯತ್ತ ಅಲೆ ಈ ಬಯಕೆದ ಸೀರೆ ಪಟ್ಟೆಡು ಮೇಲಾಯಿ ಸೀರೆ ಆವಡು ಬಂಪಿ ನನ್ನ ಸಿರಿನ ಬಯಕೆದ ಲೆಕ್ಕ ಕಡೇರಿ ಕಾರ್ಲ ಕೊಡಿ ಕಂಬುಲದ ಕುಮ್ಮಡ ಸೆಟ್ಟಿನಡ ನಮ್ಮ ಸೀರೆ ದೆಪ್ಪರ ಪೋಯತ್ತ ಮಗ ಕಾಂತು ನಿನ್ನ ಚೀರ ಉಂದ 500 ವರನ ಮುನ್ನಿದ 300 ವರನದ ಕಥದ ದಾಂಡವೆ ಬಾಲೆ ಅಂದಜ್ಜರೆ ಸಿರಿನ ಅಂಗದ ಲಕ್ಕನೆ ಪಟ್ಟಡ ಮೇಲಾಯಿ ಪಟ್ಟೆ ಗುಮ್ಮಡ ಸೆಟ್ಟಿ ತೋಜಾಯಿ ಈ ಸೀರೆ ತೂಕುನಾತೆ ವರನು ಕೊರು ಪಂಡೆ ಯಾನು ಕೊನ ಬೈದಿನ ವರನ ತಟ್ಟೆ ಮಿತ್ತಾದು ಪೋಂಡು ಚಪ್ಪರೆ ಕೇಣಿಜಿ ಅಪಗ ಈ ರಂಜಿ ವರನನ್ನು ಇರನ ಕಿಸೆಡ್ದು ದಕ್ತಾರು ಎನ್ನ ವರನನ್ನು ಪಿರದೆಪ್ಪಾಯರು ಇರ್ನ ಒಂಜಿ ವರನನ್ನು ತೂಕ ತಟ್ಟಿಡು ದೀಯರು ಸೀರೆ ಮಿತ್ತು ಬತ್ತುಂಡು ಅತ್ತು ಒಂಜಿ ವರನಿಗೂ ಸಾರ ಬೆಲೆದ ಸೀರೆ ಎಂತ ದಿಕ್ಕಂಡಜ್ಜರೆ ಬಾಲೆ ಕಾಂತು ಆ ಬೊಳ್ಳಿದ ಒಂಜಿ ವರನನ್ನು ಕೊಡ್ತೀನಿ ಏರು ಗೊತ್ತುಂಡೆ ಎನ್ನ ಮಗಲು ಸಿರಿ ಸಿಂಗಾರ ಬುರ್ಪೊಡು ಗಂಧದ ಗುಳಿಗೆಡು ಉಜ್ಜಿಪ್ಪನ್ನ ಆಯ್ನ ಎನ್ನ ಮಗಲು ಸಿರಿ ಸತ್ಯದಾಸಿರಿ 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 ಸಿರಿ ಮಗ ನಮ್ಮ ಆನಿ ಸೀರದಪ್ಪರ ಬಿದ್ದಾಡ್ನಾಗ ಎನ್ನ ಬಾಲೆ ಅಲ್ಲ ಸರಂಗದ ಕೊಡಿಟ್ಟು ತಿನ್ನ ಒಂಜಿ ವರನನು ಎನ್ನ ಕೈಟು ಕೊಡ್ದಿತ್ತಲ್ಲ ಮಗ ಆ ಸತ್ಯದ ಸಿರಿನ ಸತ್ಯುಡು
ಬಯಕೆದ ಸೀರೆ ತಿಕ್ಕಣ ಮಗ. ಅಜ್ಜರೆ ನಂಕು ಒಂಜಿವರನಗು ಸಾರ ಬಿಳಿತ ಸೀರೆ ತಿಕ್ಕಂಡು ಆಂಡ ಗುಮ್ಮಡ ಸೆಟ್ಟಿ ದಾದ ಮುನ್ಕೊಂದು ಸಾಪ್ಯೊಂದು ಪೋಯಿನೋ ದಾನೋ ದಾಯ ಮುನ್ಕೊಡು ದಾಯ ಸಾಪಿಡು ಯಾನು ಬೆರ್ಮೆರ್ನ ಸತ್ಯಪಾದ ನಮ್ಮುದಿ ನಡತಿ ಸತ್ಯದಿಗೆ ಪಾದರ ಕೊಡ್ತೆ ಚಂದ್ರ ಕಾಲ ಮುಟ್ಟ ಒಂಜಕ್ಕು ಒಂಜರೆ ಪತ್ತೆಕ್ಕು ಬದುನಾಜಿ ದೇವರು ಬೆರ್ಮೆರು ಕೊರುವರೆಂದು ಮಣ್ಣು ಮುಟ್ಟುದು ಬರ ಕೊಡ್ತೆ. ಅಜ್ಜರೆ ಬಸರವರು ಗೊತ್ತುಗಪಾಯಿ ಈ ಸೀರೆನು ಸಿರಿಗಿಟ್ಟೋ ಜಾಗ ಪಟ್ಟೆಡು ಮೇಲಾಯಿ ಪಟ್ಟೆ ಒಂಜಿ ವರಕಲ್ಲದ ಈ ಸೀರೆನು ತೂದು ಎನ್ನ ಬುಡದಿ ಸೀರಿ ಮೋನೆ ದಯಿಸಿದ ನೆಗಪುನನು ತೂದು ನೀರು ಸತ್ಯನಾಪುರಕ ಪೋಲೆ ಈ ಬಸರೂರು ಗುತ್ತಿಗೆ ಪೋ ಮಗ ಯಾನು ಸತ್ಯನಾಪುರಕ್ಕೆ ಪೋಪೆ ಅಲ್ಲ ಮೂಲು ಕಠಿಣ ಸೀರೆದ ಕಟ್ಟೋನು ಎಲ್ಲಂಜಿ ಬಯಕೆದಾನಿ ಸೀರೆ ಕೊರ್ಪುನ ಹೇಳಡೆ ಪೌಡ ಮಗ ಆನ ಅಂಜೋಲ್ನ ಕಣ್ಣುಗು ಬೋರಿಯರ ಬಲ್ಲಿ ಕೊಂಡು ಕೊಂಜೋಲ್ನ ದಿಟ್ಟಿಗಂತೂ ಬೋರಿಯರ್ನೆ ಬಲ್ಲಿ ಮಗ ನಿನ್ನ ಅಪ್ಪೆಡಲ ತೋಜಾವಡ ಮಗ ನಿನ್ನ ಬೊಡೆದಿಡಲ ತೋಜಾವಡ ಮಗ ಎಲ್ಲಂಜಿ ಬಯಕೆದಾನಿ ಪಿನ್ನೆರನು ಕೂಡ ಒಂದು ಬಸರೂರು ಗುತ್ತುಗು ಬರ್ಪೆ ಮಗ ಮಗ ಯಾನು ಬರ್ಪೆ ಆವಜ್ಜರೆ ಕಾಂತೋ ಪುಂಡತ್ತ ಮಗ ಜಾಗ್ರತೆ ಮಗ ಆವಜ್ಜರೆ ಬರ್ಪೆ ಎಡ್ಡೆ ಅಜ್ಜರು ಎನ್ನ ಸಿರಿಟ ಏ ತೊಂಜಿ ಮೋಕೆ ಸತ್ಯನಾಪುರ സാധിപത്തിരിടെന്നടെന്നാന ബിരുമാൾവേ കുസിട്ടിതുമ്പു പോയിടെന്നടെന്നാന പൂഞ്ചെ പജ്ജെ ദിയെ തുമ്പുടെന്നടെന്നാന ഉടല് കലങ്ക് ലക്കുണ്ടത്താടെന്നടെന്നാന സൂളെ കിന്നകെ നെമ്പുകത്തുണ്ട് ഡെന്നടെന്നാന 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 ഡെന്നടെന്നാന
ಕತ್ತಿದ ಪೂವಂದು ಪೋದಿತ್ತರತಿ ಇನಿ ಬರ್ಪರು ಇತ್ತೆ ಬರ್ಪರು ಇನಿ ಬರ್ಪರು ಇತ್ತೆ ಬರ್ಪರು ಪಂಡದು ಕಾತದು ಸೋತು ಸುಣ್ಣಾದ ಪೋತೆ ಎಕ್ಕೆಲ್ದು ಎನ್ನ ನಾಲಿಗು ಕೊಲ್ಪ ಬತ್ತದ ಪೋಂಡು ಸತ್ಯ ಪನ್ಪೆ ಇವೆನೆತ್ತಟ್ಟು ತೂಲೆ ನುಂಗಿದಿನ ಪಸಣದ ಲೆಕ್ಕಾತೆ ದಾಯ ಗೊತ್ತಿನಾರು ಇಂಚ ಮಲ್ತಾರು ಇಂಚ ಮಲ್ಪುನೇತು ನಿನಗೋ ಇಂಚ ತಕ್ಕನ ಇಸ ಕೊಡ್ತುವೇಡ ಅಮೃತ ಪಂಡದ ಪಡ್ತುವೆ ಕಿನ್ಯಗ ಅಪರೂಪಡು ಬೈದಿನ ಎನಡ ಬೆಂಗ ಕೊಂಗಿದ ಚದಿನುಡಿದಾಯಿ ತೆಯಂಕು ಗಟ್ಟು ಗುತ್ತು ಜಮದಾರಿ పోపినడే పోవడు నేమనేరి మల్పావడు ಮುಂಡಾ ತಿತ್ತಿನಾಯಗು ತರಬೆಚ್ಚಗೆ ಜಪ್ಪೆಲುಂಡಾ ಪಲ್ಲೆಗೆ ಯಾವ ಇರನ ಪಗೆರ ಪಾತಿರ ಪೊಲ್ಲದ ಪಡದಿ ಕಂಟು ಬಿಡ್ತಲೆ ಕೈ ಪದಲೆನ ಮೋಕೆ ತೂಕೆ ಕೊಜಂತಿ ಯಾವಂದೆ ಕುಲ್ಲುವ ಪೋಲೆ ಈ ಆಜುಲೆ ಇಂಚ ಅಂಗಾನಗ ಬರ್ಪೆರು ಬಾಜುಲಾನಗ ಬರ್ಪೆರು ವಡಾನಗ ಉನ್ಪೆರು ಬಂಜಿ ಜಿಂಜಂಡ ಕೈ ಕಾಲು ಕೊಟ್ಟು ಇಲ್ಲ ಅದೇಟು ಜೊಂದು ಕೊಲಪುವರು ಇಚ್ಚಿ ಈ ನೋಕೊಡು ನಿಜ ಮೋಕಿಗೆ ಬಿಲ್ಲನೆ ಇಚ್ಚಿ ಕಿನ್ಯಗ ಒಂಜಿ ವಾರ ಕಾಪುಲ ಐಡ್ದು ಬೊಕ್ಕ ದಿನ ಬುಡನೆ ನಿನ್ನಡೆಗೆ ಬರ್ಪೆ ಕೈ ತಿತ್ತಿನ ಪಕ್ಕಿನ ಬುಟ್ಟು ರಾಪಿನ ಪಕ್ಕಿ ಪತ್ತರೆ ಪಪ್ಪಿನಾಳು ಯಾನತ್ತು ಕಾಪುಡು ಬಲ್ಲೆಯೇ ಕಾಕೊಂದುಂಟು ಈ ಕಿನ್ನಗನ ಸೇವೆ ಒಟ್ಟು ಕಿನ್ಯಗ ಯಾನಂತೆ ಅಮತರಡುಲ್ಲೆ ಎಟ್ಟೆ ಮಲ್ಪಡ ಯಾನು ಬರ್ಪೆ ಒಂದು ದಾದ ಗಂಟು ಏರಗ ಕೊರೆಯರೆ ದಾದ ಕೊನಂಬೈದರು ಪನ್ಲೆ ಪೂಂಚೆರೆ ಎಂಕು ಉಂದುವೆ ಆಪುಜಿ ಹೌದಾದ ಉಂದುದಾದ ಬರ್ಪೆ ಇස්සಪ್ಪ ಈ ಆಂಜೋನೊಂಜಿ ಪಸ ರಾಗ ಇದನ ಗಂಟು ಇರಡನೆ ಪಡ ಯಾಂದಾಲ ಎಂಕು ಬೋಡ್ಕೊಂಡದು ಕೇಂಡೆನಾ ಏ ಪಲ ಇಂಚಿತ್ತು ಗಂಟು ಕನತಿನಾರು ಇರತ್ತು ಕನತಂಡಲ ಪಿರ ಕೊನತಿನಾರು ಬಸರೂರು ಗುತ್ತದಾರತ್ತು ಗಂಟದ ದಾದ ಪಂಡದು ಕೇಂಡಿನಿ ಪನಿಯರ ಅಮ್ಮಂದಿನ ಸೊತ್ತು ಐಟ ಇತ್ತಂಡ ಅವನ ತರ್ಕದ ಪಿರ ಬತ್ತೋದೆ ನಾನ ಇದನ ಮೋನೆ ತುವರೆ ಕಿನ್ಯಗ ಎನ್ನ ಬುಡದೆ ಸಿರಿ ಬಂಜಿನಾಲು ಬಯಕೆದ ಸೀರೆಗಪ್ಪರೆ ಕಡೇರಿ ಕಾರ್ಲಗು ಪೋದಿತ್ತ ಸತ್ಯನಾಪುರದ ಅಜ್ಜೆರ್ಲ ಬತ್ತಿತ್ತೆರು ಅರೆನು ಅಂಚಿ ಕಡ ಬಿಡ್ತು ಯಾನು ಬಸರೂರಿಗೂ ಪಿರಪೋನಗ ನನ್ನೊರ ತೂದು ಪೋಯಿ ಕೊಂಡು ಬತ್ತೆ ಮುಂದೆ ಟಿಪ್ಪು ನಾವು ಎನ್ನ ಬುಡದಿ ಸಿರಿನ ಬಯಕೆದ ಸೀರೆ ಬಯಕೆದ ಸೀರೆನಾ ಬಯಕೆದ ಸೀರೆ ಬರ್ಚಿಗಿನ್ನಗ ಬರ್ಚಿ ಒಮ್ಮ ದೇವರೇ ಈ ಆಂಜೋನ ಅಂಶನಿಯೇ ಬನ್ನಾಗ ಇಚ್ಛಾಂದಿ ನಮ್ಮ ಸರ ಪೋನಾಗ ತೋಜಾಂಗಲ್ಲೇನು ಮೆರ್ನ ಬಡಿದಿಗೂ ಬಂಜಿನಾಲೆಗೂ ಕೊರ್ಪಿನ ಸೀರೆ ಬಯಕೆದ ಸೀರೆ ಎಂಚೊಂಡು ರಂಗೆಂಚ ಪೊರ್ಲುಂಡ ಮೂಕುನ ಬಯಕೆ ಯಂಕಾಂಡು ಒಂದು ತಪ್ಪ ಪೂಂಜರೆ ಕೊಲ್ಲೆ ಹೊರಗಿರ್ತದ ರಂಗ ತೂದು ಪಿರ ಕೊರ್ಪೆ ಬರ್ಚಿಗಿನ್ನಗ ಬರ್ಚಿ ಯಾನ್ ತೂಂಡ ಇರನ ಸೀರೆ ತರೆದು ಪೋವಂದು ಹೊಟ್ಟೆ ಆವಂದು ಕುಟ್ಟೆ ಬೂರಂದು ತುಕ ಇಂಚಿ ಕೊಡ್ಲೆ ನನ್ನ ಬಡದಿನ ಸೀರದ
ನೋಡಿ ಚಂದಿನ ಏತು ಪೊರ್ಲುದ ಸೀರೆ ಒಂದು ಅಬ್ಬಬ್ಬ ಏತು ಪೊರ್ಲುದ ರಂಗ ಬಾರಿ ಸೋಕುದ ಸೀರೆ ಪಟ್ಟಿ ಸೀರೆ ವಾ ಪೊರ್ಲುದ ಮೆದಲೆ ತೂಯತ ಅಂಚನವರ ಕಟ್ಟದ ಬಿರಕರು ಈರ್ದಾನೆ 7 ತಿಂಗಳದು ಪುಟ್ಟದ ನಕ್ಲೆ ಲೆಕ್ಕ ಮಂತೊಂದುಲ್ಲಾರು ದೇವದ ಕಾರಿಗೆ ಕಂಜಿ ಕಟ್ಟದ ಬೈತಾರ ಅಮಸರ ತಾಯಿ ಮಲ್ಪರು ಪೂಂಜರೆ ಓ ಪೂಂಜರೆ ಬಲೆ ಕುಲ್ಲಲೆ ಇತ್ತೆ ಬತ್ತೆ ಹಿಂಗೆಗ ಸೀರೆ ಬಿಟ್ಕೋಡ ನರಿ ಪುಡಿ ಮಲ್ಪಡ ಯಾಂಗಲ ಇರನ ಸೀರೆ ತಿಂಬುಜಿ ಇತ್ತೆ ಬತ್ತೆ ಪೂಂಜರೆ ಓ ಪೂಂಜರೆ ಈ ಪಟ್ಟೆ ಸೀರೆ ಯಂಕು ಒಪ್ಪುಡೆ ನಾಯಿಗೂ ನೆಸಕೊಂಡ ನೆಸಲ್ ನೆಕ್ಕು ಪಂಪಿಗಾದೆ ಇನಿಚು ನಿಜಾಂಡು ಪಂಜಿನಾಲೆ ಕೊರ್ಪುನ ಹೊಸ ಕೊಡಿನು ಮೈಲಿಗೆ ಮಲ್ತತ್ತ ಎನ್ನ ಬುಡದಿ ಸಿರಿನ ಪಂಜಿನಾಲೆ ತುತ್ತುನ ಸೀರೆನು ಮೈಕ್ ಪಾಡ್ದು ಪೊರ್ಲು ತುಯ್ಯನ ವಾ ಮರ್ನಾಟ ಒಂದು ಗತಿ ಜಾಂಡಲ ಮತಿ ಮಾಡುತ್ತಾನೆ ತಾನೇ ಮಾಡು ರಟ್ಟು ಲೆಕ್ಕ ನೆರ್ಪರು ಮಲ್ಲ ಸಂಗತಿ ದಾನೆ ಅಂಡಿತ್ತೆ ಸೀರೆನು ಮೇತ ಮಿತ್ತ ಪಾಡಂಡ ದಾನೆ ಅಂಡಿತ್ತೆ ಅವು ಮೇಕು ಅಂಟದು ಕುಳ್ಳುಂಡೆ ನನ್ನ ಬಡದಿ ಮಾತ್ರ ವರಿ ಸೀಸೆ ತುತ್ತನಾಲು ಬೊಕ ಇಪ್ಪದಕ್ಕಲು ಮಾತ ಉರ್ಬಿಲಿ ಉಂಟು ನಕ್ಕ ಎಣ್ಣಿಯಾರೆ ಹಿರೇಗು ಈ ಸೀರೆಡು ಮೋಕೆ ಉಂಡತ್ತೆ ಮುಂದೆ ಹಿರೇನಾ ಬಯಕೆ ಸೀರೆ ಮೇಲೆ ಆಂಡುಡೆನ್ನಡೆನ್ನಾನ ಸಿರಿನ ಸೀರೆ ಮೇಲೆ ಆಂಡುಡೆನ್ನಡೆನ್ನಾನ പൂഞ്ചെ കലെ പൂ പെങ്കുതാണ്ടുടെന്നടെന്നാന മൽത്തി കർമാറുദ്ദുടാണ്ടുടെന്നടെന്നാന ಡೆನ್ನಡೆನ್ನಾನ ಪೂಜ ಕಾಜವ ಶಂಕರ ಆಳ್ವಾಗ ಸಿರಿನ ಬಯಕೆದ ಏಲಿಕೆಲ್ಲ ಇಚ್ಚಿಗೆತ್ತ ಅಂದು ಪಂಪೆ ಅರವೂರು ಪರವೂರಿಗೂ ಅಜ್ಜರು ಪಂಪದರು ತಾನೆಂದು ಶಂಕರ ಆಳ್ವಾಗ ಏಳಿಕೆ ಇಚ್ಚಿಂದು ಯಾನು ತುಂಬೆ ತೆರೆದುಲ್ಲೆ ಅಂದ ನಮ್ಮ ಇತ್ತೆ ಪತ್ತೇರಿ ಕೂಟೋಡು ಕುಲ್ಲುನ ಗೊತ್ತುದ ಗತ್ತದ ಬಾರಗೆರ ಲೆಕ್ಕ ನಡುತ್ತ ನೋಡು ಶಂಕರ ಆಳ್ವಾರ್ದು ಒಂತೆ ದೂರ ಒಪ್ಪಡು ಅವಂದ ಅಂದೆಯ ಸತ್ಯನಾಪುರಟಿತ್ತೆ ಶಂಕರ ಆಳ್ವಾರ್ದು ನಾಯಿಲ ಮೂಸುಜಿ ಬಂದ್ವೆ ಅಂದ ನನ್ನ ನಮ್ಮ ಪೋಯ್ನಲ್ಪ ಬತ್ತಿನಲ್ಪ ರಾಜ ಮರ್ಜಿಡುಪ್ಪಡು ಚಾಲಿ ಪೋಲಿ ಲೆಕ್ಕ ಮನ್ಪೆರೆ ಬಲ್ಲಿ ಅವಂದ ನಮಸ್ಕಾರ ಸತ್ಯನಾಪುರದ ಬಿನ್ನೆರೆಗೂ ಮಲ್ಲ ನಮಸ್ಕಾರ. ಏನು ಓಲ ತೂಯಿ ಲೆಕ್ಕ ಹಾಕೊಂಡು ನಿಕ್ಕ ಪೊಲವ ತಿಕ್ಕನ ಪಂಚಿಡುಂಡು ಬಾಯಿಗೆ ಬರ್ಪುಜಿ ಪಂಚಿಡುಂಡು ಬಾಯಿಗೆ ಬರ್ಪುಜಿ ತಾನೇ
ಬಂಜಿಡುಂಡು ಬಾಯಿಗೆ ಬರ್ಪುಜ ಅಕ್ಕ ಬಂಡದು ತರ್ಪಡ ಬಸಕ್ಕ ಬಂಡದು ಬರ್ಬಿಡು ಕಂಬಳದವಳು ತೂದು ಕೊಡು ಅತ್ತೆಯ నేను ఎప్పాడు ఎన్నపండ జాగ్రత్త కట్టెదవులు అందు దూదు కట్టెదిని తింబెడనయ్య కాసుకోరందయ్య అని పారిపోతుంది అందు పప్పవయ్య ఓడికి పోప నిన్న అమ్మడే కల్వ తూదు కల్వ నిన్న ముసుంటులు తప్పండి అన్న తప్పండు మాపు కొరలేగు మాపు కొరలే మాపు అందు కొరడు కొర్క కొర్క పోయిందమ్మ ఉడాసేల నిన్న పుదరించా పోజే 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 కాజది అన్న అన్న ఇంక కావుడంక మర్యాద ఉండదు మెల్లబట్టేలే మర్యాదిడు దూదుల కాసుకు మర్యాది మూజి కాసు మంతుపాడు జన సేరావే భోజే భోజే కజవు భోజే ಅಣ್ಣ ಇತ್ತೇನಡ ಪಣವಿಚ್ಚಿ ಎಲ್ಲಂಜಿ ನೇಮದ ಕಟ್ಟದ ನೀರ್ನ ಪಣವು ಕೊರ್ಪೆ ಅಲ್ಲ ಉಪಕಾರ ಅಂದಣ್ಣ ವರ ಬುಡ್ಲ ಎಂಕ್ಲು ಬರ್ಪ ಅಕ್ಕೆನ ಬಯಕೆದಡೆ ಬೇಗ ಎತ್ತೊಡು ಅವಂದು ಇರೇನ ಪುದರೆಂಚ ಎನ್ನ ಪುದರೆ ಅಂಗಾರ ಪೇ ಬಂದೆ ಅಂಗಾರ ದಾನೆ ಶುಕ್ರವಾರ ಬೈದಿನಿ ಓ ಆಡಪೇರೆ ನಿಕಲು ಅಕ್ಕೆ ಸಿರಿ ಪೂಂಜೆ ದಿನ ಬಿನ್ನೇರು ನಕಲು ಬಿನ್ನೇರ್ ಲೆಕ್ಕನೆ ಉಪ್ಪಡು ಗೊತ್ತಾಣತ್ತ ಅವಂದು ಇದಕ್ಕೆ ಬಾಜೆಲಾಪುಂಡೆ ಬೊಂಡ ಬೋಡೆ ತಾರೆಗು ಮಿತರರೆ ತೆರಿಯುಂಡ ತಾರೆಗೆ ತಾನೇ ಮಿತ್ತಾರಂದೆ ಎಂಕ ತೆರಿಯು ಅವೇ ಅವೇ ಆ ತಾರೆ ಅವೇ ಏನ ಅವು ನಮ್ಮನೆ ಅವೇ ಆ ಕಟ್ಟ ಬುನಿ ಅವೇ ಏನ ನಮ್ಮನೆ ಉಪಾಯ ನಿಲ್ಲಿ ಕೇಳ್ಕೊಂಡೊಂಡು ಪೋಲೆ ದೆಪ್ಪುಲೆ ಅಂದಿಯ ಕಾಜವ ದೊಂಬುಗು நடத்துது ಬೊಂಡದ ಪಸೆಲ ಆಜಿದುಂಡು ಇತ್ತ ಬೊಂಡದೆತ್ತು ಕನಪ ಬೊಂಡ ದೆಪ್ಪೆರೆ ತಲೆ ಬೋಡೆ ಬೋಡಿತ್ತುಂಡು ತಲೆ ಕಾಳನ್ನೆ ಕಾಳು ಶೆಟ್ಟಿ ಬಸರೂರ ಕಾಳು ಶೆಟ್ಟಿ ಕಾಳನ್ನ ಅವಲೊಂದು ಗುಡ್ಡೆ ತೋಜುಂಡತ್ತೆ ಅವು ಏರ್ನ ಅವು ನಮ್ಮ ಒಂಜಿ ಬಯಲು ತೋಜುಂಡತ್ತೆ ಅವು ಏರ್ನ ಆ ಬಯಲು ಅವಳ ನಮ್ಮ ಅಲ್ಲೇ ಅಮ್ಮಜ್ಜಿ ನಾಯಿದ ಕೂಗುರುಂಡತ್ತೆ ಅವು ಏರ್ನ ಅವಳ ಅವ್ವ ಬೊಗ್ಗಿದ ಕುಕ್ಕುರು ಬಾರಿ ಎಡ್ಡೆ ಜನ ಬಂಗಾರು ಜನ ಕಾಳನ್ನೆ ಕಾಳು ಶೆಟ್ಟಿಯಾಳ್ ಬೊಂಡ ಕನತರ ಬೀಲೆತಿ ಕಾಲನ್ನ ಬೊಂಡೆ ಕೆತ್ತಾರೆ ಕತ್ತಿ ತಿಕ್ಕುವೆ ಬೀಲೆದಿತ್ತ ಅರ್ಥ ಪೂಜ ಬೀಲೆತಿ ಮೂಲದೀಲೆ ಮೂಲದೀಲೆ ಕಲ್ವೆರೆ
ಬಂದು ಬಿಟ್ಟಾರ್ತೆ. ನಮ್ಮ ಅತ್ತೆ. ಓ ಅಯ್ಯಕ್ಕ! ಓ ಕಟ್ಟ ಪುನಿತ ತಾರೆ ಕಂಡರೆ ಸತ್ಯನಾಪುರದ ಬಿನ್ನೇರ್ಗೈತೆ. ಕೊಂಡ ಕಲ್ವೆ, ಕೊಂಡ ಕಲ್ವೆ. ಕಲಿಪರ್ದು ತಾರೆಗೆ ಮಿತ್ತರ ರಾಪುಜಿ ಪೂಂಜರ್ ಪುಲ್ಲ ಕಾಂಡೆ ರಡ್ಡು ಪೊಂಡ ಕನಲ ಬಂತು ಮೊಕುಲು ದಿಕ್ಕೇರೆ ಕಲಿಪರ್ದು ಮದತ್ತು ಪೋದಿತ್ತುಂಡು. ಗೊತ್ತುಡು ಬಯಕೆ ದಟ್ಟನೆಡೆನ್ನಡೆನ್ನಾನ ಕಾಂತು ಪೂಜನ ಬಿರ್ದು ಕುಸಿಲಿಡೆನ್ನಡೆನ್ನಾನ ಬಸ್ರು ಗೊತ್ತುಡು ಬಯಕೆ ದಟ್ಟನೆಡೆನ್ನಡೆನ್ನಾನ ಕಾಂತು ಪೂಜನ ಬಿರ್ದು ಕುಸಿಲಿಡೆನ್ನಡೆನ್ನಾನ ಎನ್ನಡೆನ್ನಾನ ಬಯಕದ ಪೂಸೀರ ಕೊರ್ಪುನ ಕೊರ್ತಾಂಡು ಮಗ ಸೀರೆ ಓಲಂಡು ಮಗ ಕಲ್ಲ ಕಲಮಿಡು ಬೀಗ ಪಾಡ್ದಿತ್ತಪ್ಪೆ ಇತ್ತ ಕನ ಬರ್ಪೆ ಬೇಗ ಕನ ಮಗ ಮಾತೆರ್ಲ ಕಾತೊಂದು ಆ ಸೀರೆಯನ್ನು ಈ ಅರಿವಣ್ಣಡು ತೀಲ ಸತ್ಯದಾಸಿರಿ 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 ಮಾಮಿ ಬಸರೂರು ಗುಪ್ತದ ಬಾರಗದಿ ಶಂಕರಿ ಕುಂಜದಿ ಅಲ್ಲ ಅರಿಯಣ್ಣಡು ಸೀರೆ ಪತೊಂದು ನಿನ್ನದು ಕಾತೊಂದು ಮಗ ಸೀರೆಗಳ ಕೈ ಕೊರ್ಲೆ ಮಗ ಗಾಯ ಮಗ ಕರೆ ಬಂತ ಕಣ್ಣಿಗೆ ಜಾಡು ಸೀರೆ ಕೈ ಕೊರ್ಲೆ ಮಗ ದಿಂಗಿದಿ ಬನ್ನಿ ನನಗೆ ಹೊಸ ಕೊಡಿ ಕೊಡ್ಕೊನು ಮಗ ಮಗ ಅದಕ್ಕೆ ಕೂತಿದೆ ಕೈ ಬರ್ಲೆ ಮಗ ಆ ಸೀರೆಗೆ ಯಾನ ಕೈ ಕೊರ ಕಣ ನೀರು ಸಿರಿಯೇ ಪೂರ್ತಿ ಸಭ್ಯತೆ ಬೆಸರನ್ನು ತುಲ್ಲ ಬಯಸಿಗೆ ಮಂದಿ ಹಾಕಿದನು ಕೆಟ್ಟರ ಬುಡಾಡ ಮಗ ಪಿನ್ನೆರನು ಕೂಡ ಒಂದು ಬೈದ ಮಗ ಎಂತ ಮರ್ಯಾದೆ ಮಗ ಎಲ್ಲ ಮರ್ಯಾದೆ ಪಡ ಹೊರದೆಕ್ಕ ಎನ್ನ ಮಾನ ಮರಿಪವಳೆ ಮಗ ಮಗ ಸೀರೆಗರ ಕೈ ಕೊಡ್ಲೆ ಮಗ
ಅಂತಜ್ಜೆರೆ ಇರನ ಮರ್ಯಾದೆ ದೆಪ್ಪುನಾಲೆ ಸತ್ಯಮಾ ಲೋಕದ ಸಿರಿ ಅಂತಜ್ಜೆರೆ ಪಟ್ಟೆ ಸೀರೆಗೆ ಕೈ ಕೊರ್ಪೆ ಪಟ್ಟೆ ಸೀರೆಗೆ ಕೈ ಕೊರ್ಪೆ ಪಟ್ಟೆ ಸೀರೆಗೆ ಕೈ ದಾನಿದೆ ದಾನೆ ಅಹಂಕಾರ ರಾವದಿಲ್ಲನ ಎನ್ನ ಅಪ್ಪೆ ನಿನ್ನ ಮಾಮಿ ಕೊರ್ತಿನ ಬಯಕದ ಪಟ್ಟ ಸೀರೆನು ದಕ್ಕನ ದಾಯಿಗೆ ಚಿತ್ತಿನ ಬೇರೆ ಬಲ್ತ ದಾಯಿ ಬಸರೂರು ಗುತ್ತದ ಮಾನದಟ್ಟ ದಾಯಿ ಸತ್ತದ ನನಗೆ ತೋಜಾಯ ಬಗಲ್ಗೆ ಬಗಲು ಯಾರ ಬೆರ್ಮೆರೆ ಮಾಯದ ನಿಲಟು ಸತ್ಯಡು ಉದ್ಯ ಉದಿಪಾನ ಬೆಂದಿನ ಮಗಳು ಯಾನ ನೆತ್ತೆರಡು ಪುಟದುಜಿ ನೀರಿಡು ಬಲತದುಜಿ ಯಾನ ದಕ್ಕಿನಿ ಸತ್ಯನಾಪುರಡು ಪುಟ್ಟಿನ ಸತ್ಯದ ಮಗಳ ಸಿರಿ ತುತ್ತೊಡಾಯಿನ ಬಯಕೆದ ಪಟ್ಟೆ ನಕ್ಕಿನ ಯಾನ ದಕ್ಕಿನಿ ಕಡೇರಿ ಕಾರ್ಲ ಕೊಡಿ ಕಂಬಳದ ಸೂಳ ಸೂಳ ಕಿನ್ಯಗ ಮೇಯ್ಕ ಪಾಡ್ದಿನ ಪಟ್ಟೆ ಸತ್ಯದ ಸಿರಿ ಸತ್ಯ ಬುಡಯಲು ಸತ್ಯದ ನಿಲಬಿಲೆ ತೋಜಾ ಒಂದೆ ಬುಡಯಲು ಕಾಂತು ಕಾಂತು ಅಂದಮ್ಮೆ ಸತ್ಯೋದಾಸಿರಿ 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 ಮಿತ್ತದೋದು ಉಪ್ಪಿಂಡ ಮೋನೆಗತ್ತೆ ಬೂರಿಡಿ ಪುಂಜರ ಈತ ಕಾಲ ಮನಿ ಬಂದೆತ್ತೆ ಇತ್ತೆ ಬಾಯಿ ದೆಪ್ಪಂದೆ ನಿಮುರ್ತಿಜ್ಜಿ ಸಿರಿ ಎಂಚಿನಾಲ ಪಂಡದು ಇರೆಗು ಇತ್ತಂಡಲ ತೆರಿಂದತ್ತೆ ಶಂಕರಾಳ್ವರೆ ತುಂಬೆ ಏನು ಮಂಡೆ ಬೆಚ್ಚಡುಲ್ಲೆ ಉರಿಯೂನ ನೈ ತೂಕು ನೈಪಾಡಡೆ ಪಜ್ಜಿ ಗಾಯಗೂ ಉಪ್ಪು ನೀರು ತೇಪಡೆ ಇಂಜಿದು ಸಬೆಟ್ಟು ಸಿರಿ ಇಂಚ ಮಲ್ತದಲ್ಯ ಒಂಜಿ ಹೇಳು ಅಲೆಗ ಇರಡ ಬೇಜಾರು ಕೋಪ ಇತ್ತಡೆ ಪಂಕ ಏರ್ಲ ಉಪ್ಪಂದಿನ ಪಗ ಗುಟ್ಟುಡು ಇರಡು ಬಂತೊಲಿ ಅತ್ತ ಸೂಳ ಮುಟ್ಟಿನ ಸೀರೆ ಆಪೂಜಿ ಪಂಡದು ಸುರುಕ್ಕೆರಡು ಬಂತು ಅಲ್ಡ ಈರ್ದಾನೆ ಬೇತೆ ಸೀರೆ ಕನ ಬೈದ್ವಾಯರ ಅಹಂಕಾರ ಅಹಂಕಾರ ಕೆಂಚಲ ತರದರ್ಪೊಂದು ಲೆಕ್ಕ ಮಲ್ತು ಪಾಡಿಯಲು ಎನ್ನ ಅಪ್ಪೆನಂಚಿ ತೂತು ಆರೆನ ಪ್ರಾಯದಂಚಿ ತೂದಾಂಡಲ ನಡತೊಡಿತ್ತುಂಡು ಇರ್ನ ಅಪ್ಪೆ ಶಂಕರಿ ಪುಂಜದಿ ಬಂಗಾರು ಪುಂಜವು ಬಂತು ಜಪ್ಪುನಗ ಸರಿಗ ಪಾತುರ ಕೊಟ್ಟರಿಗೆ ಸರಿ ಈ ಅನ್ನ ಮೋಕೆದ ಮರ್ಮಲ ಕಣ ನೀರು ಪಾಡಡ ಇಂಜಿದಿ ಬಂಜಿನಾಲು ಈ ಸತ್ಯನಾಪುರಗ ಪೋ ಎನ್ನ ಮಗೆ ಕಾಂತು ಪೂಂಜೆ ಆಂಡ ಸತ್ಯನಾಪುರಗ ಬತ್ತಡ ಬೈಯಾಗ ಬಸ್ಸೂರಿಗೆ ಬರುವೆ ಬೈಯಾಗ ಬತ್ತಡ ಕಾಣಿಪಿರ ಬರುವೆ ಬಸರೂರದ ಲೆಕ್ಕನೆ ಸತ್ಯನಾಪುರದ ಆರಬಾರತು ಅನ್ನುವೆ ಇಂಚ ಬಂತರಿಗೆ
ಇರನಪ್ಪೆ ಸಿರಿನ ಮಾಮಿ ಆ ಅಹಂಕಾರದ ಪಣ್ಣನಿಲ್ಲಗ ಒತ್ತೆರ್ನ ಇಲ್ಲಡು ಪಾಳದಿಯರೆ ಎನ್ನ ತರಿಕು ತೂಬೂರ್ದುಜಿ ಎನ್ನ ಬಸರೂರು ಚಾವಡಿಡು ಉಂದುದು ದತ್ತ ಕೈಟು ಸೀರಿನ ದಕ್ಕದು ಎನ್ನ ಮಾನನ ಕಳೆತಿನ ಆ ಸರ್ಕೆಲ್ದಿ ಅಲೆನ ಚಾವಡಿಡು ಎಂಕ ಮಾನ ಕೊರ್ದು ನಡಪೋಲ ನಾನಾ ಆ ಸಿರಿನ ಸತ್ಯನಾಪುರಗೂ ತಾರೆ ತಾರೆ ಮಾಡ್ದು ಚಪ್ಪಾನೆ ಕಂಡನಿ ಬಡದಿನ ಲಡೈದ ನಡುಟು ಮೂಜಿನ ತಾಯ ತರೆ ಪಾಡ್ಯರೆ ಬಲ್ಲಿ ಆಂಡಲ ಒಂಜಿ ಪಾತರ ಪೂಂಜರೆ ಸಿರಿಕ ತಿಂಗಳು ತಿಂಜೊಂದು ಬೈದಳು ಎಲ್ಲಾಲಿ ಪೆದ್ಯಳ್ಳ ಮಾಮಣ್ಣ ಇರಗ ಮಾಣಿ ಕೊರ್ದು ಕಡಪುಂಡ ಸತ್ಯನಾಪುರಗೀರು ಓವಂದೆ ಕುಲ್ಲುವರೆ ದಿಂಗಿ ಸಭೆಗೆ ಪಂಗನ ಒಂದು ಕಲೆ ಬಂತಿನ ಆ ಪಂಡನ ಇಲ್ಲಗ ಆ ಸಿರಿನ ಸತ್ಯನಾಪುರದ ಮುಟ್ಟೆಗಲ್ಲು ಮೂಜಿ ಪಾತನಗಳ ಮಿತರಯೇ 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 ಓ ಪುಂಜಪ್ಪ ಸತ್ಯನಾಪುರಾಗ ಬೆರಿಬಾರ್ದು ಹಾಳಾದಪ್ಪೋ ಕೈತ ರೊಟ್ಟಿ ಜಾರ್ದು ಇರಟಿತ್ತಿ ನೈಕ್ ಬೂರ್ದುಂಡು ಸತ್ಯನಾಪುರನ ಕಾಪುಡ ಯಾಣ ಸಿಂಗೆ ಪಿರನು ಕುಡ್ದು ಪೋತುಂಡು ಈ ಸತ್ಯನಾಪುರಟ್ಟು ನಿನ್ನ ಗೊಪ್ಪು ಏತ್ತು ದಿನ ನಡಪುಂಡು ಪಂಡಿದು ಯಾನ ತೂಕ ಯಾನ ಹಡುತ್ತ ಮಾರಿ ಗರ್ವದ ಕೋರಿ ಪೆಚ್ಚುನ ಡೆನ್ನಡೆನ್ನಡೆನ್ನಡೆನ್ನಡೆನ್ನಾನಾ ಮುತ್ತಿ ಕೊಂದನ ತೊಟಿಲ ಬಾಲೆಡೆನ್ನಡೆನ್ನಾನಾ ಡೆನ್ನಡೆನ್ನಡೆನ್ನಡೆನ್ನಡೆನ್ನಾನಾ ಮುತ್ತಿ ಕೊಂದನ ತೊಟಿಲ ಬಾಲೆಡೆನ್ನಡೆನ್ನಾನಾ ಸಿರಿ ಕುಮಾರೇ ಕೋಟಿ ಪೂಜೆ ಡೆನ್ನಡೆನ್ನಾನಾ ಮೂಜಿ ತಿಂಗೊಳ್ಗ ತೊಟಿಲ ಬಾಲೆ ಡೆನ್ನಡೆನ್ನಾನಾ ಬಾಲೆ ಮೋನೆದ ಪುಲ್ಲು ತೂಪಿ ಭಾಗ್ಯ ಇಜಿಗೇನ ಪುಳ್ಳಿ ಮೋನೆ ತೂಪಿ ಯೋಗ ಅಜ್ಜಗಿಜಿಗೇನ ಅಜ್ಜಗಿಜಿಗೇನ ಬಾಲೆ ಬುಲಿ ತೂಕೇನು ಡಜ್ಜಗಡೆನ್ನಡೆನ್ನಾನಾ ಕಲ್ಕೆ ಕಲ್ಕೆದು ಬುಲಿಪು ಬಾಲೆದ ಸೊರಲಗೆ ನಿಂದು ಶಕುನ ಪಂತಿ ಜೋಯಿ ಸೆರ ನುಡಿ ತಡನೆ ಪಾಡ್ದುಂಡು ಶಕುನ ಪಂತಿ ಜೋಯಿ ಸೆರ ನುಡಿ ತಡನೆ ಪಾಡ್ದುಂಡು ಡೆನ್ನಡೆನ್ನಾನಾ ಬಿರುಮಾಳುವರೆ ಸಿರಿಕುಮಾರೆ ಪುಟದಿ ಏಳಿಗಳಿಗೆ ಎಡ್ಡೆಜ್ಜಿ ಅಮಾಸೆದ ಬೂದಿ ಗ್ರಹಣದ ದಿನ ಬಾಲೆದ ಮೋನೆ ತುಂಡ ಇರೆಗ್ ಮರಣ ಅಪ್ಪಿಗ್ ದಿಕ್ಕು ಬುಡ್ದು ದೇಶಾಂತರ ಅಮ್ಮಗ್ ದಿನಕ್ ಮೂಜಿ ಬುದ್ಧಿ ಬಾವು ಬಾಲೆದ ಮೋನೆ ಈರು ತೂವಡೆ ಕುಮಾರನ ಮೋನೆ ಈರು ತೂವಡೆ ತಂದನಿ ತಾನೋ ತಂದನಿ ತಾನೋ ತಂದನಿ ನಾನಾರೋ
ತಾನೋ ತಂದನಿ ತಾನಾನೋ ತಂದನಿ ತಾನೋ ತಂದಾನಾನೋ ತಂದನಿ ತಾನನ ತಾನ ತಂದನಿ ತಂದನಾನ ತಂದನಿ ತಂದ ಬಿರುಮಾಳುವೆರೆ ಸಿರಿಕುಮಾರೆ ಪುಟ್ಟಿದಿ ಏಳೆಗಳಿಗೆ ಎಡ್ಡೆಜ್ಜಿ ಅಮಾಸೆದ ಬೂದಿ ಗ್ರಹಣದ ದಿನ ಬಾಲೆದ ಮೋನೆ ತೂಂಡ ಇರೆಗು ಮರಣ ಅಪ್ಪಿಗೆ ದಿಕ್ಕು ಬುಡ್ದು ದೇಶಾಂತರ ಅಮ್ಮಗ ದಿನಕ್ಕೆ ಮೂಜಿ ಬುದ್ಧಿಯಾವು ಬಾಲೆದ ಮೋನೆ ಈರು ತೂವಡೆ ಕುಮಾರನ ಮೋನೆ ಈರು ತೂವಡೆ ಎನ್ನ ಕುಮಾರನ ಮೋನೆನು ಎಂಕು ತುಯ್ಯರ ಬುಟ್ಟಿ ಜನ ತಾಯದ ಬಲ ತಾಯ ಎನ್ನ ಮುದ್ದು ಮಾವ ಮಾಗ್ಯದ ಪುಳ್ಳಿನ ಎಂಕು ತುಯ್ಯರ ಇಜ್ಜದ കുമാരന് ഞാൻ തുയരന്ന് പോയ മാനായ എന്ന കുമാരന് ഞാൻ തുയ മല്ലമരപൂരുണ്ട് പക്കിപ്പാറുണ്ട് കായബുടിയര് ആൾവര് കൈലാസ സന്ധ്യരിയ ಜೂವಬುಡಿಯರು ಅಜ್ಜರು ವೈಕುಂಠ ಸೂರ್ಯರು ಸತ್ಯನಾಪುರದ ಎರಮನೆರು ಆ ಪುಂಡು ಅರಿಯೋ ಮುರಿಯೋ ಓ ನಾರಾಯಣ ಸತ್ಯನಾಪುರದ ಮಾಡಿ ಪೋಯನ ಬೇಕಾಳೋ ಅನ್ನೇರೆ ಇಂಚಿ ಪೋಗೀರು ಮಸ್ತ್ ಬದಲಾತಾರ ಪಜ್ಜಿ ಪಜ್ಜಿ ಸುಳ್ಳು ಪನಿಯರ ಕಲ್ತದಾರ
ಪುರ್ಲದ ನಾಟಕಲ ಗೊಬ್ಬರು ಆ ಸಿರಿನ ಸರ್ಕಲ್ ಚಪ್ರಾಯರೆ ಇಂಚಿತ್ತ ನಾಟಕ ಬೋಡುಂಬ ಕಾಳು ಅಜ್ಜೇರಿ ಸಾಹಿತ್ಯರ ಪಣದು ಮಾನನ ಕಡೆ ಬಿಡ್ತದು ಅಜ್ಜೇರ್ನ ಪುನಃ ಪತ್ತಾವರೆ ಯಾನು ಪೋವಡಿದೆ ಯಾನು ಪೋವೇನಾ ಮುಖ ಮಾಡಿಡ ಪಂಡರು ಒಂಜಿ ಕುಕ್ಕುದ ಮರ ಕಟ್ಪಾಲೆ ಬೊಕೊಂಜಿ ಪೆಲದ ಮರ ಕಟ್ಪಾಲೆ ಸುಡಲದ ಕಂಡಡು ಕಾಟ ಗೋರಾಲೆ ಪುನಃ ಮೀಪಾದು ಕಾಟಡು ದಿಯರೆ ಹೊಸ ಕುಂಟು ಪತ್ತೊಂದು ಬರ್ಪೆ ಈ ಪೋ ಇಂಚ ಪಂಡದ ಕಡಪಿಡಿದಾರು ಅನ್ನೋದು ಅಂಚನೆ ಬಣ್ಣದ ಕಡೆ ಬಿಡ್ತೀನಿ ಆ ಆಣ ತಂಕದ ಸಿರಿನ ಸರ್ಕಲ್ ಚಪ್ರಾಯರೆ ಆ ಪರಬೆ ಸೈಯಡಾಂಡು ಅನ್ನೆರೆ ಪುನಃ ಕಾಪಾರ ಅವಂದನ್ನೆರೆ ಒಂಜ ಬರ್ಪೆ ಪಂದು ಪನೋಡು ಇಚ್ಚಿಂದ ಬರ್ಪುಜಿ ಪಂದು ಬಾಯ್ ಬುಡ್ದು ಪನೋಡು ಅಡ್ಡಗೋಡೆಡು ತುಡರು ಸಾಯಿ ದೀಪರು ದನಿಕುಲೆ ಕಾಪಡು ಹಾಲು ಕಾತದು ಸೋತು ಸುಣ್ಣ ಅಲೆನ ಕಣ ನೀರು ಆಜದು ಕಣ್ಣಡು ನೆತ್ತರೆ ಈಗಲೇ ಹಾಕೊಂದು ಎನ್ನ ಕಾರ ಉದರಡು ಬದದು ತಪ್ಪಾಡು ಪಡೆದು ಮಾಮುಲಟ್ಟಡು ಆ ಪೊರ್ಲಿನು ಯಾನು ತೂಡು ಅಲ್ಲಿ ಅಂಡೇರೆ ಸತ್ಯನಾಪುರದ ನನಜಿ ಮಾಣಿ ಬರಂದಲ್ಲೇ ಆಡನಾದ ಪನ್ಪರು ಅಜ್ಜರ್ನ ಸುಡುಸುಕಾರಿ ಬೇಲೆ ಮಲ್ಪುಲೆ ಸಾವು ಕಡೆ ಪರೆ ಬೋಡಾಯಿನ ಸೊತ್ತು ಪುದೆನು ಪತ್ತಂದು ಆಯ್ನಾತು ಬೇಗ ಯಾನು ಬರ್ಪೆ ಪಡೆದು ಆಯನು ಬಿರಕಳ ಉಡ್ಪೆ ಅರೆ ಕೊದ್ದೆಲ್ ಕಂಡನಾಗ ಅರೆ ಕೊದ್ದೆಲ್ ಬಡಿದಿ ಮೇರು ಕಾಟಿ ಮುಂಚಿ ಮೇರು ಪುಳಿ ಕಂಡ ಪುಳಿ ಆರು ರೆಚ್ಚಡು ಬುಡಾರು ಮೇರು ಕೂಂಚಡು ಬುಡಾರು ಮಲ್ಲಕಲ ಸುದ್ದಿ ನಂಕಿದಾಯ್ ಅಜ್ಜರೇ ನೀರು ಪೋಯರೆ ದೇವೇರು ಬದುಕುದು ಒರಿಪಾಡ ಕೂಂಜೇರು ಮನಸ್ಸು ಬದಲ್ತೇರಂಡ ಮಧ್ಯಾಹ್ನ ಸಾವುಗು ಬರ್ಪೆ ಸಾವುಗು ಪರಿಹಾರಾಯ್ಚಿಂಡ ರಾತ್ರಿ ಉಲ್ಲಾಯಿಲೆ ಪುನಗ ಬರ್ಪೆ ಮಾನಿ ಅಜಿ ಕೈಟ್ ಬತ್ತಿ ಲೆಕ್ಕ ತೋಜು ಊಂಜರಿನಿ ಭಕ್ತುಂಡ ಸತ್ಯನಾಪುರದ ಪಟ್ಟ ಅರ್ಣದರಿಕ ಬೂರುಂಡು ಅಜ್ಜರ್ನ ಪಟ್ಟದಂಗಿಲ ಊಂಜರ್ನ ಬಿರಿರಡಾಪುಂಡು ಮುಂಜರು ಓಡುದ ತಪ್ಪದಿರು ಉರಿಟ್ಟು ಕುಲ್ದು ಉಜ್ಜೆದ್ದ ಪೆಟ್ಟು ತಪ್ಪವನ್ನ ತಿರ್ಸೆ ಸಿಹಿ ಅಜ್ಜನ ಕಂಡನಿ ಅಲ್ಲ ಅಜ್ಜರ್ನ ಕುಟುಂಬದಾರು ಶಂಕರಾಳರು ಬರೊಂದುಲ್ಲೇರು ವಾ ಪಗೆ ನಂಜಿಲ ಇಜ್ಜಿ ನನ್ನ ಬತ್ತಿರತ್ತ ಹುಟ್ಟಿನ ನರಮಣಿ ಮುಂಚತ್ತು ಮುಂಚೆ ದಿನ ಸೈಯೊಡೆತ್ತ ಹೇಳ್ವರೆ ಇನಿ
ಅಜ್ಜರು ಎಲ್ಲೇ ಈರು ಎಲ್ಲಂಜಿ ಈ ಕಾಜೆ ಕೈಯುಡತ್ತ ಕಾಲ ಪೆಟ್ಟಾಕಿದು ಈ ಅಜಕ್ಕಿರು ಇತ್ತರವು ಮರಣ ಏರೆಲ್ಲ ಕಾಕು ಜಾಗರೆ ಲಕ್ಕಲಿ ಪುನಃ ಬುಗೆಲ್ ಕೊರ್ಲೆ ಕಾಟಗ್ ದೀದು ತೂ ಕೊರ್ಲೆ ಆಳ್ವೆಲೆ ಹಕ್ಕದ ಅಂಜೋಲು ಏರ್ಲ ಇಜ್ಜರು ಈ ಪುನ ಪೊತ್ತಾದ ಮಣ್ಣ ಮಲ್ಪಡು ಪಣ್ಣದಾಂಡ ಈ ಸತ್ತನಾಪುರದ ಪಟ್ಟ ಎಂಕ ದಿಕ್ಕೊಡು ಸತ್ತನಾಪುರದ ಲೆಕ್ಕ ಪತ್ರ ಎಂಕ ದಿಕ್ಕೊಡು ಮಾಮಣ್ಣನ ಪಾಲು ಪಂತೆ ಎಂಕ ದಿಕ್ಕೊಡು ಕಂಡಡು ಬಂಗ್ರವರ್ಪನ ದಾನಪಂಡ ಎನ್ನ ಅಜ್ಜರನ ಪಾಲು ಪಂತ ನಿಕ್ಕದಿಕ್ಕೊಡ ಸತ್ಯನಾಪುರದ ಲೆಕ್ಕ ಪತ್ರ ನಿಕ್ಕದಿಕ್ಕೊಡ ಚಾಂಡಾಲೈ ಎನ್ನ ಕೈ ಪತ್ತಿ ಮದಿಮಾಯ ಭಕ್ತಿ ಜಿಡಲ ಮಲ್ಲೆಜ್ಜಿ ನ ಕಣ್ಣೆದುರುಗು ಯಾನ ಪೊಣ್ಣ ಮಗಳು ಎನ್ನ ಅಜ್ಜರನ ತರಟದೇದು ಕೊನಪೆ ಅಜ್ಜರನ ಪುನ ಮುಟ್ಟೆರ ಬುಡೆಯ ಪನ್ಪನ ಅಕ್ಕಸಗು ಪುಗೆ ಭೂಮಿಗೆ ದಾನ ಮಾಲ್ಪನ ಓರ್ಲ ತೋಲ ಸತ್ಯದಾಸಿರಿ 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 ಆಪುಜಿ ಪನಿಯರ ಬಲ್ಲಿ ಒಣ್ಣೊರ್ತಿ ಅಪ್ಪು ಸಾದಿಡು ಪೋನಗ ಅಲ್ಲೇನು ಪೋಡ್ಯಾದ ತಲಪಿನ ಜಬದಾರಿ ಊರ ಹಿರಿಯರಾಯಿ ಪಂಚಾಯತಿ ಕೂಟದ ನಿಖಲೆಗೊಂಡು ನಿಕ್ಕಿತ್ತೆ ದಾದಾವಡು ಶಂಕರಾಳ್ವ ಬಾಯಿ ಬುಡ್ದು ಪನ್ ಕೂಟದ ಕಳಕೂಡಾಡು ಸತ್ಯನಾಪುರದ ಅರಮನೆಡ ಮುಹೂರ್ತ ಕಮ್ಮನಡು ಸತ್ಯನಾಪುರದ ಪಟ್ಟ ಎಂಕ ಕಟ್ಟಡು ಪಟ್ಟದ ಉಂಗಿಲ ಎಂಕ ದೇವಡು ಶಂಕರಾಳ್ವೆ ಹಠತ್ತ ಮಾರಿ ಗರ್ವದ ಕೋರಿ ಬೇರ್ಚಿನ ಬೋರಿ ಪಗೆಲು ಕರ ಕಟ್ಟೋ ಶಂಕರಾಳ್ವ ಅವು
ಪೋಪಿನ ಹೊತ್ತು ಗೊತ್ತಾಂಡ ಯಾನ ಬಿರುಮಾಳ್ವೇರ್ನ ಬರಿ ಬಂದ್ರಡು ಪುಟ್ಟಿನಾಯ್ ಅರ್ನ ಕುಟುಂಬದ ಸಂಬಂಧೊಡಿಯಾನ ಅರುವದೆ ಸತ್ತನಾಪುರಟಿತ್ತೆ ಆಣೆ ಸಂತಾನ ಇಜ್ಜಿ ಸತ್ಯನಾಪುರತ ಪಾಲು ಪಂತೆ ಶಂಕರಾಣ್ವದು 2 ಸಲ ಮನ್ಪಾದು ಕೊಡ್ತೀನಂತ ಕೋರಿದ ಗೂಂಟೊಂದು ಬತ್ತಿನ ಹೂವೆದ ದಂಡೆ ಮರ ಮುಟ್ಟ ಪಾಲು ಪತೊಂದು ಕೋತತ ಮಾರಯ ನನವ್ವ ಪಾಲಿಯ ನಿಕ್ಕ ಬಿರುಮಾಳ್ವೇರು ಸೈತದು ಆಜಿ ಮೂಜಿ ದಿನ ಆತಿಜಿ ನಿಕ್ ಮನುಷ್ಯತ್ವ ಆಡಲ ಉಂಡೆ ಶಂಕರಾಳುವ ನಿಖಲು ಆಪುಜಿ ಬನ್ನಿಯರ ಬಲ್ಲಿ ಸೇಮಿತೆರು ಎಡ್ಡೆಂತಿನಾರು ಎಲ್ಲ ಕೈ ಬುಡಡೆ ಸೇಮಿತೆರು ಎಕ್ಕಡ್ರು ಎಡ್ಡೆಂತಿನಾರು ಎಲ್ಲ ಮಾನ ಪೋಯರ ಬುಡಾಯರು ಎಕ್ಕಡ್ರೆ ಅತ್ತ ಮಾರ ಪಾಪ ಸಿರಿನ ಕಣ ನೀರು ಕಡದಿಜಿ ನಿಕ್ಕ ಮನುಷ್ಯತ್ತಾಡಲ ಉಂಡಯ ಎಕ್ಕಡ್ರೆ ಎಲ್ಲ ಮಾನ ಪೋಯರ ಬುಡಡೆ ಆವಡು ಆವಡು ಒಯ್ಕಲ ಊಟ ಕಲ ಕೂಡಗ ಒಕ್ಕ ತೂಕ ಆವಂದ ಸೇಮಿತೆರ ಎಂಚ ಪನ್ಪೇರ ಅಂಚ ದಾನೆ ಪನ್ಪರ ಶೆಟ್ಟಿಯಾಲೆ ನಿಖುಲು ಎಂಚಿನನೇ ಪಲ್ಲೆ ಎಂಕು ಒಂದು ಸಮತೋಜುಜಿ ನಮಲ ಪೊಣ್ಣು ಪೊಂಜ ಇತ್ತಿನ ಸಂಸಾರದ ಕುಲು ಬೇಜಾರು ಮಲ್ಪೆರ ಬಲ್ಲಿ ಈರು ಬೇತೆ ಅತ್ತು ಯಾನು ಬೇತೆ ಅತ್ತು ಪಂಡಿ ಲೆಕ್ಕ ಸೆಟ್ಟಿ ಅಲ್ಲ ಗಿಡ್ದೇರುಟು ಒಂಜಿ ಏರುತ್ತ ಕಾರು ಪೋಲಿದ್ದು ನಿಗೆತ್ತೆ ಈರು ಬೇತತ್ತು ಯಾನು ಬೇತತ್ತು ನಿನಗೆ ಎರನು ಯಾನು ಕೊರ್ಪೆ ಇನ್ನಿಯೇ ಇತ್ತನೆ ಎನ್ನ ಬೊಲ್ಲನು ಇನ್ನಕ್ಕಿದಕ್ಕೆ ಎತ್ತವೆ ಒರ್ಚಿ ಬನ್ನಿಯರು ಬಲ್ಲಿ ಆಂಡಲಿಜ್ಜಿ ಪೋಂಡಲಿಜ್ಜಿ ಆವು ಪಲ್ಲೆ ಶೆಟ್ಟಿಯಾರ್ಲೆ ಬಲೆ ಆವು ಪಲ್ಲೆ ಈ ಶಂಕರಾಳ್ವೆ ಹಠತ್ತ ಮಾರಿ ಗರ್ವದ ಕೋರಿ ಬೇರ್ಚಿನ ಬೋರಿ ಬಿರುಮಾಳ್ವೇರು ಕುಲ್ಲೊಂದಿತ್ತಿನ ಮೂಜಿಕಾರ್ದ ಮುಂಡು ಮುಕ್ಕಾಲಿಗೆ ಉಂಟು ಈ ಜಾಗದ ಮರ್ಯಾದಿ ನಿಕ್ಕೆ ಸಂದೊಡಾಯಿ ಬಲ ಹುಲ್ಲು ಇಟ್ಟುಲ್ಲ ತಂಗಡಿ ಮರ್ಮಲು ಬೇತೆತ್ತು ಈ ಬೇತೆತ್ತಪ್ಪೆ ಅಲ ಉಳ್ಳ ಕಲಟು ಓ 10 ಕೋಡಿ ಪಾಲವೆರೆ ಎನ್ನ ಲೆಕ್ಕಂತೆ ತಂಗಡಿಯ ಮರ್ಮಲ ನಿಖಲವೆರೆ ಪುಟದು ಬತ್ತಿತ್ತದುಂಡ ಈ 10 ಕೋಡಿ ಕಡಕು ನಿಖಲು ಅಕಲೆಲ್ಲ ಕಣವೈತದೆ ಅಲ್ಲೆಜ್ಜಿ ಇನಿ ಎನ್ನ ಮದಿಮೇರಿತ್ತದು ವೆರಿಡ ಆ ಮುಕ್ಕಾಲಿಗೆ ಇಡುತ್ತದು ಬೇರೆ ಪಲ್ಲೆ ದಾಯ ಓಲೆ ಕೊರ್ದು ಲೆಪ್ಪಾಯಾರೆ ಅಪ್ಪೆ ಸಿರಿ ಪತ್ತೇರಿ ಕೂಟೋಡು ಬಿರುಮಾಳ್ವೇರಿ ಇತ್ತದು ಊರ್ದ ನ್ಯಾಯ ತೀರ್ಮಾನ ಮಂತೊಂದಿತ್ತೇರು ಆರು ಇನಿ ಅಗತ್ಯ ಪೋತೇರು ನನ್ನ ತುಂಬುದು ಈ ಸತ್ಯನಾಪುರ ಬಂಟೆ ಬಾರಗ ಬೋಡು ಪಂಡದು ಮಿಕ್ಕ ಒಲೆ ಕೊರತು ಕಡಪುಡಿಯ ಊರ್ದ ಹಿರಿಯರು ಗುರ್ಕಾರ್ದು ಸೇರಿದ ನಡಪಾವನ ಪತ್ತೇರಿ ಕೂಟ ಉಂಡು ಪತ್ತೇರಿ ಕೂಟದ ಓಲೆಗೆ ಬೆಲೆ ಕೊಡ್ದು ஒரு ಬಾಲೆನು ಚೆಪ್ಪುಡಾದು ಸುಡು ದೊಂಬುಡು ಕೈದೆ ಪಲ್ಲೆ ಕೂಟದ ಮದಿಕು ಕೊರ್ಲೆ ಅರಿಯ ಬಣ್ಣಾಯ ಬರಿತಾರು ನಿನ್ನ ಅಜ್ಜೇರು ಬಿರ್ಮಾಳ್ವೇರು
ಆ ಬರಿತಾಯನೆ ಈ ಶಂಕರಾಣಿ ಆಯನು ಸತ್ಯನಾಪುರದ ಪಟ್ಟಡು ಕುಲ್ಲದು ಪಟ್ಟದ ಉಂಗಿಲ ದೀಕನ ಸತ್ಯನಾಪುರದ ಬಂಟ ಬಾರಗೆ ಪಂಡದು ಲೆಪ್ಪುಗಣ ಈದಾದ ಪಂಪಪ್ಪೆ ಸಿರಿ ಒಪ್ಪತ್ತು ಕೋಡಿ ಬಾಲವರೆ ಮತ್ತಪ್ಪೆ ಜೋಕಲೆ ದಾಯ ಅನ್ಯಾಯದ ವಿಧ ವಿದ್ಯೆಯರ ಸೂಡಡು ಪುಟ್ಟಿನ ಸೂಡದ ಹಣ್ಣು ಶೆಟ್ಟಿ ಮಗೆ ಶಂಕರ ಆಳ್ಬೋದು ಸತ್ಯನಾಪುರಟ ದಾದ ಹಕ್ಕು ಉಂಟು ನಿಖಲು ಪಟ್ಟ ಕಟ್ಟುವರ ನಾಡ ಎನ್ನ ಮಗೆ ಕುಮಾರಗ ಪಟ್ಟ ಕಟ್ಟಲೆ ದಾದದು ಜೋಕ್ಲಾಟಿಕದ ಪಾತೆರ ಮಗ 7 ಪ್ರಾಯದ ನೆತ್ತಿರು ಕುರುಬಾಲೆ ಕುಮಾರಗ ತುಂಬ ರಾವಣ ಪುದ ತುಂಬವನ ಕರೆಯುಪ್ಪುನಗ ಹೊರಕ್ಕುಗ ಮುಂಡಾಸ ಶಂಕರಾಳ್ವದೇ ಪಟ್ಟಗಟ್ಟದ ಆವಂದ ಇದೈದ ಕೆಲಸ ದೈವ ದೇವಸ್ಥಾನಕ್ಕೆ ಹೋಗೊಂಡು ಸಾನ ಚಾವಳಿದ ಬೇಲೆನೆ ಶಂಕರಾಳ್ವೆ ತೂವಾಡು ಆಟ ಕೂಟ ಕಂಬುಳ ಶಂಕರಾಳ್ವೆನೆ ತೂವಾಡು ಅಪ್ಪೆ ಈ ಪೊನ್ನತ್ತ ಇಲ್ಲುದುಲೈದ ಬೇಲೆ ಗೌಡಿ ಚಾಕ್ರಿ ಮಲ್ಪ ಒಂದು ಅರಿ ಬರ್ಲತ್ತು ಬರೋದು ಏಪುಲ ತಾನೆ ನಿಗುಲು ಇರುವೆಲ್ಲ ಒಪ್ಪ ತಪ್ಪ ಉಪ್ಪೇರೆ ಆವಂದ ನನೆ ಉಲಾಯಿದ ಏಳಿಗೆಯಾನ ವಿದಾಯದ ಲೆಕ್ಕಪತ್ರ ಆಯ್ತು ಓಡ ಒಂಚೆ ಓಡುಡು ರಟ್ಟು ನಾಯಿಲು ತೆಲಿಪರ್ಪುನ ಸಮಾಪುಗೆ ಇದು ಪತ್ತೇರಿ ಕೂಟದ ಮದಿಪ್ಪು ಸತ್ಯನಾಪುರದ ಪಟ್ಟ ಶಂಕರಾಳ್ವನೇ ಮುತ್ತು ಪಾತೆರದ ಮದಿಪ್ಪು ಓಹೋ ಮುಂಚೆನೆ ನಿಕಲ್ನ ನ್ಯಾಯ ಎನ್ನಜ್ಜನೆ ನಾರಂತಡೆಡೆ ಕಕ್ಕೆ ಕೋರಿ ಬೇರೊಂದು ಕೈ ಕಂಚಿ ಮೇಟೊಂದು ಅಂಬಿ ಪೆಚ್ಚೊಂದಿತ್ತಿನ ಈ ಶಂಕರಾಳ ಪಚ್ಚೊಡೆದ ಕೊಡಿಟ್ಟು ಕಟ್ಟದೀತಿನ ಪೊಡಿ ಕಾಪಿನ ನಿಖಲಗ ಪಟ್ಟದೇನಾ ಮಲ್ಲೆಜ್ಜಿ ಶಂಕರಾಳ್ವೆ ಎನ್ನಾರಂತಡೆಡು ಬೇರೆ ಪರ್ದು ಕೈಕಾರು ಮುಡ್ದು ಜೆಪ್ಪಡು ಕಂಚರ ಉಂಟುದು ಬಂಜಿ ಬುಳೆ ಪಾವಡ ಪಟ್ಟಡು ಕುಲ್ಲುದು ಊರದ ಬಾರಿಗೆ ಬಂದು ಸುಡಲದ ಕಂಠದ ಬೆಪ್ಪು ಮೋತಿಜಿ ನೀರು ನನ್ನೆಲ್ಲ ಕಟ್ಟಿದಿಸಿ ಇತ್ತೇನೆ ಹಕ್ಕಗ ನ್ಯಾಯ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಯಾನ ಜತ್ತದು ಬೋಪೆ ಸತ್ಯನಾಪುರನ ಜತ್ತದು ಬೋಪೆ ಜತ್ತು ಪೋಯಿನ ಯಾನ ಸತ್ಯನಾಪುರನ ಬರೆ ಸತ್ಯದ ಪಣ್ಣು ಸತ್ಯದ ಮಗಳು ಪಣ್ಣದು ಆ ಪರಬೆ ಮೊಲೆನ ತರಟ್ಟು ತುಂಬೊಂದು ಬಲಿ ಬರಲಿತ್ತು ದಾರದ ಮದಿಮೆ ಮುಲ್ಲ ಕಷ್ಟ ಸುಖಗೂ ಒದಗದು ಬೈದಿಜೆ ಐಪತ್ತು ಕಂಡನೆ ಮೊಲಗ ಸಮಾಪುಜಿ ಅಪ್ಪಲ ಕಂತಿನ ಮಾಮಿಗೆ ಮರ್ಯಾದೆ ಕೊರ್ಪುಜಲ ಗೌರವ ಕೊರ್ಪುಜಲ ಇನಿ ಪತ್ತೇರಿ ಕೂಟಾಡ್ದು ಜತ್ತದು ಪೋಯಿನ ಈ ಸಿರಿನ ಗತಿ ದಾದಾಪುಡು ಪಂಡದು ನಿಕುಲ ತೂಲೆ ಓ ಸರಿ ಈ ಸತ್ಯನಾಪುರದ ಗುರಿಕಾರ ಯಾನ ಕಲ್ಲ ಕಲಂಬಿದವಲ ಇತ್ತಿನ ಪದ್ದೈದ ಕರ ಜನಕ್ಕ ಕೈ ಪಡಿನ ಬಂದನ ಕಾಯ್ತ ಗಂಟೆಗ ಕೊದಂಟಿಡುಗುತ್ತ ಈ ಶಂಕರಾಳ್ವೇರು ಹಠತ್ತ ಮಾರಿ ಗರ್ವದ ಕೋರಿ ಪೆಚ್ಚುನ
ಬಾಲೆ ಕುಮರನ ತೊಟಿಲುಗೀರ್ತಿರುಡೆನ್ನಡೆನ್ನಾನ ಮುತ್ತಿ ಕುಂದನ ತೊಟಿಲುಗೀರ್ತಿರುಡೆನ್ನಡೆನ್ನಾನ ಬಯಕೆ ಸೀರೆನೆ ಆಡುಡೆನ್ನಡೆನ್ನಾನ ಬಯಕೆ ಸೀರೆನೆ ತೆರಿಯ ಆಡುಡೆನ್ನಡೆನ್ನಾನ ದಾರು ನೆತ್ತಿಡು ಕುಮರ ತೊಟಿಲು ಡೆನ್ನಡೆನ್ನಾನ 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 ನಮ್ಮ ನನ್ನ ಒಂಜಿಗಳಿಗೆಲ್ಲ ಈ ಸತ್ಯನಾಪರಡು ಅಂತೆರಬಲ್ಲ ಎನ್ನ ಅಜ್ಜಿಯನ್ನ ಸುಣ್ಣದ ನೀರುದರುಣ ಇನಿಕ ಕರೆ ಎನ್ನ ಕುಮಾರನ ತಾಂಕನ ದಪ್ಪೆ ಕಬೂಲ್ತಿ ಪೆತ್ತ ಈ ಬುರಿನಗ ಪೇರು ಬುರಿಜಲ್ ಯಾನು ಬಾಮಿದು ಬುರಿನಗ ಅಮೃತ ಕುರಿಯಲ್ ಆ ಶಂಕರಾಳ್ವೆ ಬೊರಿಯರೆ ಬತ್ತೆಂಡ ಕಿಂಡ ನಿಲಿಕೆ ನೆತ್ತೆಗರಿ ಪಾಲ ಪಂಡದು ಪೊಣ್ಣ ಶಾಪ ಕೊಡ್ತೆ ಅಕ್ಕೆರೆ ಪದ್ಮಕಟ್ಟೆದ ಗೆಂದತಾರದ ಕುಪೆಂತುಲೆಗೆ ಅಜ್ಜೆಲ್ಲ ಕಾಲಡು ಇಲ್ಲದ ಖರ್ಚಿದೆದು ತುಮ್ಮುನಾತು ಹೊಲ ಕೊರ್ಪಿ ತಾರೆ ಅವು ಶಂಕರಾಳ್ವನ ಕಾಲಡು ಈ ಗುಬಿಟ್ಟು ಫಲಕುಲ್ಲಂತೆ ಶಂಕರಾಳುವಂತುಲೆಗೆ ಹತ್ತೇರಿ ಕೂಟದ ಕುರ್ಕಾಟ ಕುದುಕ ತೆಲಿಕೆ ತೆಲಿತೊಂದು ಬರೋದಿಲ್ಲೇ ಸಿರೆ ಭಾಗ್ಯ ಆಯಗು ಮುಖ್ಯರ ದಿಕ್ಕಿಣತೆ ಅಕ್ಕರೆ ಈ ಬಾಕಿ ಮಾರು ಕಂಡಡು ಅಜ ಕುರುವೇಡು ಐನು ಸೇರಿ ಬಿತ್ತು ಕಂತದು ಬಿತ್ತಂಡ ಐನೂದು ಮುಡಿ ಬಾರ ಬುಳೆ ಒಂದಿತ್ತು ನನ್ನ ಸೂಡದ ಅನ್ನ ಶೆಟ್ಟಿನ ಮಗನ ಕಾಲಡು ಆ ಐನೂದು ಮುಡಿಲ ತಟ್ಟಾದು ಬಾವಡು ತಟ್ಟಾದು ಬಾವಡು ತಟ್ಟಾದು ಬಾವಡು ಅಮ್ಮ ಕಮಲದ ಕಂಡದ ಕೊರ್ಲು ತುಲೆಗೆ ಶಂಕರಾಳ್ವನ ಕಾಲಡು ಈ ಪೂಕರೆ ಪಾಡು ಕಂಬ್ಲಡು ಬಿಜೆಕೊಡಿ ಪಂಚಗಳು ಇದೇ ಕೊಡಿಸದಲ್ಲ ಪಟ್ಟು ತಟ್ಟಾದು ಬಾವಡು ಕಂಡದ ಬಲ್ಲೆ ಬೈಲು ಕಂಡಡು ಬದಲಡು ತುಂಬೆ ನೆಕ್ಕಿ ಬುಳೆದು ಕೊಡಿಪಡು ತುಂಬೆ ನೆಕ್ಕಿ ಬುಳೆದು ಕೊಡಿಪಡು ತುಂಬೆ ನೆಕ್ಕಿ ಬುಳೆದು ಕೊಡಿಪಡು ನಮ್ಮನ್ನ ಒಂಜಿ ಪೋಪುಲಿ ಕೆಟ್ಟಿ ನಾಯಕ ತೆಂಕಾಯಿ ರಾಜ ಬದುಕು ನಾಯಕ ಬಡಕಾಯಿ ರಾಜಕ ಶೆಟ್ಟಿ ಬೆರಳಿನ ಜಾಲು ಬಾಕಿಲ ಅರ್ಥ ದಾಂಡಲ ನಮ್ಮ ಬಂಜಿದ ಕರ ಜಿಂಜಾಗ ದಾರೋ ಈ ಎನ್ನೊಟ್ಟಿಗೆನೆ ಎನ್ನ ಪಿರಾವಡೆ ಬಲ ಪಿದಡಿ ಬೊಕ್ಕ ತೂಯಿನೇನೆ ತೂಯೇ ಪಂಡು ಪನಡ ಕೇಣಿನೇನೆ ಕೇಂಡೆ ಬಂದು ಪನಡ ಆ ಒಕ್ಕೆರೆ ಪಾಪ ತುಂಬಾವಯೆ ದೋಷ ದಿಂಜಾವಯೆ ಓ ಬಡಕಾಯ ಲೋಕ ಲಂಕೆ ನಾಡಿದ ಬೆರ್ಮೆರೆ ಸತ್ಯಲೆ ಇನಿ ನೆನಪಿನೇ ನಿಜ ಪಣ್ಣಿನೆಡೆ ಜಯಸಾರಥಿ ಎಂಕು ಬೆನಡು ಯಾನು ಪಿಂಗಾರದ ಪುರ್ಪೊಡು ಗಂಧದ ಗುಳಿಗೆಡೆ ಪುಟ್ಟಿದಿನ ಮಗಳಂದಾಂಡ ಎನ್ನಜ್ಜೆ ನರಮೆನೆಡಿತ್ತಿನ ಚೆಂಬು ಚೇರಿಗೆ ಬಂಗಾರ್ ಬತ್ತಿ ಭೂಮಿಗೆ ಎರಗದು ಪಾವಡ ಬದುಕು ಭಾಗ್ಯ ನೀರ ಭಾಗ್ಯ ಏರಿಗಳ ಬಂಜಿಗ ತಿನ್ನಿಯರೆ ಎತ್ತಂತೆ ಪಾವಡು ಸತ್ಯನಾಪುರ ಪೊಂದುದು ಸುಡು ಸೂಕರ್ಯಾವಡು ಸುಡು ಸೂಕರ್ಯಾವಡು ಸುಡು ಸೂಕರ್ಯಾವಡು
ಕೇಡೆ ಪಂಡ ಪಂಡೆ ಈ ಪಿರತೂಯ ಪಾಪ ತುಂಬಿಯ ದೋಷ ದಿಂಜಾಯ ಮಲ್ಲಿಜಿ ಮಾತಾ పొందుదు పొన్ని ఆదు పోవడు ఈ తూదు ఎండ పన్నినే తావర ఎన్న కుమారన తొట్టిలి కట్టుదిన ಒಂಜಾದ ಎನ್ನ ಅಜ್ಜರು ಜೊತೊಂದಿತ್ತಿನ ಬೊಳ್ಳಿ ಮಾಡ ಗುಡ್ಡ ಈತು ಒರಿದು ಪಾವಡು ಒರಿದು ಪಾವಡು ಒರಿದು ಪಾವಡು ಡೆನ್ನಾನಾನನ ಡೆನ್ನಾನಾನ ಡೆನ್ನಾನಾನ ಡೆನ್ನಾನಾನನ ಡೆನ್ನ ಡೆನ್ನಾನಾನನ ಡೆನ್ನ ಡೆನ್ನಾನಾನನ ಡೆನ್ನ ಡೆನ್ನಾನಾನನ ಡೆನ್ನ ಡೆನ್ನಾನಾನನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ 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 ಡೆನ್ನಾನ ಡೆನ್ನ ಡನ್ನಾನ ಡೆನ್ನ ಡೆನ್ನಾನ ಬಾಲೆ ಸಿರಿ ಇನಿ ಅಂಗಾರೆ ನಟ ಮಧ್ಯಾಹ್ನ ಪೊರ್ತುಡು ತೂತಲ ಕಂತಿನ ದೊಂಬುಡು ತೂತಲ ಕಂತಿನ ಬಾಲೆನು ಕನದನ ಮಗ ಬಾಲೆಗೆ ತಿಳಿದ ದೊರಕು ಪತ್ರ ಸಿರಿ ಬಲತ ಕಾರು ಪಾಡು ಬತರು ಮಗ ಏರು ಪೆದ್ದಿ ಬಾಲೆಗೆ ತೊರಪು ಪತ್ತರೆ ಬತ್ತರು ದಾಯಿ ಅಂಚ ಪಂಕಸಿರಿ ಯಾನು ತೊರಪು ಬತ್ತರು ಕಟ್ತೀನಿ ಎನ್ನ ಮೋಗೆದ ಪುಳ್ಳಿಗು ಮಾಮಿ ಈರಿ ಎನ್ನ ಕುಮಾರನು ಕಣ್ಣುಡು ತೂತಿನಾರಟ್ಟು ಸತ್ಯನಾಪುರಗ ಬತ್ತದು ಹೊಸೆಯದ ಮರ್ಯಾದೆ ಕೊಟ್ಟಿನಾರಟ್ಟು ಸಣ್ಣದ ಪನವು ಕಟ್ಟಿನಾರತ್ತು ತೊಟ್ಟಿಲ ಬಾಲೆ ಪತುಂಡು ಬಲ ಪಂಡದು ಪಂತಿನಾರತ್ತು ಎನ್ನ ಕುಮಾರಗ ತೊರಪು ಬತ್ತಡೆ ಬಾಲೆ ಬಸಳೆದಲ ಒನ ಕುಮಾರನ ಕಟ್ಟೊಂದು ಮಿತ್ತು ಬಲ ಬಾಲೆಗು ಪೇರು ಕೊರ್ಪೆ ತೊಟ್ಟಿಲು ಕಟ್ಟದು ಮಾನವೆ ಮಾಮಿ ಎನ್ನ ಕುಮಾರನ ಮೋನೆ ದುಬ್ಬುಗು ಬಾಡುಡ ನಿರಳಿಗು ತಿಗುರು ಕೋಡಿ ಮುರಳಿ ಜನಿನ ಮೋಕೆ ತೂಕೆ ಇನಿರೆ ಗೆಂಚ ಕೊಟ್ಟಿಡಿ ಸಿರಿ ಬಾಲಿನ ಪೆದ್ಯಲ ಮನಿನ ಪೆದ್ಯಲ ಪಂಡದು ಈರು ತೂಯರ ಬತ್ತರೆ ಎನ್ನ ಅಜ್ಜರು ಸೈತೆ ಓಲ ಕಡಪುಯ ಎನ್ನ ಬಂದ ತೂಯರ ಈರು ಬತ್ತರೆ ಇರನ ಮಗನಾಡಲ ಕಡಪಾದು ಕೊರಿಯ ಇಚ್ಚಿ ಒಕ್ಕೆಲಿ ಸಕ್ಕೆಲ್ಲ ಗ್ಲಾಂಡಲ ಕಡಪಾಯ ಈ ಬಸರೂರು ಒಂಜಿ ಪುಚ್ಚ ಒಂಜಿ ನಾಯಿಸನ ಎನ್ನ ಸತ್ಯನಾಪುರಗ ಬೈದಿಜಿ ಯಾರು ಪೊಣ್ಣು ಪುಂಜು ಎನ್ನ ಅಜ್ಜಿಯನ್ನ ಪುಣನು ತರಟ ತುಂಬುದು ಕಾಟಗದಿದು ತೂಕೊರಿಯ ಎನ್ನ ಪಗೆಮಾನಿ ಶಂಕರಾಳ್ವೆ ಊಟದ ಕರಡು ಪಂಚಾಯತಿ ನಡಪಾಯೆ ಕಿಚ್ಚ ಮಚ್ಚರದ ಮಗನ ಕಡಪಾಯ್ಜರ್ ಆಡಿನ ಸುಳ್ಳು ಪನ್ಪಾಯ ಶಂಕರಾಳ್ವನ ಗೌಡಿ ಚಾಕಿರಿ ಮಲ್ಪಯ ಪಂಡದು ಸತ್ಯನಾಪುರನ ಜತದ ಬೈ ನನಗೆ ಇಂಕು ದಾತಾವು ಕಂಡನ ಮಿತ್ತು ವಾ ಆಸೆ ಮಾಮಿನ ಮಿತ್ತು ವಾ ಮೋಕೆ ಆಯಿನ ಪೂರ ಆದುಕೊಂಡು
ಇಸಗಳಿಗೆ ಬಂದು ಎನ್ನುಲ್ಲ ಎತ್ತ ಬಿಡು ಈ ಬಸರೂರ ಗುತ್ತುಡು ನಿಕ್ಕದಾದ ಕಮ್ಮಿ ಉಂಡು ಮುನ್ನೂರು ಮುಡಿ ಮುಟ್ಟೋಳಿ ಉಂಡು ಈ ಪುನಾತ್ ಬಂಗಾರ ಉಂಡು ಈ ಬಸರೂರ ಗುತ್ತುಡು ಬೊಕ್ಕದಾದ ಕಮ್ಮಿ ಮಗ ನಿಕ್ಕು ಬಸರೂರದ ಬಂಗಾರನ ಆ ಸೂಳೆ ಕಿನ್ನೆಗೂ ಕೊರ್ಲೆ ಹೆಂಗು ಬೊಚ್ಚಿ ಮಾಮಿ ಇರೆ ನಮಗೆ ಎಣ್ಣ ಕಂಡನೇ ಓಡಲೇ ಆರನ್ವರ ಪರಿಯರ ಪಲ್ ಎನ್ನ ಮಗೆ ನಿನ್ನ ಮದುಮಾಯೆ ಕಲ್ತದ ಪೇರಗಂಜಿ ಉಂಡುದು ಹೋತೆ ಮಗ ಕಡೆಕಿಸ್ತದ ಪಣವು ಕಟ್ಟನ ಪೋದುಪ್ಪಳು ಇತ್ತ ನಿಮಿಷಗಳಿಗೇನು ಬರುವೆ ನಟ ಮಧ್ಯಾಹ್ನ ನಡು ಜಾಲುಡು ನಡು ನಾಟಕ ಗೊಬ್ಬಡ ಮಗ ಉಲಾಯಿ ಸೂತ್ರಗು ಬಲ ದಾರಿ ಸುಳ್ಳು ಪರ್ಪರ್ಮ ಇರೆ ನಮಗೆ ಕಡೆಕಿಸ್ತದ ಪಣವು ಕಟ್ಟರ ಪೋತೆರ ಅತ್ತ ಆ ಸೂಳೆ ಕಿನ್ನೆದನೆ ಕಾಪೆರ ಪೋತೆರ ಗುರು ಬಾಕಿಲಿಂದ ಒಗ್ಗುದು ಕೈತ ಕೆಲ್ಲುಗುರು ಕಿನ್ಕೊಂಡು ಮುಗುರು ತೆಲಿಕೆ ತೆಲ್ತೊಂದು ಆ ಕಲ್ಲ ಕಲಮಿದ ಮಿತ್ತ ಕಲ್ಲ ತೆಲಿಕೆ ಜೈದಿನಾರು ಇರೆನಗೆದೆ ಪಂಡರ ಅಕ್ಕಿ ಅರಸು ಪೋವೆ ಉತ್ತಾರ ಪೋವೆ ಎರೊಂದಿನೆರಡ ನೆರುವೆ ಆರ ಮೇಲೆಂದು ಪಂಪಿನ ಬಾಯಿಡು ಆಲ ಮೋಲೊಂದು ಲೆಪ್ಪೆ ಉದರ ಪಂಡದ ಶಂಕರಿ ಪಂಜ ಒಂದು ಪಣವೆ ಜಾಗ್ರತೆ ಕಾಕಣ್ಣ ಕಾಕಣ್ಣ ನಿನ್ನ ಕಣ್ಣದ ಕಲಿ ನಿಂತ್ರೆ ನಮಲ ಹೋಗು ಕಂಡ ನಿನ್ನ ಬಡದಿ ಪಂಪನ ಪಾಟೆರನು ಕೇಂಡನವೆ ಅಲೆನ ನಂಜಿದ ನುಡಿ ಕಿಚ್ಚಿದ ಕಿಡಿ ಏನನು ಜೀವಕ್ಕೆ ಸುಟ್ಬಿಡಬೆ ಜೀವಕ್ಕೆ ಸುಟ್ಬಿಡು ನನ್ನ ಮಾನದೆಪ್ಪರೆ ಮೊಲೆನು ಲೆಪ್ಪೇನ ಬಲಂಬೆ ಬಲಂಬೆ ಬೆದೈ ತಮೇರಿ ಮೀರಿನ ಪೊಣ್ಣು ಸಂಬರ ಮೀರಿನ ಕಜಿಪು ದಾಡೆ ಮೀರಿ ದಾಡೆ ಸೂಂಟಿ ಮೀರಿ ಕಷಾಯ ಹುಳಿ ಮೀರಿ ಕಂಡ ಪಣಿ ಪೆಣ್ಣಿ ದಾಂತಿ ಕಳಸಟ್ಟಿ ಪಣ್ಣೆ ಹಂಗಾರೆ ನಟ ಮಧ್ಯಾಹ್ನ ರಸಣ್ಣೆ ಪಟ್ಟಿ ಒಣಗಿದ ಲೆಕ್ಕ ಹಕ್ಕಿನ ಲೆಕ್ಕ ಕರೆಪನ ನಾಯಿದ ಲೆಕ್ಕ ಕರೆಪನ ಇನ್ನ ಇಲ್ಲ ಬಾಗಿಲಿಗೂ ಲೆಪ್ಪರೆ ಬತ್ತಿನ ಸನ್ನಾಯದ ಬಣ ಕುರ್ದು ಲತ್ತಿನ ಗಿರಿಯರು ಎನ್ನ ಇಲ್ಲ ಬಾಗಿಲಿಡು ದಾದ ಬದಲುವುದೇ ದಾದ ಬದಲುವ ಓಹೋ ಪೂಂಜೇರು ಕಡೆಕಿಸ್ತದ ಪಣವು ಕಟ್ಟಿಯಾರೆ ಮೆಲ್ಲ ಪಾತಿರ್ಲಿ ದಾದ ಪಂಡರು ತಮೇರಿ ಮೀರಿನ ಪೊಣ್ಣು ಅಂದು ಯಾನು ತಮೇರಿ ಮೀರಿನ ಪೊಣ್ಣು ಈರು ಪಂಪಿನಲ ಸಮ ಯಾನು ಕೇನುನಲ ಸಮ ಈರು ಬತ್ತಿನಲ ಯಾವು ಯಾನು ಬತ್ತು ಪೋಯಿನಲ ಯಾವು ಇನಿ ಬಸರೂರದ ಬಾಗಿಲಿಗೆ ಬೈದಿನಕ್ಕೆ ಆರ್ಯ ಬನ್ನಾಯ ಬತ್ತು ಕಟ್ಟಲೆ ಪುತ್ರ ಬನ್ನಾಯ ಬರಬಲ್ಲೆ ಯಾನು ಪೋಪೆ ಸರಿ ದಾದ ಪಾತೆರೊಂದಿಲ್ಲದೆ ಓಲು ಪಾತೆರೊಂದಿಲ್ಲದೆ ತುಂಬ ಪುರೈ ಇಜ್ಜನ್ನಿನ ನಿಕ್ಕು ಬತ್ತು ಬಂಗಾರಿಗೂ ಬರ ಪನ್ಯರೆ ನಿನ್ನ ತಮೇರಿಯದ್ದೆ ಆನಿ ಪೊಣ್ಣಗ್ಲ ಮಣ್ಣಗ್ಲ ದಾರಾತಿನತ್ತು ಆಣಗ್ಲ ಪೊಣ್ಣಗ್ಲ ದಾರಾತಿನಿ ಈ ಅಂಚನೆ ಜತ್ತು ಒತ್ತಿನ ಬಯಲು ಸೂಳೆನದೆ ನನ್ನ ತಮೇರಿಯಲ್ದೆ ಬಗಲದೆ ಪೂಜಾರೆ ಇನಿ ಎನ್ನ ಬಂಜಿರಿ ಪುಟ್ಟಿನ ಈ ಎನ್ನ ಬಾಲೆ ಎನ್ನ ತಮೇರಿ ಎಪ್ಪರ ಪೊಣ್ಣಗು 7 ಪ್ರಾಯದಾನು ತಮೇರಿ ಆವಲಿ ಈ ಎನ್ನ ಕುಮಾರೆ ಎನ್ನ ತಮೇರಿ ಅಬ್ಬ ಸರ್ಕೆ ಎಂಕ ಬುಟ್ಟೆ ನೆತ್ತರನೆ ಎಂಕ ಎದುರು ಬತ್ತೋನಾ ಆವಡು ಪುಂಜರೆ ತಮೇರಿ ಕನಪುಂಡ ದಾನೆ ಆವಡು ದಾನೆ ಪೋಡು
ತಾನೇ ಬೇಲಿದ ತೂಣ ನಿನ್ನ ತಮೇರ್ಯ ನಾನು ಬೇಲಿದ ಗೂಟಕ ಸಮಮಲ್ತನದೆ ಆವಡ್ ಪುಂಜರ ಇರಿಗೆ ಗಟ್ಟಿದ ತಮೇರಿ ಯಾನು ತೋಜಾವೆ ಈ ಬಸರೂರು ಗುತ್ತದ ವಜ್ರ ಕಂಬ ಎಂಕ್ ತಮೇರಿ ಆವಡು ನಾನ ಕಡೆ ಸಾವಯ ಎನ್ನ ಚೆಕ್ಕಲ್ದ ಕರಿಮನಿ ಕಟ್ಪುವೆ ಕಟ್ಪುವೆ ಈ ವಜ್ರ ಕಂಬ ಕೂದಲು ಪತ್ತದ ಪೂರ್ಣ ಕಾಲಗು ಎನ್ನ ಕೆಕ್ಕಲ್ದ ಕಿಲಬಂದಿ ಮುದ್ದದ ಮಾಲೆಲೆನು ಪಚ್ಚಿ ಪರನೆಲು ತಿಂದು ಪೋವಡು ಪೂಜರೆ ಬರಪಲ್ಲೆ ಸೆರೆ ಬಿಡ್ಲೆ ಕರ್ತನ ಕಾರ್ಯಮಣಿ ಕಾರ್ತಿದ್ದಕ್ಕೇನ ಆಸಾಂಕರ ನಿಕ್ಕ ಪೂಂಜರೆ ಎನ್ನ ಮೂಕುಡು ಮೆನ್ಪುನ ಮೂಕುತ್ತಿದ್ದ ಪರೇಲ್ದ ಗೊಲ್ಪು ಗುತ್ತುದಿಲ್ಲಗು ಬೂರೊಂದುಂಡು ಮೂಕುತ್ತಿ ದೆಪ್ಪುವೆ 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 ಅಯ್ಯೋ ಸಿರಿ ದಾಟ ಮಲ್ತಂದಿಲ್ಲ ನಿನ್ನ ಮನಸ್ಸು ಕಲ್ಲ ಮಲ್ತನ ಯಾನು ಬದುಕು ದುಪ್ಪುನಗನೆ ನಿನ್ನ ಕಂಡನಿ ಎದುರು ಉಂತು ದಪ್ಪುನಗನೆ ಮೂಗುತ್ತಿ ಜಾತು ಎನನು ಸೈತು ನಕಲ ಸಾಲಿಗೆ ಕೇಸಾನ ಏತು ಕೊಂಡಲ ಯಾನು ನಿನ್ನ ಕಂಡನಿ ಎಂಕು ಮೋಡಾದ ದತ್ತಿನ ಆ ಮೂಗುತಿನು ಬೊಕ್ಕದೀಲ ನನ ದುಂಬುಗು ಎನ್ನಂಚಿ ದುಂಬು ಪಿಳ ಇಚ್ಚಂದಿನ ಪಾಪದ ಪೊಲ್ಲು ನೆಲನ ಕೈದಾರದ ಕಣ್ಣರಿ ಬುಡ್ಡು ಪೋಯಡ ಸೈತು ಪೋಯಡ ಅಂಚಿತ್ತಿ ಬಾಲೆ ಪ್ರಾಯದ ಪೊಣ್ಣುಲೆಗು ರಡ್ಡನೆ ಮದುವೆ ಆಪುನ ಕಟ್ಟು ಇನಿರ್ದೆ ಲೋಕರೂಢಿಗೆ ಬರಡು ಓರ ಮುಂಡೆ ಆಂಡಲ ಬೊಕ್ಕರ ಮುತ್ತೈಸಿ ಭಾಗ್ಯ ಬರಡು ನನ ದುಂಬುಗು ಎಣ್ಣಂಚಿ ಪೊಣ್ಣು ರಡ್ಡನೆ ಕಂಡನೆ ಕೈಪತ್ತುಲೆ ಕಾವಡು ಮುತ್ತೈಸಿ ಅದು ಬದುಕುಲೆ ಕಾವಡು ಕುಮಾರ ನಿನ್ನನ್ನು ಪುಟ್ಟಾಯನ ದೋಷಗು ನಿಕ್ಕು ದಾಲ ಕೊರ್ತು ಜೀ ಬಂಡಾಪುನ ಬೊಚ್ಚಿ ಮಗ ಈ ಒಂಟಿ ನಿಕ್ಕು ಈ ಮಲ್ಲ ನಗ ನಿನ್ನ ಕೆಬಿಕು ಅರ್ಥದ ಕಾಯಿ ಗುಂಡಾಳ ಮಲ್ತಿದು ಪಾಡು ಮಗ ಇದೇನ ದಯದಾನ ಬೊರ್ಚಿ ಪೂಂಜೆ ಯಾನು ಜತ್ತು ಬೈದಿನ ಪುಣ್ಣು ಉಲೆ ಇಲೆತ್ತೆರಡ ಕುಲ್ಲೇಡ ಅಪವಾದ ಪತ್ತು ಪೋ ಮಾನಗು ಕುಂದೇಲ್ ಬರು ಎನ್ನ ಸೆರೆ ಬಿಡ್ಲೆ ಯಾನ್ ಕೋಪೆ ಸಿರಿ ಮೂಡಿನ ಸೂರ್ಯ ಪಡ್ಡಾಯಿ ಕಡಲಾಪನೆ ಮಾಬು ಕರೆಯ ಕಡತದು ಪೋಯಡ ಅವೇ ನಿಕ್ಕು ಬತ್ತು ಅವೇ ನಿಕ್ಕು ಬರ ಮಾಬು ಕರೆಯ ಕಡತದು ಪೋನೆ ಹೊರೆಯಡ ಕೈ ಬಚ್ಚ ಮುಟ್ಟನಾಪೆ ಬಚ್ಚ ಮುಟ್ಟನಾಪೆ ಅವಳು ಪತ್ತಿನ ಜುಟ್ಟುನು ಬದಲೂರು ಗುಟ್ಟುಡು ಉಡುವೆ ಕುದುರೆ ಎನ್ಮಲೆಗೂ ಅರ್ಕೆಂಜಿ ವೈಪರೆ ಮಾಡ್ಪಾವೆ ಗೌಡಿ ಚಾಕರಿ ಮಲ್ಪಾವೆ ನಾಯ್ದ ಗದ್ದವಡು ಗಂಜಿ ತಿಳಿ ನಕ್ಕಾವೆ ಬಿಡಾಡೋ ಸತ್ಯೋದಾಸಿರಿ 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 ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ಕುನ್ಯ ಓ ಕುನ್ಯ ಓಲ್ ಸೈತೆ ಎಂಬೆ ಕುನ್ಯ ಓ ಕುನ್ಯ ಕುನ್ಯ ಓ ಕುನ್ಯ ಓಲ್ ಸೈತೆ ಎಂಬೆ ಸೋಜು ಚತ್ತ ಓ ಕುನ್ಯ ಓ ಕುನ್ಯ ಓಡೆ ಪೋ ಎಂಬೆ ಅಮ್ಮ ಸೇರಡು ಕುನ್ನಾಗ ಕುನ್ಯ ಓ ಕಾಲಲ್ಲಿ ತಾನೇ ಕಾಲನ್ನ ಕಟ್ಟುಗಳು ಎತ್ತೊಂದಿಲ್ಲ ಬೇನೆ ಬರ್ತಿನ ಪಂಜಿನ ಪಂಜಿವನ ಆಯನ ಗೆತ್ತೋರುಂಡೆ ಬಾಳ
ಅಕ್ಕೆ ಸಿರಿ ಪೂಂಜದಿ ತೊಟ್ಟಿಲ ಬಾಲೆ ಮತ್ತೊಂದು ಕಡಪು ದಂಚಿ ಬರಂದುಲ್ಲೇರು ಅಂದೆ ಇತ್ತೆ ಬರ್ಬೆ ಓಡಿಗಿಯ ಪಚ್ಚಿ ಮಾಡಲು ಕಳಪೆ ತಾಯಗಿಯ ಅಕ್ಕೆ ಸಿರಿ ಪುಂಜದಿ ತೊಟ್ಟಿಲ ಪಾಲೆ ಬಣ್ಣಗ ಎನ್ನ ಓಡೋಡು ಚಂಡಿ ಪಲೈಡು ಕುಲ್ಲೇರಪ್ಪಣೆ ಮೊಡೆತಿನ ಪಚ್ಚಿ ಮಾಡಲು ತಂಡು ಪತ್ತದು ಇತ್ತೆ ಬರ್ಬೆ ಓ ಅಮಸರೆ ಸುಬ್ರಾಯ ಕೇನು ಮಾರಾಯ ಈ ಪೊರ್ತು ಕಂಟಿನೆಂಟ ಜಲ್ಲ ಮುಟ್ಟರೆ ಬಲ್ಲಿ ನೀ ಎಡ್ಡೆ ಕಥದು ಈ ಅಂಜೆಗಿದ ಅದಾತುವೆ ಚಲ್ಲ ಮುಟ್ಟದೆ ಓಡవచ్చు ನಿಂಚೆಯೇ ಇಂದ ಇಂಚು ಬಲ್ಲ ಇಂಚು ಬಲ್ಲ ಎಂಚ ಗೊತ್ತಾಂಡತ್ತ ಗೊತ್ತಾಡು ಈದ್ ಮಂತಾಂಡ ಪೂಂಜೇರು ಭೂಮಿ ಉತ್ತಾರ ಉಂಬಳಿ ಕೂರುವೆರು ಗೊತ್ತಾಂಡತ್ತ ಗೊತ್ತಾಡು ಆದ್ಯತೆ ಕೂಡಿ ಸುದ್ದಿ ನನ್ನ ಜಾಗೆ ಬಿಡು ಆಡಲ ಮಲ್ಲಕಲಿನ ಸುದ್ದಿ ನಂಕ ದಾಯ್ ಪಾಡಿ ನುಕ್ಕು ಪಂಡಿ ಬೇಲೆ ಕಾನೆ ಪನ್ಪ ಅವಳ ಅಂದುದೇನೆ ಅಲ್ಲಿ ಆ ದಾರಿ ಪಡ್ಕೊಂಡು ಏರಿಯ ಬರ್ತಿನ ತೋಚಿನಿ ಮಂಡೆ ನಿಲ್ಕುಣ ಅಂದಂದು ಅಕ್ಕುಲೆ ಯಾನು ಪೋಪೆ ಅಕ್ಕುಲೆಲ ಅಂದಂದು ಅಕ್ಕುಲೆ ಯಾನು ಬರ್ಪೆ ಅಕ್ಕುಲೆ ಅಕ್ಕುಲೆ ಅಕ್ಕೆರೆ ಅಲ್ಲೇ ಕಟ್ಟಿ ದೊಡ್ಡಡು ಮಂಡ ನಿಲ್ಕುನ ತೋಜುಂಡೆ ನಿಲ್ಕು ತೂಪಿನ ಕುಂಜನ ಬಂಜಿ ಎಂಕು ತೋಜುಚಿ ತೋಜುನಲ ಬೊರ್ಚಿ ಕುಂಜ ಓ ಕುಂಜ ಓ ದಾನೆ ಬಂಜವೆ ದಾನೆ ಎತ್ತರು ಕುಂಜ ಓಡಬಿಡು ಆಯರೆಗೂ ಓಡು ಏನೇ ಹಂಗಾರೆ ಮತ್ತೆ ಅವ್ರಕ್ಕ ಓಡಬಿಡ್ಬೇಕು ಕ್ರಮ ಇಜ್ಜತ್ತೆ ಕುಂಜ ಇಂಕ್ಲು ದೂರದ್ದು ಬೈದಿನಕ್ಲು ದೂರ ಪೋಪಿನಕ್ಲು ಓರ ಸುದೆ ಕಡಪಾವನ ಒತ್ತಾಯ ಮತ್ಪಡ್ಚಿ ಓಡಬುಡಿ ರಾಪುಜಿ ಓಡ ಹೋಯ್ತದ ಪೊಯ್ಯಗೆ ಬಾರ್ದೆ ಓಡಗಪ್ಪ ರಾಪುಜಿ ಒಂಜಿ ಉಪಕಾರ ಮಲ್ಪು ಕುಂಜ ಈ ಧರ್ಮಗ ಓಡಿ వచ్చిన ಬೊಚ್ಚಿ ಈ ಕೇಣಿನಾತ್ ಪನವ್ ಕೊರ್ಪೆ ಹುಡುಗ್ರೆಲ್ಲ ಕೊರ್ಪೆ ವರ ಗಡಪು ಗಡಪವನ ಇಜ್ಜಿ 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 ಪಂಡ ಅವನ್ ಅಂಚ ಪನಡ ಇಂಕಲ ಅಮಸರಡುಲ್ಲ ಅವಸರ ದಾನಿ ಎಲ್ಲೆ ಬೋಲೆ ತಡೆ ಬುಡರಗ ಜಾಗೆ ಯಾನು ತೋಜಾವೆ ಬೊಳ್ಳಿ ಮುಡ್ದು ಬೊಲ್ಪಾವಡು ಓಡ ಬುಡ್ಪೆ ಆಯರಿಗೆ ಸೇರವೆ ತಾನೇ ಕುಂಜ ಮೇರೆ ಏರು ಪಣದವರ ತಡೆರ್ತ ತುಲ ಒಕ್ಕನಿ ನಾಂಸನಿ ತೋಜಾಲ ಏನಾಡು ಎಂಕದಾನೆ ಎಂಚೆಂಚಿ ಮಲ್ಲ ಗುತ್ತುದ ಆನಂದವಳಿಗೆ ಓಡ ಬುಡ್ತಿಜಿಗೆ ಕೈക്ക് ಕಾಜಿ ದೀಪನ ಕೈಲು ಬತ್ತುನ ಕೊಂಡು ಪೊಂಜಳಿಗೆ ಪಾಡ್ದು ಓಡ ಬಿಡುವೆ ನೀರ ದಾನಂದ ಎಣ್ಣಿಯರು ಏನು ದಾನಂದ ಎಣ್ಣಿಯರು ಈ ಪೊಂಜನೊಂಜಿ ರಾಗನೆ ನಲ್ಲದಲಕ್ಕೆ ತೊರೆ ಕುಂಜ ನನಗೆ ಪೋಪಿ ಕಾಲಕ್ಕೆ ಬತ್ತಿ ಬುದ್ಧಿ ಓ ಬಡಕಾಯಿ ಲಂಕೆ ಲೋಕನಾಡದ ದೇವರೇ ಬೇರ್ಮೇರೆ ಎನ್ನ ಸತ್ಯಕ್ಕೆ ಎಂದಾದ ಕೊರ್ಪೆ ಪಂಡದು ಎಂಕು ಭಾಷೆ ಕೊಟ್ಟರು ಅವು ಇಲ್ಲಿ ಸತ್ಯ ಆದ ತೋಜಿನ ಬರಡು ಯಾನ ಸತ್ಯದ ಮಗಲಾಡ ಎಂಕೊಂಜಿ ಬಂಗಬಾರದ ಇರುತ್ತ ಕುಡಿತುಂಡು ಮುದಿತ ಬರಡು ಅಕ್ಕೆರೆ ಕುಮಾರನ ತೊಟ್ಟಿಲಿನ ಈ ಬಂಗಬಾರದ ಇರೆಂಡು ದೀಲ ಈಲಾ ಕುಲ್ಲುಲ ಬೇರ್ಮೇರೆನು ಎನ್ನದು ಇರೇನು ನೂಕುದು ಬಿಟ್ಪೆ ಈ ಎರೆದು ಆ ಎರೆಗೆ ಕಡಪಾದು ಕೊಟ್ಪೆ
ಸತ್ಯಗೆ ಎಂದಾದು ಕೊರ್ಲೆ ಮಿತ್ತ ನೀರು ಮಿತ್ತಾವಡು ತೀರ್ಥ ನೀರು ತೀರ್ಥಾವಡು ಪರಪು ಸುಜಾತ ಪರಪು ಕಡಿದು മിത്ത നീര് മിത്ത് മൽക്കലിടെന്നടെന്നാനാ തീർത്ഥ നീര് തീർത്ത് ആണ്ടിടെന്നടെന്നാനാ സുദിത നടുട്ടു സാദിയാണ്ടിടെന്നടെന്നാനാ സിരിന കാർണിക നെಗೆತು ತೋಜುಡುಡೆನ್ನಡೆನ್ನಾನಾ ಡೆನ್ನಡೆನ್ನಾನಾ ಡೆನ್ನಡೆನ್ನಾನಾ ತಾದ ಮಂತರಪ್ಪ ಅಯ್ಯಯ್ಯೋ ಅಯ್ಯೋ ನೀರು ನಿಂತುಡು ನೀರು ತಿರ್ತಡೆ ಅಪ್ಪೆ ಸುದೆ ನಡುಟು ನಡಪು ಸಾಧ್ಯ ಅಂಡೆ ಇನ್ನು ಸರ್ವ ತಪ್ಪಾಂಡು ಈಗ ಮಾಪು ಕರ್ಲೆ ಅಪ್ಪೆ ಇನ್ನು ಬೆಳಿಗ್ಗೆ ಮಾಡೋಣ ಹಾಕಲೆ ಇನ್ನು ಮಂಜಿಗೆ ಹಾಕಲೆ ಮಂಜಿಗೆ ಹಾಕಡೆ ಮಾಪು ಕರ್ಲೆ ಕುഞ്ഞ ನಿಕ್ಕ ಧೈರ್ಯ ಕೊರ್ಪಿನ ನಿನ್ನ ಅಮ್ಮೆ ಉಲ್ಲೆ ಬಸರೂರು ಬೂಡು ಉಂಡು ಅಡಿಗೆ ಪೋಲ ಅಯ್ಯೋ ಅಕ್ಕ ಅಮ್ಮ ಎನ್ನ ಸಾರ ತಪ್ಪಾಡು ಕಡಪುದ ಪುಡಿ ಕಾಸಡು ಎನ್ನ ಜೂಕುಲು പോലെ ನೀನು ಸಾಂಕೋದಿತ್ತೆ ಸುದೆ ನಡುಟು ನಡಪು ಸಾಧ್ಯಾಡ ಯಾನೆಂಚದಿರದೆ ಪೊಡಪ್ಪೆ ಎನ್ನ ಸರ್ವ ತಪ್ಪಾಡು ಮಾಪು ಕರ್ಲೆ ಇರಡ ಬಾಲದ ಬೋಲದು ನನ್ನ ಈ ಕಣ್ಣಿಗೆ ತಲೆ ಬದುಕಲೆ ಎನ್ನ ನುಪ್ಪದೆ ಪಡಕಲೆ ಕುഞ്ഞ ಎನ್ನ ಕುಮಾರನ ಪುದರ್ ಪಡ್ಡನ ಅಂದಪ್ಪೆ ಆವಡು ಪರಪು ಸುದತ ಪರಪು ಕಡಿಯಂದೆಪ್ಪಡು ಇನಿರ್ದು ಬೊಕ್ಕ ಆಜು ತಿಂಗಳು ಕಡಪು ಆಜು ತಿಂಗಳು ಪರಪು ಮಾಪುಗಳ ಸುದೆ ಕಡತ ಇರೆನ ಸತ್ಯನು ಯಾನು ಕಣ್ಣಾರ ತುಯೆ ಕೆಬಿಯಾರ ಕೆಂಡೆ ಕಡಪು ಕಡಪಂದ ಕುದ್ಬೇಡ ಇರೆನ ಮದಿಮಾಯೆ ಇರೆನ ಜುಟ್ಟು ಪತ್ತರೆ ಪಾರ್ಬೈದು ಬೇರು ದಾರೋ ಅಕ್ಕೆರೆ ನನ್ನ ಅರೇನು ಎನ್ನ ಮದಿಮಾಯ ಪಂಡದು ಪನಡ ಪೊರ್ತು ಕಂತು ನೆಡ್ದುಂಬು ಮಾಪು ಕರಿಯ ಕಡತು ದಾತುಂಡು ಅವೇ ಎಂಕು ಬತ್ತು ಅವೇ ಬರ ನನ್ನ ಯಾಲ ಪೂಂಜಲ ನೆರವುಡಾಂಡ ಆರು ನಾಲಿಲ್ಲ ನಟ್ಟೋಡು ಸತ್ಯನಾಪಿರಡ್ದಾವಡು ಬಸರೂರುಡ್ದಾವಡು ಅರೆದು ಪಡಿ ಸಂಪೆಗೆ ತಿಕ್ಕೆರ ಬಸರೂರು ಎರಮನೆಟ್ಟು ಪರಿಯರ ತಿಳಿದಾಂತ ಆದು ಪೋವಡು ಇನಿ ಕಾಟಿ ಕಟ್ಟೊಂದು ಗರ್ಭಸ್ತಪ್ಪೊಂತಿನ ಅಕಲನ ಕಿದೇಟು ಒತ್ತೆ ಕಣ್ಣ ಎರುವಾವಡು ಒತ್ತೆ ಕಣ್ಣ ಬೋರಿ ಆವಡು ಬಸರೂರು ಗುದ್ದಿನಾಯೆ ಜೋಳಿಗೆ ಪಾಡೊಂದು ಪುಗೇಳ್ಡೆ ನೊಗನಾಯರ್ ದೀವೊಂದು ಬಲಿ ಬರಡು ಆ ಪೊರ್ಲನು ಯಾನು ತೂವಡು ಅಕ್ಕೆರೆ ಆ ಕಾಲ ಬರಂದೆ ಕುಲ್ಲಂದು
ಎಡ್ಡಂತಿನಕ್ಲೆಗ್ ಎಡ್ಡವರನೆ ಕೊರ್ತಿನಾರ್ ಈರು ಕುಮಾರಗ್ ಪೇರ್ ಪರ್ಪಾಯ್ನ ಬ್ರಾಂದಿಗ್ ಈರ್ ಮುಡಿತಿನ ಜೇವ್ ಏದಾಯ್ದ ಪೊರ್ಲು ಕೊರಿಯಾರು ಜಾತಿದ ಪೊಣ್ಣುಲೆಗ್ ಸೀರೆ ನೆರೆ ಪೊರ್ಲು ಆಚಾರ್ಲೆ ಪೊಣ್ಣುಲೆಗ್ ಕುಂಕುಮದ ಬೊಟ್ಟುದ ಪೊರ್ಲು ನಮಗಾರ್ತಿ ಪೊಣ್ಣುಲೆಗ್ ಕಾರಿಂಗಿಲದ ಪೊರ್ಲು ಕುಡ್ಮೆದಿ ಪೊಣ್ಣುಲೆಗ್ ಇರೆನ ಚಿಂಡುಲ್ಲೆ ನಿಗೆದ ಪೊರ್ಲು ಕೊರಿಯಾರು ಪಚ್ಚಿರ ಕೊರಿನ ಕಿರಿ ಸ್ಥಾನದಲೆಗ್ ತರೆಕು ಜಲ ಪೊರ್ಲು ಕೊರಿಯಾರು ಗಾಣದ ಪೊಂಜೆವೆಗ್ ತರೆ ತೂಡಿದ ಪೊರ್ಲು ಕೊರಿಯಾರು ಪೇರು ಬಚ್ಚಿರೆ ಕೊರ್ನ ಪಿರುವೆದಿ ಪೊಂಜೆವೆಗ್ ಇರೆನ ಸಿರಿಮೆರೆತ್ತ ಪೊರ್ಲುನ್ ಕೊರಿಯಾರು ಕುಮಾರನ ಪೇರ್ಗ ಇಸಪಾಡ್ದು ಕೊರ್ನ ಸೂಳೆಗ ಸೊಂಟೊಡ್ದು ತಿರ್ತು ಬಾಪು ಬದೆಗಲ ಬರಂಗಿಲ್ಲ ಸೀಕು ಪಡ್ಪಂದು ಕೋಪದ ಶಾಪನ್ ಕೊರಿಯಾರು ಅಕ್ಕೆರೆ ಇರೆನ ಸತ್ಯ ವಾ ಕಾಲಗ್ಲ ಕೊಟ್ಟಾವಂದ ಅಕ್ಕೆರೆ ಕೊಟ್ಟಾವಂದು ಯಾರೋ ಅಕ್ಕೆರೆ ತಗಿಲ್ ದೇವಿದ ಕಂಚಿ ಕಾರಡಿಟ್ಟು ಕತ್ತಲೆ ಆತು ನಮ್ಮ ಇಡೀ ರಾತ್ರಿ ಓಲಾಂಡಲ ತಡೆಬುಡಾರ ಮಲ್ಕೊಡು ಈ ದಾದ ಪಂಪ ಅಕ್ಕೆರೆ ಇದು ಬಿರೆಲೆಡು ತೋಜಾಯನನು ಸರಿಟು ತುಂಬುದು ಮಲ್ತಿನಲ್ಲ ಇದು ಎಂಚ ಪಂಪರಂಚ ಸತ್ಯದಕ್ಕೆ ನಡತಿ ಸಾದಿಡು ಪಜ್ಜದೀಪನಾಲು ಈದಾರು ಏತು ಪಂಡಲ ನಮ್ಮ ಪೊಣ್ಣು ಪೊಂಜೋಳು ಮೆತ್ತಕ್ಕೆ ನತ್ತು ದುಂಬು ಪಿರಾವು ನಂಕಿಂಚು ನಮ್ಮ ಇಲ್ಲಿ ರಾತ್ರಿ ತಡೆಬುಡಾರ ಆವಡೆ ಅಲ್ಲ ಅವಳೊಂಜಿ ದೂರಡಿ ಇಲ್ಲಡು ಬೊಲ್ಪು ತೋಜುಂಡು ಇಲ್ಲೆಲ್ಲ ಎರೆಮನೆದ ಲೆಕ್ಕ ತೋಜುಂಡು ನಮ್ಮ ಅಡಿಗೆ ಪೋಯಿ ವಾ ಅರಸನಾರಂತ ಅಡಕ್ಕೆರೆವು ವಾ ಬಾರಗನ ಗುತ್ತು ಅವು ಅರಸು ಅರಂತಡೆಲ್ಲ ಹತ್ತು ಬಂಟ ಬಾರಗೇರ್ನ ಗುತ್ತು ಬರಿಕೆಲ್ಲ ಹತ್ತು ಅವು ಕಂಚಿ ಮಾದೇಯಿನ ಎರೆಮನೆ ಕಂಚಿ ಮಾದೇಯಿ ಅಂದ್ ನಮ್ಮ ಅಡಿಗೆ ಪೋಯಿ ಬಲ ದಾಯಕಮ್ಮ ಇಚ್ಛ ಪಂತ ಎಂಕುಲುಲ ಇರೆ ಲೆಕ್ಕ ಪೊಣ್ಣು ಪುಂಜೋಲಲ್ಲಿ ಈ ಸ್ಥಿತಿ ಇರೆನ ಮಗಳ ಮರ್ಮಲ ಇತ್ತುದುಂಡ ಈ ಪಾತೆರ ಪತ್ತುವರೆ ಅಂಚತ್ತು ಮಗ ಮೂಲು ಯಾನು ಒರ್ತಿ ಒಪ್ಪುನಿ ಅತ್ತು ಎಂಕ್ವರಿ ಮಗೆ ಉಲ್ಲೆ ಭೈರವೇ ಬಂದಾಯನ ಪುದರ್ ಅಕ್ಕಲು ದಾಂತಿಲಾಯೆ ನಡೆ ನುಡಿ ದಾಂತಿನ ಪುಂಡು ಪೋಕ್ರಿ ಆಯ ಎನ್ನ ಮಗೆ ಭೈರವೇ ಪಚ್ಚ ಪೆದಂಬೆ ಪೊನ್ನ ಮರ್ಲೆ ಇತ್ತೆ ಬರುವೆ ವರ ಪೋಲೆ ಜೂಕ್ಲೆ ನಿಂತು ವರ ಪೋಲೆ ಆಯ ಬತ್ತಿನ ದಾನ್ಯಾವು ದಾನಿ ಪೋ ಆ ಪೊನ್ನ ಮರ್ಲೆ ಭೈರವಗೆ ಅಕಲೆ ಉಪ್ಪುಜಿ ಮಾನದೆಪ್ಪೆ ಬೊರ್ಚಪ್ಪ ಬೊರ್ಚಿ ಈ ಪುಂಡಾಟಿಗೆದ ಕುರ್ತೆಲಿ ಕತೆಕ್ಲೆನಿ ಕೇಂಡುದು ಎನ್ನ ಕೆಬಿಕುಲು ಪೊಟ್ಟಾದ ಪೋತುಂಡು ಇನಿ ಮುಟ್ಟಗು ಇಲ್ಲದ ಪಿದಾಯಿ ಮಲ್ತೊಂದಿತ್ತೆ ಇನಿ ಇಲ್ಲದ ಉಲಾಯಿ ಬತ್ತಿನ ಪಿನ್ನೆರ್ನ ನಿಂತು ಕಣ್ಣು ಪಾಡಂದ ಬುಡೈ ಹೊರ ಪೋಲೆ ಜೋಕ್ಲೆ ಹೊರ ಪೋಲೆ ಅಪ್ಪೆ ಪೆರ್ಚಿ ಕಟ್ಟುನ ಕಾಟು ಬೋರಿದ ಮೂಪುದ ಬಲ್ಲು ಪತ್ತದು ಉಂತಾವಲಿ ಇರಿಗು ಇರ್ನ ಮಗಕ್ಕು ಬುದ್ಧಿದ ಪಾತೆರ ಪಂಡದು ಎಡ್ಡೆ ಸಾದಿಡು ಮಾದಾಯರ ತೀರಂದೆ ಅಪ್ಪೆ ಮಣ್ಣಿನ ಪಾತೆರ ಕೇನಂದಿನಾತು ಕೆಂಗುಡೆನೆ ಆ ಭೈರವೇ ದಾದನ ಮಗ ದಾದನ
ಎಂಗ್ ಒಂಜಲ ತೆರಿಯುಜಿ ಆಂಡ್ ಆಂಡ್ ಪೋಲೆ ಅದೆಂದು ಜಪ್ಪುಲೆ ಪೋಲೆ ಬಾಕಿಲ ಅಡೇನೆ ಒಂದಲೆ ಆಯ್ತು ಚೀಂಪುಚ್ಚಿ ಮಗ ಆವಮ್ಮ ಸ್ವಾಮಿ ದೇವರೇ ನೀವೇ ಕಾಪುಲೆ ನನ್ನ ಏತ್ ನಡಿರುದು ಬರ್ಪೇನಾ ಏತ್ ಬರ್ಪೇನಾ ಪಾಪಾರಡ್ಡು ಜೋಗುಲು ಜೈದ ಎಂಚಿನ ಕಥೆನ ದೇವರೇ ಎಂಗ್ ಒಂಜಲ ತೆರಿವುಜಿ ಹುಡುಕೇನ ಇತ್ತ ಏನನ್ನು ತೋದು ಪಾರ್ಯರೆ ಅಟನೆ ಮಂತಲ್ ಉತ್ತದ ಬಣ್ಣಗ ಹೌದ ನನ್ನ ನಿದ್ರಲ ಬರ ಈ ಬರ ಅಪ್ಪ ಓ ಅಪ್ಪ ಪರಮದಾನ ಕೊಟ್ಟಯಾಕಿ ನಾನು ಮಾನಿ ಪೂಜಲ್ ಓಪ ಇರ್ನ ಕೆನಕದಾನ ಕಾಯದ ಹಾನಿ ಬರ್ತದಲ್ಲಿ ಬಲೆ ಬಿದೆ ಬಲೆ ತಾನೆ ಇನ್ನು ತಲೆಗೆ ಬೈತೊಂದು ಬೈದಲ್ಲ ತಾನೆ ಅಲ್ಲ ಅವಳು ನಿನ್ನ ಪಜಂಡು ಜಪ ನಡಿರ್ಲಿಗೆ ಬರ್ಬಿನಿ ಬಾಯಿಗೆ ಬದ್ದಿಲಕ್ಕ ಬಗುಲನಿ ಅರಬಾಯಿ ದೀಪಿನಿ ಇನ್ನು ಏನ ಮುರಿಯಕ್ಕೆ ಎಂದು ಬೈದ ಮಗ ಏನ ಮುರಿಯಕ್ಕೆ ಎಂದು ಬೈದ ಕಂಡರಿ ಸೈತಿನ ದ್ವಾರವು ದಮ್ಮು ಉಸುಲು ಜಟ್ಟರ ಬಲ್ ಒಂಜೋಲ ಕಡೆ ಉಪ್ಪಡು ಓಲೆ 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 ಹೇಳಲ್ಲ ಆದಕ್ಕೆ ಹೇಳಬೇಕು ಅಂತ ಬಲ ಬಲ ಅದು ಎಡ್ರೆ ಕತೆ ಎನ್ನ ಇಲ್ಲಡು ಯಾನು ಓಡೆ ಬೋಡಾಂಡಲ ಕೋಪ ಮುಂದೇನೆ ಕೇನರೆ ಇರು ಈರನ್ನ ಅಪ್ಪತ್ತೆ ಕೇಳೆ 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 ಮುಂದಾದೆ ಪೂತ ಕಮ್ಮೆನ ಅಪ್ಪ ಮುಂದಾದೆ ಪೂತ ಕಮ್ಮೆನ ಬಲೆ ಬಲ ಮಗ ಈ ಎನ್ನ ಮಗೆತ್ತ ಬಲ ಬಲ ನಿನ್ನ ಪಜಂಡ ಅವಳು ಜಪ ಬಲ ಬಲ ಹೋ ಜಪ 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 ಮಲ್ಲಿಗೆದ ಹೂ ಈ ಹೂ ಎನ್ನ ಎಲ್ಲಗ ಎಂಚವ ಎನ್ನ ಅಪ್ಪೆ ಕಂಡನನು ಮುಕ್ಕು ತಿಂತ ಅಲೆಗದಾಯಬು ಅಪ್ಪ ಓ ಅಪ್ಪ ಸತ್ಯಮಲ್ಲಿ ಈ ಇದೆ ಎಂಚವ
ಪೊಂಜವನು ಕತ್ತಲಾಯ್ಬಕ ಬತ್ತೇರು ಅಕ್ಲೆ ನೀನಿ ಕುಲ್ಲುಲೆ ತಡೆಬುಡಾರ ಮಲ್ಪುಲೆ ಪಂಡಿದು ಯಾನೇ ಪಂಡದು ಕುಲ್ಲದೆ ಪಾಪ ಪ್ರಾಯದರದ್ದು ಪೊಂಜವನು ಅವನು ಜೈದರು ಅಕ್ಲೆ ಇದ್ರೆ ಹಾಲು ಮಲ್ಪಡ ಮಗ ಓ ನಿನ್ನ ಬಜೆಟ್ ಜಪ್ಪುಲ ಪೋ ಅಂದೆ ಅಂದೆ ಪ್ರಾಯದ ಪೊಂಜು ಅಂದೆ ಅಕುಲು ಎರ್ರನ ಬಿನ್ನೆ ಎನ್ನ ಬಿನ್ನೆ ಪೋ ಜಪ್ಪು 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 ಯಾನು ಮೂಲೆ ಜಪ್ಪು ಜಪ್ಪು ಅಕುಲು ಆವುಲೆ ಜಪ್ಪಡು ಈರು ಪೋಲೆ ಈರು ನಡಪಲೆ ಓ ಕಲಬೋ ನಾಳೆ ಬೆಬಿಗೆ ನಿಜ ಓಲೆ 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 ಅಪ್ಪೆ ಪಣ್ಣಿನ ಪಾದರ ಮೀರಿಯನ ಬತ್ತಿ ಬಿನ್ನೆರ ಮಿತ್ತು ಕಣ್ಣು ಪಾಡಿಯನ ಓ ನಾಯ್ದಲೆ ಕಾ ಬಜೆಟ್ ಪೂರನು ಒತ್ತೆ ಮೆಲ್ಲ ಪಾತೆರಿಯ ನೀನಿತ್ತು ಯಾನು ಮುಟ್ಟೇನೆ ಬಂದು ಹೆಣ್ಣು ಇನ್ನ ಜೀವದಾನೆ ಕರೆದು ಪೋವ ನಿನಾನು ಇತ್ತು ಯಾನು ಪತ್ತೇನೆ ಬಂದು ಹೆಣ್ಣು ನಿನ್ನ ಪ್ರಾಣ ರಾದು ಪೋವ ಕತ್ತಲದ ಎಣ್ಣ ಇಲ್ಲ ಅಪ್ಪೆ ಜೈದೇರು ಅವೇರು ಭಗವಾನಿ ಕೊಂಜು ಹಾಲು ಅವಳೆ ಜಪ್ಪಡು ಎಣ್ಣ ಪಾಜೆ ಮುಲು ಬಲ ಬಲ ಏತ್ತು ಪೊಲ್ಲುದ ಪೊನ್ನಿಯ ಸೆಟ್ಟಿಂದ ನೆತ್ತಿರಟ್ಟು ಬಲ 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 ಒಟ್ಟ ಬರಡ ಯಾನು ನಿನ್ನ ಅಪ್ಪಿಗೆ ಸಮ ಏಕೋಟೆ ಅಪ್ಪೆ ಕಂಚಮಾದೇವಿ ಈ ಅಪ್ಪೆ ಗೂಗುರು ಕಪ್ಪೆ பெத்தி அப்பேனு ஒத்தினு புண்ட ಈ ಊರುಡುಪುನ ಮಾತ பொண்ணுಲ್ಲ ಎಂಕ್ ಬೊಡೆದು ಲೆಕ್ಕ ನಿನ್ನ ಪಗರದ ಪಾತ್ರ ಕೊಡ ಏನಾನು ಓರಪ್ಪು ಕರ್ತದ ಬೆರಗ ಮಾಡಲ ಭೈರವ ನಾಳೆ ಬಗ್ಗೆ ಚಾಡಾಲ ಒಂದು ನಿಕ್ಕ ಕೋಪಿ ಕಾಲಗ ಪತ್ತಿ ಬುದ್ಧಿ ಸಾರಿದ ಪಣನುಲ್ಲ ಹೆಚ್ಚ ಬೈದನ ಅಂಚೇರಿ ನಿನ್ನ ಪದ್ಯ ತಡೆಪಿಡಬೇಕು ಎಂಕೊಂಜಿ ಅಭ್ಯಾಸ ಬಡಾಲಗ ಉನು ಏರು ಬಲಸುದಲ ಆಪು ಬಲಸರ ಮನಸಿಚ್ಚಿ ಪಡ್ಡಬಕದ್ದಾದವನು ಕೈ ಪಾ
ఉదయార కడపడు నడతి కథ పండాల సిరి కర్మ చాండాలే భైరవే పజటి కల్లాదు పోతే ಕಂಚಿಮಾದೇವಿಗೆ ಮಗೆದಾಂತೆ ಪೋಂಡು ಕಂಚಿಮಾದೇವಿನ ಉಪಕಾರ ಮದಪಯೇ ಕಲ್ಲಾದಿ ಜೈದಿ ಬೈರೆ ಲಕ್ಕದು ಬರಡೆ ಕಂಚಿಮಾದೇವಿ ಮಗೆ ಲಕ್ಕದು ಬರಡು ಪಂಡಲು ಸಿರಿ ಅವತಾರ ಪೋವೊಂದು ಬತ್ತೆ ಬೈರವೆ ಉದಿವಾವರ ಸುದೆಟು ಲಾಗ್ಯೊಂದು ಬತ್ತೆ ಕಡಪು ಕಡಪು ಎಂಚ ಪೋಪದೆ ಸಿರಿಯೇ ನಿನ್ನ ಸತ್ಯನು ಯಾನು ತೂಪೆ ಪಂಡೆ ಬೈರವೆ ಭೈರವದು ಶಾಪ ಕೊರಿಯಾಲು ಸಿರಿ ಉದಿಯಾರದ ಕಡಪಡು ಸೇಮಲ್ಲ ಪಂಜುರ್ಲಿಯಾದ ಮೆರಲ ಸೇಮಲ್ಲ ಪಂಜುರ್ಲಿಯಾದ ಮೆರಲ ಸೇಮಲ್ಲ ಮಲ್ಲುಲಿಯಾದ ಬಲಿಭೋಗದೆತ್ತಂದುಪ್ಪುಲ ಬಾಯಿ ಜಪ್ಪಂದೆ ಉಪ್ಪುಲ ಪೋ ಪೊಟ್ಟು ಭೂತಾದು ಉಪ್ಪುಲ ಸೇಮಲ್ಲ ಪಂಜುರ್ಲಿಯಾದ ಉಪ್ಪುಲ ಅಂದಣ್ಣ ಈ ಬೋಳದ ಕಾಡಿಡು ನಮ್ಮ ಬೋಂಟೆ ನಾಯಿಲನ ಸ್ವರ ದೆಂಗದು ಪೋತುಡು ಬೋಂಟದ ಕೂಟದಕಲು ಸೋತದು ಬಸಳೆ ಲೆಕ್ಕ ಅದು ಪೋತಿರು ಕೂಲಿಗೆ ಕಟ್ಟಿ ಪಾಡರೆ ಒಂಜಿ ಮುರ್ಕಸನ ತಿಕ್ಕಿಗೆತ್ತ ಇನಿತ್ತ ಬೋಂಟೆಡು ಬೆಡಿಕ್ಕು ಈಡಾತು ಪಂಜಿದ ಕುರ್ಲೆಲು ಲಕ್ಕುಜ ಮುಗೇರ್ಲು ಲಾಜುಜ ಪೆರು ಪೆರುಂಕ ತೋಜುಜ ಕಾಡ ಮುರ್ಕದ పులిపులా కేనుజి ఇనిత్త పోంటే ఒక్కడే అనత్త జో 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 అన్న అలా అల్ప చెప్పి కొర్లగే జో జో ముర్కద పులిపు కేనందండు జో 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 ಕಾಡಮುರ್ಗದ ಬುಲಿಪು ಅತ್ತಿ ಪಕ್ಕಿ ಪರಣಿದ ಸ್ವರಲ ಒಂದು ಪೊಂಡ ಸ್ವರದನಿ ಅಣ್ಣ ಅಲ್ಲ ಬಚ್ಚರ ತಿಂದು ಉಪ್ಪಿನ ಉಂಬುಡದ ಅಂದಬೇಕ್ಯಾ ಏರಪ್ಪ ಬಚ್ಚರ ತಿಂದು ಉಪ್ಪಿದೀನಿ ಬಚ್ಚರದ ಉಂಬುಡೆ ಏತು ಪೊರ್ಲು ಕೆಬಿಕೆಕೇನು ಪೊಣ್ಣ ಸರದನಿ ಪೊಲ್ಲುದ ಬಚ್ಚಿರದ ಉಂಬುಡೆ ಅಪ್ಪಗಂಡ ಆ ಪೊಣ್ಣು ಏನ್ చెప్పಲು ಏತು ಪೊರ್ಲುಪ್ಪಲು ಅಂಚಿತ್ತಿ ಪೊಣ್ಣನು ಎನ್ನ ಉಡಲು ಬಯಕೊಂದುಂಡು ಅಲೆನ ಪೊರ್ಲು ತೀಯರೆ ಎನ್ನ ಉಡಲು ದುಣಿತನುಂಡು ನಮ್ಮ ಉಲೈ ಬೇದ ಇಜ್ಜಿ ಉಡಲಿಡು ನಂಜಿ ಕಳಂಕ ಇಜ್ಜಿ ಪದವುಡು ಪದ ಪನ್ಪಿಕೊಂಡನು ಏರು ದುಂಬು ಪೋದು ಮುಟ್ಟಿರ ಅಕ್ಲೆಗಾಲು ಮದಿಮಾಲು ಯಾನು ದುಂಬು ಮುಟ್ಟಿಡ ಆಲು ಎನ್ನ ಮದಿಮಾಲು ಯಾನ್ ದುಂಬು ಪೋದು ಮುಟ್ಟಿಡ ಆಲು ಎನ್ನ ಮದಿಮಾಲು ಸೈ ಅತ್ತ ಆ ಪೊಣ್ಣು ಎಂಕು ಸೈ ಆ ಪೊಣ್ಣು ಎಂಕು ಸೈ ಜೋ ಜೋ ಬಾಲೆ ಕುಮಾರ ಜೋ ಜೋ ಗಿಳಿ ಬಾಲೆ ರಾಮ ಕುಮಾರ ಜೋ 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 ಬಾಲೆ ಕುಮಾರ ಜೋ ಜೋ ಗಿಳಿ ಬಾಲೆ ರಾಮ ಕುಮಾರ ಜೋ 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 ಜೋ
ರಾಮನ ಮೇಳ ಬಾನೊಡು ರಾಬಿನ ಹುಲ್ಲುನು ತೂಲ ಪಚ್ಚೆ ರಂಗದ ಗಿಳಿ ರಾಮನ ಮೇಳ ಕೆಂಪು ಕೋಕಾಯಿದ ಆ ಗಿಳಿ ರಾಮೆ ಪೊರ್ಲು ಕೆಂಪು ಕೋಕಾಯಿದ ಆ ಗಿಳಿ ರಾಮೆ ಪೊರ್ಲು ಕೆಂಪು ತುಟಿ ರಂಗದ ಎನ್ನ ಬಾಲೆ ಪೊರ್ಲು ಜೋ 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 ಬಾಲೆ ಕುಮಾರ ಜೋ ಜೋ ಗಿಳಿ ಬಾಲೆ ರಾಮ ಕುಮಾರ ಜೋ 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 ಯಾದುಂಬು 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 ಮೆಗ್ಗೆ ಬೆಲೆ ಪಂತೊಡು ಪಾರು ಬರುಂದುಲ್ಲೆ ಯಾದುಂಬು ಮೆಗ್ಗೆ ದುಂಬುಲ್ಲೆ ದುಂಬು ಬಸ್ಸಿನ ಮೆಗ್ಗೆ ತನ್ನ ಉಂಗುಟ ದಂಡದ ಕಪ್ಪೆದಂತನೆ ಬುರುಡು ಯಾದುಂಬು ಮೆಗ್ಗೆ ಪಿರಾವಡು ಫಲೆ ದುಂಬು ಬರುಡು ಮೆಗ್ಗೆ ಪೂರಿ ಲಕ್ಕಿ ಈರ್ವೀರ್ಲ ಪಂತುಡು ಪಾರ್ ಬರುಂದುಲ್ಲೇರು ಅಕ್ಕಳಿಗೆ ಕೇನು ಲೆಕ್ಕ ಗಟ್ಟಿ ಸೊರಟು ಯಾರು ಪಂಪೆ ದುಂಬು ಬತ್ತಿನಾರು ಎನ್ನ ಮಲ್ಲನ್ನೇ ಹೊಸ ಬತ್ತಿನಾರು ಎನ್ನ ಎಲ್ಲೆನ್ನೆ ಯಾದುಂಬು ದುಂಬು ಬತ್ತಿನಾರು ಎನ್ನ ಮಲ್ಲನ್ನೇ ಹೊಸ ಬತ್ತಿನಾರು ಎನ್ನ ಎಲ್ಲೆನ್ನೆ ಒಪ್ಪ ಪುಟ್ಟಿನ ಮೆಗ್ಗೆ ಫಲೆಯೇ ಎಂಕಿಚ್ಚು ಇವೆಲ್ಲ ಎನ್ನ ಫಲೆಯಲ್ಲ ಈರ್ ನಿನ್ನ ಪುದರು ಪುರಪು ಪನುವನ ಬೋಳದ ಪದವುಡು ಅಪ್ಪ ನಡ್ಕದ ಸಿರಿಗೋಳಿದ ಮರದ ಬೂರುಗು ತೊಟ್ಟಿಲು ಕಟ್ಟದು ಬಾಲ ತೂಕೊಂದು ಪದ ಪಂಪಿನ ಈ ಏರು ಇನಿ ದುಂಬು ಪುಟ್ಟಿನೇರ್ ದಾತ್ರ ನಿಕ್ಲಿ ಈರ್ವೇರ್ಲಾ ಎನ್ನ ತಗೆಯರು ಎನ್ನ ಪುಟ್ಟು ಪುಟ್ಟೂರು ಬರಿ ಬಂದ್ರ ಒಕ್ಕ ತಿರಿಪಾವೆ ನಿಕ್ಲೆನ ಪೊಲಬು ಪನುವರೆ ಎಂಕುಲು ಗೋಳದ ಕ್ಷತ್ರಿಯ ಅರಸುಲು ಎನ್ನ ಪುದರು ಕಾಸಿಂಗೆ ಕರಿಯ ಕಾಸಿಂಗೆ ಯಾನ ದೇಸಿಂಗೆ ಬೊಳಿಯ ದೇಸಿಂಗೆ ನಿಕ್ಲಿ ಈರ್ವೇರ್ಲ ಕಾರ್ಮಿಕದ ಮೆಗ್ಗೆ ಫಲೆ ಪಂಡಿದು ಯಾನ್ ತೆರಿದೆ ನಿಕ್ಲೆನ ಪುಟ್ಟು ಬಲಕೆದ ಕತೆ ಪನುವರೆ ಎಂಕುಲು ಆಜಿ ವರ್ಷ ಆಜಿ ತಿಂಗಳು ಮೆಕ್ಕೆ ಫಲಯೇ ಪಕ್ಕಿಲಾದು ಗೋಳದ ಕಾಡದ ಮರತ ಮಿತ್ತಿ ಇತ್ತ ಒಕ್ಕ ಜೋಗೋಗು ಬತ್ತ ಬಾಲ ಜೋಕುಲಾದು ಮೈರದ ರೆಂಗೆದನಿಟ್ಟು ಬಲತ್ತ ಉರೆತ ಕೊಂಬುಡು ಸಿಗುರಂಡ ಕಡಮೆದ ಪೇರು ಪದ್ದು ಬಲತ್ತ ಬಂಗಾರದ ತಾಮರಡು ನನಿತೊಂದು ಬತ್ತಿನ ಯಾನು ಕಾಸಿಂಗೆ ಕರಿಯ ಕಾಸಿಂಗೆ ಒಳ್ಳೆಯ ತಾಮರ ಬುರ್ಪೊಡು ತೆಲಿತೊಂದು ಬತ್ತಿನ ಯಾನು ದೇಸಿಂಗೆ ಬೊಳಿಯ ದೇಸಿಂಗೆ ಒಳಿಯ ನೆಲ್ಲಿದ ಮರ ನಿರ್ಮಿಯ ಒಂಜಿ ನೆಲ್ಲಿನ ನಾಲು ಸೀಲು ಮಾಲ್ತದು ಅಕ್ಕ ಸಗದಕ್ಕಿಯ ಆ ನೆಲ್ಲಿನ ಪೂಲು ನೆಲಕಾಪಿನೇರು ತುಂಬು ಬರಡಿದ ಇಲ್ಲು ನಿರ್ಮಿಯ ಚಾವಡಿದ ಇಲ್ಲು ನಿರ್ಮಿಯ ಆ ನೆಲ್ಲಿದ ಪೂಲು ನೆಲ ಕಾಪುನೆ ಡುಂಬು ಮುತ್ತುದ ಕೆರೆ ತೋಡಾಯ ಮಾರಿಕಿದೆ ಕಟ್ಟಾಯ ಓಡದ ಸತ್ತರಡು ಮಂಡ ಎಂಪಲೆ ತಗೆಮಿಗ್ಗಿ ಬಂತು ಪಾತ್ರುಡು ಕಟ್ಟಿನ ಎಂಕ್ಲೆನ ಹೊಸ ತಂಗಡಿನ ಕೊಲಬು ಎಂಕ್ಲೆಗಾವಡತ್ತ ಓ ಅಣ್ಣನ ಕುಲೆ ಯಾನು ಸತ್ಯನಾಪುರದ ಬಡಕಾಯಿ ಲೋಕಲಂಕೆ ನಾಡದ ಬೆನ್ಮೇರ್ನ ಗಂಧ ಪುರ್ಸದಡು ಅರಿಯ ಬಣ್ಣಾರ್ ಬಿರುಮಾಳ್ವೇನ ಪಚ್ಚೆಡದ ಕುಡಿಟು ಪುಟ್ಟು ದಿನ ಸತ್ಯದ ಬಾಲೆ ಯಾರು ಎನ್ನ ಚಿರು ತಟ್ಟು ಪೋಯಿನ ಕಾಲಡು ಎನ್ನ ಸತ್ಯನಾಪುರದ ಎರಮನೆಯನ್ನು ಸುಡುಸೂಕರ ಎನ್ನ ಕೈದಾರದ ಮದಿಮಾಯನ ಬಸ್ರೂರು ಎರಮನೆಯನ್ನು ಸುಡುಸೂಕರ ಮಲ್ತು
ಬಾಲೆ ಕುಮಾರನು ಪಾಸಾಡಿದ ದಾರುನೊಟ್ಟಿಗೆ ತುಂಬಾ ಒಂದು ದೇಶಾಂತರ ಪೋಂದು ಪುನಃ ಸಿರಿ ಸತ್ಯನಾಪುರದ ಸಿರಿಯ ಸತ್ಯದ ಸಿರಿ ಸತ್ಯದ ಸಿರಿ ಸತ್ಯದ ಸಿರಿ ಸತ್ಯದ ಸಿರಿ ಸಿರಿ ಸತ್ಯನಾಪುರದ ಸಿರಿ ಸತ್ಯುಡು ಪುಟ್ಟಿನ ಸತ್ಯುಡು ನಡಪುನ ಕಾರ್ಣಿಕದ ಸಿರಿ ಸಿರಿ ಎಂಕುಲು ಈರ್ವೆರು ಮೆಗ್ಗೆ ಪಲೆಯಲ್ಲೂ ಸತ್ಯದ ಕುಲು ಈ ಆಂಡಲ ಎಂಕ್ಲೆದ್ದು ಮಲ್ಲ ಸತ್ಯಾದಿಗದಿ ಈ ಬೋಳದ ಪದವುಡು ಕಾಡ ನಡುಟು ಎಂಕಿನ ತಂಗಡಿ ಕುಲ್ಯ ರಾವಂದು ಎಂಕ್ಲನ ಅರಮನೆಗೆ ಬರಡು ಬೋಳದ ಅರಮನೆಟು ನಿಕ್ಕು ಸುಖದ ಪೇರು ನೊಪ್ಪು ಎಂಕುಲು ಕೊರ್ಪ ತಂಗಡಿ ಬೋಳದ ಅರಮನೆಟು ನಿಕ್ಕು ದೀಯರೆ ಪದ್ದ ಉಂಡು ಉತ್ತರೆ ಪಟ್ಟೆ ಉಂಡು ಓ ಅಣ್ಣನ ಕುಲ ಅಂಡೆದ ಬಾಯಾಂಡಲ ಕಟ್ಟುಲಿ ದೊಂಡೆದ ಬಾಯಿನ ಕಟ್ಟರೆ ಆವಂದು ಬೋಟಿಗೆ ಪೋಯಿ ನಕಲು பொன்ன போட்டு மல்த்தது பத்திரு பண்டது ಊರು ಮದಿಪಂದಣ್ಣರ ಪನು ಎಂಕ್ಲೆನ ಮೋಕೆದ ತಂಗಡಿ ಪನು ನಾನು ಎಂಕೆನ ಎರಮನಿಗೆ ಕೊನೋಡು ಈ ಎಂಚ ನಿನ್ನ ಪಲೆ ನಕ್ಲೆನ ಅರಮನಿಗೆ ಬರ್ಪ ನಾಲೂರು ನಾಲು ದೇಶ ಕೂಡಾವಡು ಕೊಂಬುರಿ ಪಾವಡು ಬೆಡಿ ದಕ್ಕಾವಡು ಗೋಳದರ ಮನೆ ಸರ್ವ ಶಾಸ್ತ್ರ ಮಿನದನ ಸರ್ವ ಬಿಂದು ಕೂಡಾವದು ಗೋಳದ ಕಾಡುಗು ನಿಕ್ಲು ಬರಡು ಸತ್ಯ ದಂಡಿಗಿಡಿ ಕುಲ್ಲದು ಪಂಚ ಜೀಟಿಗೆ ಪತ್ತೊಂದು ನಿಕ್ಲಿನ ಈ ತಂಗಡಿನ ನಿಕ್ಲಿನ ಅರಮನೆಗೂ ನಿಕ್ಲು ನೆತ್ತದು ಪೋವು ಅಂಚಾಂಡ ಬರುವೆ ಆವು ಆವು ಸತ್ಯದ ಸಿರಿನ ಪಾತೆರ ಸತ್ಯವಂತ ಕೊರ್ಪ ಇತ್ತನೇ ಪೋಪ ಶ್ರೀದಂಡಿಗೆ ಮಗದು ಬರ್ಪ పేరు నటుకున్న బైదే పర్పావరే పేరు పరి కుమార బంచర పేరు పరి ಅಪ್ಪೆ ಎಂಕಿ ಎಣ್ಣ ಅಮ್ಮೆರಿಲ್ಲದ ಪೇರು ಪರಿಲೆಕ್ಕಾಂಡು ಅಯ್ಯೋ ಕುಮಾರ ಇನಿ ಮುಟ್ಟ ಬಾಯಿ ಜೊತ್ತದು ಪಾತೆರಂದಿನ ಇನಿ ಎನ್ನ ಪಗೆ ಮಾನ್ಯ ನೆಂಪು ಬಿಟ್ಟಾರೆ ಬಾಯಿ ಜೊತ್ತನ ದಾನಮೇ ಪರಿನ ಪೇರು ನಂಜಾದು ಕೊಂತುಂಡ ಅಪ್ಪೆ ಯಾನು ಪರಿನ ಪೇರು ಎನ್ನ ಅಮ್ಮೆರನಿಲ್ಲದ ಪೇರು ಎನ್ನ ಪಗೆ ಮಾನಿ ಪುತ್ರ ಬನ್ನಾಯ ಬರಿತಾಯೆ ಯಾನ ಅರ್ಯ ಬನ್ನಾಯ ಬರಿತಾಳು ಎನ್ನ ಬಾಲೆ ಕುಮಾರಿ ಪುತ್ರ ಬನ್ನಾಯ ಬರಿತ ಇಲ್ಲದ ಪೇರು ಬರಿಯನ ಮಲ್ತದಾರು ಅಕ್ಕೆರೆ ಆ ಇಲ್ಲಡು ಕೇಂಡ ಪೇರುಗ ಪೆರ್ಪು ಕೊಡುದನ್ನು ಪಂಡೆರು ಇಪದಲ್ಲದ ಪೆತ್ತ ಕಿದಕ್ಕೆ ಸೇರಿದ ಜಿಗೆ ನಾನೊಂಜಿಲ್ಲದ ಪೆತ್ತ ಬಚ್ಚಿದಣ್ಗೆ ಓಲ್ಲ ಪೇರು ತಿಕ್ಕಾಂದಿನ ಪೊತ್ತುಡು ಇದನ ಜಾತಿ ದಪ್ಪೆ ಮಗಲನ ಇಲ್ಲಡ್ದು ಪೇರು ಕಲಿತ ಅಕ್ಕೆರೆ ಆಂಡ ಅವು ಪೊರೆದಿನ ಇಲ್ಲು ಪುತ್ರವನ್ನಾಯ ಬರಿತ ಇಲ್ಲು ಅಕ್ಕೆರೆ ದಾರೋ ಅಕ್ಕೆರೆ ಎನ್ನ ಬಾಲಕಿ ಮಾಡನ ಮೋನೆಕು ಆ ಕೊರೆದಿನ ಕುಟುಂಬಕ್ಕೂ ಯಾನೊಂಜು ವರ ಕೊರ್ಪೆ ಅಕ್ಲಿನ ಕಂಡಡು ಪೊರ್ಲ ಬಲಿ ನೆಗಪಡು ತೆರ ಕಟ್ಟ ಆಜಂದ ಪೋಡು ಸೊಟ್ಟದ ಮಡಿಕೆಡು ಗುಡಿಕಾಸು ತಪ್ಪನ್ನೆ ಅಪ್ಪೆರೆ ಈರು ಬೋಲದರ ಮನೆಗೆ ಪೋಪರೆ ಈರು ರಡ್ಡನೆ ಕಂಡನಿ ಅಡ್ಪರೆ ಒಂಜಮ್ಮಗೆ ಯಾನು ಪುಟ್ಟುದೆ ರಡ್ಡಮ್ಮನ ಪುದರು ಲೆಪ್ಪಾವರೇ ಅಪ್ಪೆ ಇನಿ ಇರಗ ತಗೆ ಅಡ್ಲು ಪುಟ್ಟಿಯೇರು
ಎಂಕ್ ತಮ್ಮಲೇಲು ಪುಟ್ಟಿಯೇರು ಎಲ್ಲ ಅಂಕಲು ಎಂಕ್ ತಿಪ್ಪಿಡು ನುಪ್ಪು ಕೊರುವೇರು ಜಾಲುಡು ಕಕ್ಕೆ ಕೋರಿ ಗಿಡಪರ ಪನುವೇರು ಗುಡ್ಡೆಗೆ ಕೈಕಂದಿ ಮೇಪಾವರ ಕಡಪುಡೇರು ಎರ್ಲೆಗೆ ಅರ್ಕಂದಿ ಮೇಪಾವೇರು ನಾಯರ್ ಪತ್ತದು ದಪ್ಪಾವೇರು ಯಾನ್ ಇರನೊಟ್ಟಿಗೆ ಬೋಲ ದರಮೆನಗೆ ಬರೆಯ ಏನನು ಮಾಯ ಮಲ್ಪುಲೆ ಯಾನ್ ಇರನೊಟ್ಟಿಗೆ ಬರೆಯ ಏನನು ಮಾಯ ಮಲ್ಪುಲೆ ಅಪ್ಪೆ ಏನನು ಮಾಯ ಮಲ್ಪುಲೆ ಏನನು ಮಾಯ ಮಲ್ಪುಲೆ ಚಂಡಿಚಲ ಪತ್ತಿಯನ ಕುಮಾರ ಚಂಡಿಚಲ ಪತ್ತಿಯನ ನಿನ್ನ ಬಯಕಿದಲೆ ಕಣೆ ನಿನ್ನನ್ನು ಮಾಯ್ಕ ಮಲ್ಕುವ ಈ ಮಾಯಡು ಉಳ್ಳೆಟ್ಟಿಗೂ ಪೂ ಒಂದು ಬೊಗರಿದ ಮರ ತಡಿಟು ಉಳಿಯ ಕೋರಿಯಾದ ಕೆಲೆಕುಲ ಉಳ್ಳೆಟ್ಟುಡು ಕೋಟಿ ಪೂಂಜೆ ಕುಮಾರೆ ಅದು ಮೆರಲ ಕೋಟಿ ಪೂಂಜೆ ಕುಮಾರೆ ಅದು ಮೆರಲ ಕೋಟಿ ಪೂಂಜೆ ಕುಮಾರೆ ಅದು ಮೆರಲ ಸಲ್ಲೆ ಪಾಡುದು ಕಾಪುಲ ಒಂಜಿ ವರ್ಷ ಆಜಿ ತಿಂಗಳು ಯಾನು ನಿನ್ನಡೆ ಬರ್ಪೆ ಸಾರು ಈ ಎನ್ನೊಟ್ಟಿಗೆ ಬೋಳಿದರ ಮನೆಗೆ ಬರೆಯನ ಅಕ್ಕೆ ಇಲ್ಲಿ ಮುಟ್ಟ ಇರೇನ ಬೇಗರು ಮುಟ್ಟಿನಪ್ಪ ನೆತ್ತೇರು ಅರಿಪಾನೆ ಇಲ್ಲೈದ ಗೌರಿ ಚಾಕಿರಿ ಬಿದಾಯ್ದ ಕತ್ತೆ ಚಾಕಿರಿ ಮತ್ತೊಂದು ಬತ್ತೆ ನನ್ನ ತುಂಬುಕು ಬೋಳ ದರಸಲು ಕತ್ತಿ ಬಲ್ಲು ಕೊರ್ತು ತಪ್ಪುಗ ನವಲ ಪನ್ವೇರು ಬಟ್ಟಿ ಕಾಣೆ ಕೊಟ್ಟು ಅಮ್ಮಿ ಪೆಜ್ಜರ ಪನ್ವೇರು ಕುಂಟಿ ಮೈಪು ಕೊರ್ತು ಅಂಗನಾಡಿ ಪಾವೇರು ದಾಡೆ ಪಡೆದು ತೋಡೆ ಪಳವೇರು ಅಕ್ಕೆರೆ ಯಾನು ಬರೆ ಅಕ್ಕೆರೆ ಬರೆ ನಿತ್ತೇನೆ ಮೂಲೆ ಮಾಯ ಬರ್ತದೆ ಅಕ್ಕೆರೆ ಮಾಯ ಬರ್ತದೆ ಸಾರು ಯಾನು ಓಡಿ ಮದುವೆ ಮಲ್ಪುವ ಎಂಕುಲಗೆಂದೆಡ ಇದನ್ನು ಕೊಟ್ಟಾಡು ಗುಪ್ಪುನು ಸೂಳ ಮಲ್ಪರೆ ಬರುವ ಎಂಚ ಓಳದರಸಲೆದು ಚದುರಂಗದ ಆಟಡು ಸೋಪಾಯರೆ ಕೊಟ್ಟಾಡಿದ ಈ ಕೊಡ್ಸರಾಳ್ವರಿಗೂ ಭಂಗ ಬಂದು ಯಾನ ನಂಬೊಂದು ಬೈದಿನ ಪುಸ್ರಾಲು ಮಾಲಿಂಗೇಶ್ವರ ದೇವರು ಕಣ್ಣು ಗುಲಾದು ಗೆಲ್ಮೆನೆನು ಎಂಕು ಒದಗಾದು ಕೊರುವೆನು ಸ್ವಾಮಿ ಮಾಲಿಂಗೇಶ್ವರ ಎನ್ನ ಮಾನ ಒರಿಪಾವು ಕೊಟ್ಟಾಡಿದ ಅಭಿಮಾನ ಮೆರಿಪಾವು ಕೊಟ್ಟಾಡಿಡು ಯಾನ ನುಪ್ಪು ನೀರು ಮುಕ್ಕುದಾಂಡ ಈ ಆಟಡು ಏನನು ಗೆಂದಾದು ಕೊರು ಗೆಂದಾದು ಕೊರು ಗೆಂದಾದು ಕೊರು
ಸೋಲು ಪನ್ಪಿನ ವೆಜ್ಜಿ ನಿಕುಲು ಪುಕಾರ್ತದ ನುಟಿಪನೊಂದು ಹಾಲ ಕಡುಪಿನ ಅಡ್ಡನ್ನಿಡುಲ್ಲದ ಅತ್ತು ನಿಗ್ಲೆ ತಂಗ ಸಿರಿನು ಮದ್ವೆ ಮತ್ತು ಕೊರ್ಪಿ ಅಡ್ಡನ್ನಿಡುಲ್ಲದ ಪಂಡಿ ಪಾತರ ನಡಪಾದು ಕೊರ್ಪರ ಅತ್ತು ವೈರಸ್ ಕುಟ್ಟೋನ್ಲ ಕೊಂದ್ ಪೋಪರ పండి పాత్రకు తప్పున క్లత్తి బోళదరసులు ಆಂಡದಾನೆ ಪೋಂಡದಾನೆ ದಾಯ ನರ್ಕುವರು ಪಾತೆರ ತೆಟ್ಟಾವಡೆ ಬೋಳದರಸುಲು ಅಂಚಂತ ಕೊಡ್ತಾರಾಡ್ತಾರೆ ಈರು ಮದುವೆ ಆಸಿನಾರ್ ಒರ್ಜಿ ಬಿರಲದು ರಟ್ಟ ಹೊಂದಿಲ್ಲ ಒಂಬುಡೇ ಗೊತ್ತಿನಾರೆ ಐದಾರದ ಕಿರಣ ಮುಡಿಗೆ ಗೊತ್ತುಡುಪುನಗ ಎಂಟ್ಲಿನ ಮೋಗಿದ ಒರ್ತಿಯ ತಂಗಡಿನೋ ಇದಗೆಂಚ ಮದ್ವೆ ಮಲ್ತು ಕೊರ್ಪುನಿ ಕೊಡ್ತಾರಾಳ್ವರೆ ನಿಕುಲ್ ಪನ್ಪಿನಲ ಸಮ ಗುಬ್ಬಿನ ಆಟ ಪಾಡಿ ಪಂಥ ಮದತ್ತು ಬುಟ್ಕ ಯಾನೆ ಬರ್ಪೆ ಕೊಡ್ತಾರಾಳ್ವರೆ ಬೋಳದ ಚಾವಡಿ ಸತ್ಯದ ಚಾವಡಿ ಸತ್ಯದ ಮೆಗ್ಗಿ ಫಲೆಯಲ್ಲೆನ ನುಡಿ ತೆಟ್ಟಾದು ಪೋಯಿರಬಲ್ಲಿ ಒಂಜಿ ಆಣು ರಡ್ಡು ಪೊಣ್ಣನು ಮದಿಮೆ ಆಪುನೆಟ್ಟು ತಪ್ಪಿಜ್ಜಿ ದುಂಬುಲ ಆತನು ನನಲ ಆವಲಿ ಹೊಸತನು ತೋಡಡು ಪರತನು ನಿಗಿಪಡು ಹೊಸರು ನೀರು ಪರಡು ಬೋಳದರಸುಲೆ ತಪ್ಪು ಎನ್ನಡೆ ಕುಸಾಲ್ಗು ಗೊಬ್ಬಿನ ಪಂತನು ಘಾಟಿ ಪಂಡದಿ ಎನ್ನಡೆ ಎನ್ನ ಕೈದಾರದ ಬೊಡಿದಿ ಸಾಮು ಅಂಗಾರೆ ಜಾಲ್ಬರಿಕೆ ಉಜಮಾರು ಗುತ್ತು ಭಾಮುಕಿಲ್ಲೇದ ಒತ್ತೆ ಉರ್ತಿ ಮೋಕೆದ ತಂಗಡಿ ಅಲ್ಲಿನ ಕೈಪತ್ತದು ದಿಬ್ಬಣ ಬತ್ತು ಪೊಗ್ಗುನಗ ಮಲ್ತಿ ಅಟಿಲ್ ಅರಗಣ 4 ಜನಕ್ಕೆ ಇತ್ತಿಜಿ ಎನ್ನ ಸಾಮನ ಸತ್ಯುಡು ಕೊಟ್ರಾಡಿ ಕುತ್ತುಡು 7 ಸಿರಿ ತುಪ್ಪೆ ಹತ್ತುಡು ಸತ್ಯದ ಪುಣ್ಣು ಧರ್ಮ ನಡಕೆದ ಕೊಂಡು ಎನ್ನ ಗುರಿಕಾರ್ದಿ ಸಾಮು ಅಲೇನು ಬುಡ್ದು ಬುಕ್ಕೊಡ್ತಿನ ಕೈಪತ್ತಡ ಲೋಕ ಮುನಿಯು ಬೆಕ್ಯಾ ದೇಸಿಂಗ ಅಣ್ಣ ಆಳ್ವೆರು ಇಕ್ಕಲ ನಮ್ಮ ತಂಗಡಿನ ತೂವಾಡು ಆಪಿನ ಪೋಪಿನ ಬೊಕ್ಕ ತೂಕ ಸಿರಿ ಓಲಿಲ್ಲ ಮಗ ಲೆತ್ತರೆ ಅನ್ನೆರೆ ಸಿರಿ ಬೇರು ಕೊಟ್ರಾಡಿ ಗುತ್ತಿನಾರು ಕೊಡ್ಸರ ಆಳ್ವೆರು ಇನಿ ಪಿನ್ನೆರಾದು ಬಂದಿನಾರು ಹತ್ತು ಮಿನ್ನಕು ಇಂಟೆಡು ಬೇರು ಕನಕ ಕೊರ ತಂಗಡಿ ಆಳ್ವೇರ್ನ ಎದುರು ಯಾನು ಬರೆ ಅರೆಗೂ ಮೋನೆ ತೋಜಾವಾಯ ಗಿಂಡೆಡು ಪೇರ್ಕೊನು ಬೈತೆ ದೆತ್ತೊನೆರೆ ಪಲ್ಲೆ ಕೊಟ್ರಾಡಿ ಗುತ್ತಿ ನಾಯಿತು ಏಡೆನ್ನಡೆನ್ನಾನಾ ಸಿರಿನ ಮುಂಗೈ ಪೊರ್ಲುತು ಏಡೆನ್ನಡೆನ್ನಾನಾ ಅಕಲು ಕಟ್ಟುಂಡು ಮತಿ ತತ್ತುಂಡು ಡೆನ್ನಡೆನ್ನಾನಾ ಅಕಲು ಕಟ್ಟುಂಡು ಮತಿ ತತ್ತುಂಡು ಡೆನ್ನಡೆನ್ನಾನಾ ಕೊಟ್ರಾಡಿ ಗುತ್ತಿ ನಾಯಿ ಮಗರಿಯ ಡೆನ್ನಡೆನ್ನಾನಾ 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 ಅಕಲು ದಾಯ ತತ್ತುಡು ಮತಿ ಎಂಚ ಕೆಟ್ಟಡು ಪೇರಗಿಂಡೆಗೆ ಕೈ ಕೊರ್ನಗ ಸಮಾಯ್ತರು ಪೇರು ಪರ್ದು ತರೆದಾಯ ತಿರ್ಗಿಡು ಗುತ್ತಿನಾರೆ ಅವು ಸೊರ್ಕೆಲು ಪೂಳು ತಿಂದಿತ್ತೆ ತರೆ ತಿರ್ಗಿಲ ಕಾಂಡು ನೆಲ ತಗ್ಗಿಲ ಕಾಂಡು ಸಿರಿ ಸಿರಿ ಇಂಚಿ ಬಲ ಸಿರಿ ಪಕ್ಕಿಗೂ ರೆಂಕೆದ ಬಲಗೆ ತಡ್ಪೆಗೂ ಅಂಬಿದ ಬಲಗೆ ಬಾವಾಗ ನಂಕದ ಬಲಗೆ ಕೊಡ್ಸಲಾಳ್ವರೆಗೂ ಬಲ ಕೊರಿಯರೆ ದತ್ತ ಬಲಟ್ಟು ನಿನ್ನ ಫಲೆಯಲ್ಲೂ ಉಂಟುದ ಈ ದಾದ ಪಂಥ ಸಗಸನಿ ಸಗಮ ಪಾಗಮ ಪನಿ ಪನಿ ಸಗರಿ ಸದಿ ತಪಮ ಪದ ಸಗಸನಿ ಸಗಮ ಪಾಗಮ ಪನಿ ಪನಿ ಸಗರಿ ಸದಿ ತಪಮ ಪದ ಸಗಸನಿ ಸತ್ಯೋದಾಸಿರಿ ಸತ್ಯೋದಾಸಿರಿ ಸತ್ಯೋದಾಸಿರಿ
ಸತ್ಯದ ಸಿರಿ ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಕೊಡ್ಸರಾಳ್ವನ್ನ ಮದಿಮೆ ಆಯರ ಸಿರಿ ಒಪ್ಪಿಗೆ ಕೊರಿಯಲು ಆಡುವಾಗಲ ಮುಂಗು ಮುಟ್ಟ ಮನಸ್ಸು ಅಂದಣ್ಣ ಕೊಡ್ಸನಾಳ್ವೆ ಪಾತೆರ ತಪ್ಪಾದು ನಮನ ಅಪವಾದకు ಪಾಡುವೆನ ದಾನ ಆಳ್ವೆ ಕೆಸರಡು ನಡಿನ ಗೂಂಟದ ಲೆಕ್ಕಂತಿನಾಯಿ ವಾ ಮೇಕ್ಲ ಒಂದುವೆ ಆಯ್ನ ಮುಡಿದಿ ಸಾಮು ಬಾರಿ ಬಿಡ್ತಿದಿ ಆಳ್ವನ ನರ ನರಮುದ పొగ పెట్టినాలు ఓళదంచి తరపాడు నిలక తలతిదినాలు ఆళ్వన బుడిది సాము సాము సత్యద పొండు దేవెరు బెర్మెరు ఉల్లాయ ఉల్లకులు జోగన్న ఈశ్వరన అనుటి పుట్టినాలు కొట్టరాళ్వన దాರದ బుడేది సాము మదవూరు మాలింగేశ్వరన సీతದ గిండెడు పొందు తామర పుర్పాదు ఆ పుర్పొడు ಅಂಗರಾಜರ ಉಜಮಾಡು ಬಾಬು ಪಿಲ್ಲರಿನ ಬಲತ ಮರ್ಕಿಲಿಡು ಉದಿಪನಾಳು ಆ ಪುರ್ಪಡು ಉದಯ ಉದಿಪನ ಪೆಂಪಿನಾಳು ಸತ್ಯದ ಮಗಳು ಸಾಮು సిరిల సాముల ಒಂಜೆ ಕುಬದರಿಟ ಕುಲ್ಲಯರು ಇವೆರ್ಲ ಚದಿತ ಕಂಡೆಲು ಓರ್ತಿ ಪಜದಡಿಟ ಪೋಂಡ ಒಕ್ಕುರ್ತಿ ಮಂಡಲದ ಅಡಿಟ ಪೋಪಿನಾಲು ಇರುವೆರ್ಲ ಒಂಜೆಲಡಿ ತೆರಡ ಚೆನ್ನೆ ನಾಯ್ದಲಕ ಕಂಟೇನುವಿರು ನಮ್ಮ ತಂಗಡಿ ಸಿರಿ ಕೊಟ್ರಾಡಿಡು ಸುಖದ ಪೇರನುಪ್ಪು ಉಣಡು ಪಂದಾಡ ಸುರೋಟ ಸಾಮನು ಕೊಟ್ರಾಡಿರ್ದು ತಿಗೈನು ಪಾಡು ಒಟ್ಸರಾಳ್ವಗ ಸಾಮು ಇಲ್ಲು ಬುಡ್ದು ಪೋಪುನ ಸಾದಿ ಬಂದು ಕೊರ್ಕ ಸಿರಿನ ಮುಂಗೈತ ಪೊರ್ಲು ತೂದೆ ತರ ತಿರ್ಗಿನ ಆ ಆಳ್ವೆ ಸಿರಿನ ಮೋನದ ಪೊರ್ಲು ನನಲ ತೂತುಜೆ ತೂಂಡ ಭೂಮಿ ಅಡಿ ಮೇಲೆ ಆಂಡಲ ಸಿರಿನ ಬುಡೆ ಒಯ್ಕಿಲ ಒಲೆ ಮಾನಿನ ಕಡಪುಡ್ದು ಕೊರ್ಕ ಬೊಕ್ಕದೂಕ ಒಂಜಿ ಲೆತ್ತಿನ 10 ಓಕೆನೊಂದಿತ್ತಿನಾಲು ಇನಿ 10 ಲೆತ್ತಿನ ಒರ ಓಕೆಂಡ್ರ ತಿರುಜಿ ಓಲು ಮರ ಕಟ್ಟತೆಯಾ ಸಾಮೋ ಸಾಮೋ ಓ ಲೆತ್ತರೆ ತೂಲೆಗೆ ಮಲ್ಲ ವಾಪಸಲೆ ದೊಂಡೆ ಕೊಡ್ದು ಲೆತ್ತಿನಲ ನಿನ್ನ ಕಿವಿಗೆ ಎನ್ನ ಸ್ವರಕೇನು ಜತ ಬಾರಿ ಹಾಂಕಾರ ಬರ್ತನ ಅಯ್ಯೋ ನಾರಾಯಣ ದಾದಾಂಡಿ ಬನ್ನಗನೆ ಗದ್ದೆಲೊಂದು ಬೈದರು ನೀ ದಾಂಡೆ ಮನದೀಪೆ ಕುಲ್ಲುಲಿ ಮೀ ದಾಂಡೆ ಚೌಲಿ ಮೀದು ಸೀತ ಮೀರ್ದು ನಿನ್ನ ಕಂಡನಿ ಸೈತು ಪಾಡು ಬಂಡದು ಗುರಿಕೇಡು ಚೌಳಿ ದಿಂಡದಿದ್ದ ನೀರು ಬರ್ಪಿ ನೀರು ತುಂಬಿ ಮುಂಜಿ ಮಂಡೆ ಬೆಚ್ಚಿ ನೀರು ಬಿಂದಿರ್ ಕಾಯ್ತದೀತಿತ್ತೆ ಚೌಲಿ ಕೂಟದು ಮೀಪರಿನ ಗೋಡ ಪಂದು ನನಂಜ ಗುರ್ಕೆಡು ಚೌಲಿ ನೀರು ದಿಂಜಾತದೀತಿತ್ತೆ ಎಂಕ ದುಂಬೆ ಗೊತ್ತುಂಡು ಎಂಕ ಗೊತ್ತುಂಡು ಇನಿ ಖಂಡ ನನ್ನ ಪುನಃ ಬರ್ಕೊಂಡು ಪುನಃ ಮೀಪಾರೆ ಗೋಡು ಬಂಡದು ದುಂಬೆ ಬೆಂದ್ರ ಕಾಯ್ತದಿ ತಾತಯ್ಯ ಏಕ ದಿನ ತಿಂಕ ಕಾತೊಂದಿಲ್ಲ ಏಕ ದಿನ ತಿಂಕ ಕಾತೊಂದಿಲ್ಲ ಏನನ್ನು ಮುಕ್ಕುತ್ತೀನಿಯರೆ ಕಾಯ್ತಲಿದ್ದದೋಡ ಹಾ ಕುದ್ಬೇಡಿ ನಿನ್ನ ಮಂಡೆಗೆ ಕುಟ್ಟದು ಸಿದ್ದಾದ್ರೆ ಅಲ್ಲಿ ಮೋನೆ ತುಪ್ಪುನಿ ದಾಣಿದೆ ದಾಣೆ ಉಪವಾಸ ಮಾಡಿದ್ರೆ ನನ್ನ ಕೆಲ್ಪನದೆ ಸೂರ್ಯನ ಅತಿರಿತಿ ಬಂದ್ಬೆ ಕೆಪ್ಪಿದಿಲ್ಲ ಪಾಲ ತಾಳು
ಅತ್ತಿ ಚಪ್ಪೆ ನೀರು ಜಬಾಬ್ ಕೊರಿಯಾಣ ಉಸಿಟ್ಟು ತರ್ತದ ಪಾರುಕಾಲಾರುಂಡು ಚೌಲಿ ಬೋರ್ಡು ಬಂದರು ತಂಜನ ಬಲಸಿ ತಂಜನಗೆ ತಂಜನ ಹೋ ಬೆಂಜನಗನ ಕಮ್ಮಿಜಿ ಹೋಗುತ್ತಲ್ಲ ಮಧ್ಯ ಮಾಲೆಲಕ ಚಪ್ಪೆ ಬಂಡರು ಚಪ್ಪೆ ಕನನಗ ಬೆಚ್ಚ ಬಂಡರು ವ್ಯಂಜನಡು ಕಲ್ಲುಂದು ಕಲೆ ಬಂಡರು ಪನನ್ನಿನ ಪಾತರ ಬಂಡರು ನೆರನಿನ ನೆರಡೆ ನಿರಿಯರು ಆ ಬೋಳದರ ಮನೆತ ಸಿರಿನ ತೂತು ಮರಲು ಅದು ಕೈದಾರದ ಹೊಡಿದಿಡ ಮರಲು ಕಟ್ಟುಂದು ತಪ್ಪು ಕಲೆ ನಾಡೊಂದುಲ್ಲರ ಆ ಬೋಳದ ಚತ್ತೇರಿಲು ಪಂಡಿಕೋರಿ ಪಾತೆರ ಕಟ್ಟುಕೋರಿ ಪೊದಿಕೆ ಏತು ದಿನ ಮುಟ್ಟಬರು ಪಂಡಿಕೋರಿ ಪಾತೆರಗು ಹೆಬಿಕೊಂಡೆ ಮಲ್ಪುನಾಯೆ ಕೊಟ್ರಾಡಿದ ಈ ಕೊಚ್ಚರಾಯತ್ತ ಈರು ಏಟಂತಿನಾರೆ ಆಂಡ ಆ ಬೋಳದ ಚತ್ತೇರಿಲು ಮಾನ್ಯ ಕೆರ್ಪಿನಕಲು ಹಕ್ಕೆ ಕೋರಿ ಕಾದವನಕಲು ಕಲು ಕಪಟ ಗೊಪ್ಪುನಕಲು ಕಂಡ ನಿಲ್ಲಡ ಅಡುವುನ್ಪಿ ಪೊನ್ನನ ನುಪ್ಪು ದೆಪ್ಪುನಕಲು பொன்ன மேலடு பொண்ணு கொற்பினக்கு பிஜின தண்டுகு ராப்பி கக்கிகு கோங்கி மன்புனக்கு ಕಮ್ಮಲೆ 60 ನಕ್ಲಿನು ಕಾದವನಕ್ಕೆ ಒಂದನಿ ಹೊಡಿದಿನ ದೂರ ಮನ್ಪುನಕ್ಕೆ ಅಪ್ಪೆ ಅಪ್ಪೆ ಜೋಕುಲ್ಡ ಬೇದ ಪುಟ್ಟವನಕ್ಕೆ ಉತ್ತಾದೆ ಉತ್ತಾವ್ ನಾಯಿಗ ನಚಕೊರಂಡ ನಚಲ ನಕ್ಕಂದೆ ಕುಲ್ಲಂಡು ಎಂಕ ಬಾಡಾಪುಡೇನು ಕೊರಿಯರ ತೀರಂದಿನ ಈ ಎಂಕ ಆವಂದು ಎಂಕಲ ನಿಕ್ಕಲ ಸ್ಥಳಮಾದು ಎನ್ನ ಕಣ್ಣ ಎದುರು ಈ ಉತ್ತರ ಬಲ್ಲಿ ಎನ್ನ ಸಾದಿಗೂ ಅಡ್ಡ ಬರಡ ಎನ್ನ ನಡಕೆಗೂ ತಡಮೆ ಪಾಡಡ ಪಂಡದು ಹಾಮಿದು ಪಂಡಿಂಡಲ ಎಂಕ ಬುದ್ಧಿ ಮನ್ಪನಕ್ಕೆ
ಯಾನುಂತೆ ಆ ಬೋಳದ ಚಕ್ಕೇರಿ ಪಂಡಿಕೊರಿ ಪಾತೆರ ಏತು ಮುಟ್ಟ ಕೋಡಿ ಎತ್ತುಂಡು ಯಾಲ್ಲ ತೂಪೆ ಯಾನು ಉದ್ದಿಪನ ಬಿಂದಿನ ಸಂಜೀವನದ ಗಟ್ಟಿ ಉತ್ತರಂದ ಕೋಲು ಒಂದು ಕಮಲದ ಪುರ್ಪೊಡು ಸತ್ಯ ಇತ್ತಂಡ ಎನ್ನ ದೇವೇರು ಬೆರ್ಮೇರು ಉಲ್ಲಾಯ ಉಲ್ಲಕುಲು ಮದವೂರು ಮಾಲಿಂಗೇಶ್ವರ ದೇವೇರು ಉಲ್ಲೆರಾಂಡ ಎನ್ನ ಸತ್ಯ ರೇಗತ್ತು ತೋಚು ತರೈದರ್ತಲಿ ಆಳ್ವ ಬುಡಿದಿ ಡೆನ್ನಡೆನ್ನಾನ ಗೆಂದ ದೀಪ ಸಾಮುದಿಯಲಿ ಡೆನ್ನಡೆನ್ನಾನ ತರೈದರ್ತಲಿ ಆಳ್ವ ಬುಡಿದಿ ಡೆನ್ನಡೆನ್ನಾನ ಗೆಂದ ದೀಪ ಸಾಮುದಿಯಲಿ ಡೆನ್ನಡೆನ್ನಾನ ಗುತ್ತು ಜತದು ಸಾಮು ಕೋಯಲು ಡೆನ್ನಡೆನ್ನಾನ ಗುತ್ತು ಜತದು ಸಾಮು ಕೋಯಲು ಡೆನ್ನಡೆನ್ನಾನ ಪಗಿತ ತುಡರು ಪಗರಿಯಾಡು ಡೆನ್ನಡೆನ್ನಾನ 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 ಡೆನ್ನಾನಾನ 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 ಡೆನ್ನ ಮತ್ತೆ ಮತ್ತೆ ಕೊರಿಯರೆ ತುಂಬಾತ ಸಿರಿನ ಸುರುತ ಕಂಡನಿ ಅಲ್ಲಿನ ಕಷ್ಟ ಸುಖವು ಒದಗದು ಬರ್ತದೆ ಊಳೆ ಸೆರಂಗು ಪತ್ತಿ ಆಯ್ಡ ಬರ ಪಣ್ಪಾದು ಪುಂಡಿ ಸೆರಂಗು ಮುಟ್ಪಾದು ಸತ್ತದ ಬೈದಲು ಸತ್ತದ ಮಗಲು ಸಿರಿ ಎಂಗಿಲೆ ತಂಗಡಿ ಸಿರಿನು ಕೊಟ್ರಾಡಿ ಗುತ್ತಿನ ಕೊಟ್ಟರಾಳ್ವರೆಗೂ ರಡ್ಡನೆ ಮದ್ದು ಮಲ್ತು ಕೊರ್ಪ ಮದ್ದೆ ಮಲ್ತು ಕೊರ್ಪ ಮದ್ದೆ ಮಲ್ತು ಕೊರ್ಪ ಕೊರಡು ಕೊಟ್ರಾಡಿ ಗುತ್ತದ ಕೊಡ್ಸರಾಳ್ವರೆಗೂ ಬೋಳದರಸುರನ ತಂಗಡಿ ಸಿರಿನ ಕೈಪತ್ತಾದು ಕೊರ್ಪ ಕೈಪತ್ತಾದು ಕೊರ್ಪ ಕೈಪತ್ತಾದು ಕೊರ್ಪ ಕೊಡ್ಸಲಾಳ್ವನ ಕೈನ ಪತ್ತೆಲು ಡೆನ್ನಡೆನ್ನಾನ ಆಳ್ವ ದಿಬ್ಬಣ ಪಿರಡುದುಂಟುಡು ಡೆನ್ನಡೆನ್ನಾನ ಕೊಡ್ಸಲಾಳ್ವನ ಕೈನ ಪತ್ತೆಲು ಡೆನ್ನಡೆನ್ನಾನ ಆಳ್ವ ದಿಬ್ಬಣ ಪಿರಡುದುಂಟುಡು ಡೆನ್ನಡೆನ್ನಾನ ಅತ್ತದತ್ತು ಬಾವೇರೆ ಅಡ್ಡ ಸೆರಂಗ ಪತ್ತದು ಎಂಕ್ಲಿನ ತಂಗಡಿನ ತಾದ ಕೊರಿಯ ಸೇರ್ದಿನಕ್ಲಿಗೂ ಗೌಜಿದ ಒಣಸನ ಕೊರಿಯ ಹೊಸ್ರಾಲು ಮೊಕ್ಕಡಪ್ಪು ಕಡತ ದಂಡಿಗೆದ ಬೋವಿಲು ಸತ್ಯ ದಂಡಿಗೆಡು ಮದಿಮಾಲು ಸಿರಿನು ತುಂಬೋಂದು ಬರ್ಪಿನ ದಿಪ್ಪಣದ ಪೊರ್ಲು ಎಂಚ ಉಂಡ ಬಾವ ಎನ್ನ ಪೊದ್ದೆರು ಎಂಕ ಕೊರಡಾಯಿನ ಮಾನ ಸಮ್ಮಾನನು ಬೋಳದ ಅರಮನೆಟ್ಟು ಕೊರಿಯರು ಎನ್ನ ಊರ್ದಕ್ಕುಲು ಮದ್ನೆ ಪತ್ತಿಸಿಡ್ಲ ಎನ್ನ ದಿಬ್ಬಣನು ಮಾನಿ ಕೊರ್ದು ಪೊರ್ಲು ಮಲ್ತದು ಎತ್ಕೊಂಡಿನ ನಿಕ್ಕಲ್ನ ಎಡ್ಡೆ ಉಡಲ ಮೋಕೆ ದೂಕೇನು ಯಾನು ಮದಕಯ ತುಳೆ ನಿಕ್ಲೆಗೂ ಕೊಟ್ರಾಡಿ ಗುತ್ತುಡು ವಾ ತಮ್ಮನ ಮಲ್ಪೆ ತುಲೆ ಏಸಿಂಗ ಅಣ್ಣ ಉಂತುಲೆ ಅಲ್ಲ ಈ ದಂಡಿಗೆ ಬೋವಿಲು ಮೆದುಕುಜೇರು ದಂಡಿಗೆ ಜಾವೊಂದುಲ್ಲೇರು ಅಣ್ಣ ಮದಿಮಾಲು ಸಿರಿ ದಂಡಿಗೆ ಜತ್ತಲ ಸಿರಿ ದಂಡಿಗೆ ತಾಯಿ ಜತ್ತಲು ಎನ್ನ ಗುತ್ತದ ಬಾಕಿಂಡು ದಂಡಿಗೆ ಜಪ್ತಾದು ಅಲ್ಲೇನು ಗುತ್ತದೆಲ್ಲ ಪೊಕ್ಕಾಡು ಬಿಟ್ಟದು ಎನ್ನಿದಿತ್ತೆ ನಿಖಿಲೆನ ತಂಗಡಿಡ ಎನ್ನ ಮದಿಮಾಲೆಡ ದಂಡಿಗೆ ಮಿತರೆರ ಬಲ್ಲೆ
ದಂಡಿಗಿಡ್ಕೊಳ್ಳೊಂದು ಕಂಬ್ಲದ ಕಟ್ಟಪುನಿಯ ಬನ್ನಗ ಯಾನ ಪೊಕ್ಕಡಾಯ್ನ ಕೊಟ್ಟಾಡಿ ಗುತ್ತು ದಂಚಿತುಯೆ ಎನ್ನ ಕಣ್ಣಗ ಪಗರಿಯಾದ ಕಂತೊಂದುಂಡು ಕೊಟ್ಟಾಡಿದ ಗೆಂದ ದೀಪದ ಪಲ್ಪು ಅಣ್ಣರೆ ಎನ್ನ ಅಕ್ಕೆ ಸತ್ತೊಡೆ ಕುಸಾಲ್ದ ಗೊಪ್ಪು ಗೊಪ್ಪ ಒಂದುಲ್ಲೆ 6 ಕೊಟ್ಟಾಡಿದ ಚಾವಡಿಡು ಕಬಲ್ತಿ ಪೆತ್ತದ ಬೊಳ್ಳೆಯಿಟ್ಟು ತಾರಾಯ್ದ ಗಡಿಟು ಗೆದ್ದ ದೀಪ ತಿಂದಿರು ಆ ತುಡರು ಎನ್ನ ಬಲತ ಕಣ್ಣಗು ಪಗರಿಯಾದ ಕೊಲ್ತೊಂದುಂಡು ಯಾನು ದುಪ್ಪು ಪೋಪಿಲಕ್ಕೆ ಇಚ್ಚಿ ಓಳದ ರಸುಲೆ ನಿಖಿಲೆ ತಂಗಡಿ ಸತ್ಯದ ಅಳತೆ ಸತ್ಯದ ಸಾಮ ಪೊತ್ತಾಯಿನ ತುಡರಿನು ಸತ್ಯದ ಸಿರಿಕು ತೆಕ್ಕಾರತಿರಂದೆ ಆ ತುಡರು ಯಾನು ತೆಕ್ಕಾಂಡ ತುಡರು ಪತ್ತಾಯ್ದಲ್ಲ ಕಣ್ಣು ಪೋ ಎನ್ನ ಕಣ್ಣು ಪೋ ಆ ತುಡರು ಪತ್ತಾಯಿನ ಎನ್ನ ಅಕ್ಕೆನೇ ಬತ್ತದ ತೆಕ್ಕಾವಡು ಓಳದ ರಸುಲೆ ನಡು ಸಾದಿಡ ದಿಪ್ಪಣ ಉಂಟದು ಎನ್ನ ಮರ್ಯಾದೆ ದೆಪ್ಪೆರೆತು ಒಂದುಲ್ಲರ ನಾಯಿಗಪ್ಪ ಇಂಚ ಪನೊಂದುಲ್ಲ ಯಾನು ಕೊಟ್ಟಾಡಿದ ಚಾವಡಿ ಪೊಕ್ಕಡಾಡ ಆ ಎರೆಮನಿಟ್ಟು ದುಂಬಿ ಇತ್ತಿನ ಎನ್ನ ಅಕ್ಕಿ ಬರಡು ಎನ್ನ ಮದಿಮಾಯನ ಕೈದಾರದ ಬೊಡಿದಿ ಬರಡು ಆರು ಎನ್ನ ಬಲತ ಕೈಗು ಕೈ ಕೊರಡು ಕೈ ಪತ್ತದು ಹುಲೈ ಪೊಕ್ಕಾವಡು ಅಪಗ ಯಾನು ಎನ್ನ ಬಲತ ಕಾರ್ ಪಾಡ್ದು ಇಲ್ಲು ಪೊಕ್ಕುವೆ ಬೋಲೆ ಎನ್ನ ಅಕ್ಕಿನು ಲೆತೊಂದು ಬಲೆ ಅಣ್ಣ ಬಾವ ತುಯ್ಯರ ಸಿರಿ ಪನ್ನೆ ತತ್ರನು ನಿನ್ನೆ ಪಾದೆಗೆ ಪಾಡ್ಯಲು ಆ ತತ್ರದ ಮಿತ್ತ ಜೋಗಟೆ ಪೊಯ್ ಪಾಡ್ದುಕೊಳ್ದಾನ ಬಾವ ಸತ್ಯದ ಸಿರಿ ಸತ್ಯದ ನುಡಿನೇ ಕೊಡ್ತಲು ಬೋಲೆ ಎಂಚಾಡಲು ಮಾಲ್ತಿದು ಕೈದಾರದ ಇರಿನ ಬೊಡಿದಿನ ಲೆತ್ತೊಂದು ಬಲಿ ನಿಕುಲು ಪಟ್ಟಿ ಕೊರ್ಲಕ್ಕನೆ ನಡತೆ ಕೊರಂದಿನ ಸಿಕ್ಸೆ ಕೊರಿಯೆ ನೆರಂದಿನ ನೆರಡಿ ನೆರಿಯೆ ಇನಿಕ್ ಎನ್ನ ಬೊಡಿದಿ ಸಾಮು ಇಲ್ಲಿ ಜತ್ತು ಪಾಯಲು ಅಲ್ಲ ಪಲೆಯ ಭಾಮುಕಿಲೇರು ಅಂಗಾರೆ ಭುಜಪರಿಕೆ ಅಜಮಾರು ಗುತ್ತುಗು ಅಲ್ಲೆಲ್ಲ ನೆತ್ತೊಂದು ಪೋಯರು ನಾನು ವಾ ಮೋನೆದಾಗೆ ಪೋಡು ಅಲ್ಲಿ ಎಂಚ ಪಾವೇಡು ಎನ್ನ ಕಾವೇರಿ ನಾನು ಎಂಚ ಮೋನೆ ತೋಜಾವಡು ಬಾವ ಮೀನಿಗೂ ನೀಂದರೆ ಕಲ್ಪಾವಡೆ ಪಕ್ಕಿಗೂ ದಾಯರ ಕಲ್ಪಾವಡೆ ಪಾತ್ರಡು ಬಿಡ್ಸರಾಯಿನ ಕೊಟ್ರಾಡಿ ಗುತ್ತಿನರಿಗೂ ಪನಡಾಯಿ ಪಾತ್ರ ಪಂಡದ ಕೊರಡೊಂದು ಇಜ್ಜಿ ನಡಕು ನಡಕೆ ತೋಜಾದ ಕೊರಡೊಂದು ಇಜ್ಜಿ ಬಾವ ತಿಪ್ಪಣ ನಡು ಸಾದಿಡು ನಾಲು ಊರುಗು ಈ ಕತೆ ತೆರಿಡ ಇರನ ಮರ್ಯಾದೆ ಮೂಜಿ ಕಾಸುರ್ದಲ ಕಡೆ ಎಂಚಾಡಲ ಮಂದು ಓಲಕ್ಕು ಇರನ ಬುಳೆದಿ ಸಾಮುನು ಲೆತ್ತೊಂದು ಬಲೆ ಪಕ್ಕ ತೂಕ ಬಾವ ಎನ್ನ ಬೊಡಿದಿ ಸಾಮು ಮಲ್ಲ ಚದಿತಾಲು ಎಕ್ಕದ ತಂಗಡಿ ಹೆಚ್ಚಿನಾಳು ಪಂದು ಇರೇ ತುಯರಕ್ಕ ತಾಯಿ ಕಡೆ ಸಾವರು ಬಿದಡ್ಡೆ ಬಾವ ಬಿದ್ದಣ್ಣ ಬಾವ ದೇಸಿಂಗ ಸತ್ಯದಾಸಿರಿ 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 ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ಆನಿ ನಿನ್ನ ಗುತ್ತುದ ಇಲ್ಲಡು ಪಡ್ಡಾಯ್ಡು ನೂರಿನ ಕಕ್ಕೆ ಮೂಡಾಯ್ಡು ಪಿದಡೊಂದು ಇತ್ತಂಡು ಆನಿ ನಿನ್ನ ಕೊಟ್ರಾಡಿ ಗುತ್ತುದ ಲೆಕ್ಕ ಇತ್ತಿಜಿಯ ಗುತ್ತೂಂದು ಆಯ್ನಿ ಎನ್ನ ತಂಗಡಿ ಸಾಮು ನಿನ್ನ ಇಲ್ಲು ಪೊಗಿ ಬೊಕ್ಕ ಎನ್ನ ತಂಗಡಿನ ಕೈಪತ್ತಿ ಬೊಕ್ಕ ಸಂಪತ್ತು ಭಾಗ್ಯ ನಿನ್ನ ಕೈಪತ್ತುಂಡು ಒರ್ತುಪ್ಪೆ ಇತ್ತಿನವು ಜೋಡು ಸಿರಿದುಪ್ಪೆ ಆಂಡು ಕೊಟ್ರಾಡಿ ಗುತ್ತಿನ ಕೊಡ್ಸಲಾರಡು ಪಂಕಿ ಬಿರುದು ಬಲ್ಮನ ನಿಕ್ಕ ದಿಕ್ಕಿನಿ ಎನ್ನ ತಂಗಡಿ ಸಾಮು ನಿನ್ನ ಇಲ್ಲು ಪೊಗಿ ಬೊಕ್ಕಯ್ಯ ಅಂದ ಬಾವ ಅಂದ
ಅಂದಾಯಿ ಪಾತರಗು ಸಂದಾಯ ಇಚ್ಚಿ ಆನಿಂಕೇನ ದಿಬ್ಬನ ನಿನ್ನ ಜಾಲ್ಗೆ ಬನ್ನಗ ಒತ್ತಿನಯ ನಿನ್ನಡ ದಾದ ಇತ್ತಿಲ್ಲ 4 ಜನಕ್ಕೆ ಆಪಿ ಅಟಿಲ ಅರಗಣೆ ಆಂಡಲ ಕಂಡು ಎನ್ನ ತಂಗಡಿ ಸಾಮು ಸತ್ಯದ ಪಣ್ಣು ಅಂದು ಬಾವ ಅಂದು ಎನ್ನ ಬುಡದಿ ಸಾಮು ಸತ್ಯದ ಪೊಣ್ಣು ಭಾಗ್ಯದ ತುಡರು ಅಂದಯ ಓ ಗೋಣ ನಿನ್ನ ನಾಲಾಯ್ಕ ನಿನ್ನ ಅಪ್ಪೆ ಸಮ ಭಜನಕ್ಕಾದಲ್ಲಿ ನಾಚಿಗೆ ದಾಂತಿನಯ ಎನ್ನ ತಂಗಡಿಗೂ ನೆರಿ ಅತ್ತ ಎನ್ನ ತಂಗಡಿನ ಜುಟ್ಟುಗೂ ಕೈಪಾಡಿ ಅತ್ತ ಕಪ್ಪಲುಡು ಕುಟ್ಟಿ ಅತ್ತ ಆ ಬೋಳದ ಛತ್ತೆರಿಲು ನಿನ್ನ ತರಕ್ಕೆ ಭಸ್ಮ ಪಾಡ್ಯರ ಪಾಂಡಿಕೋರಿ ಪಾತೆರ ಕಟ್ಟಿಕೋರಿ ಪೊದಿಕೆ ಏತು ಮುಟ್ಟ ಬರು ಪಂಡದು ಇತ್ತೆ ಅಂಡಲ ತೆರಿದ ಹಾರಮಣ್ಣ ತರಕಾನಂಗೆ ತಾಯ ಬಾರೊಂದು ಬತ್ತಯ ಪಗಲಿಯ ಪಗಲು ನಾವೇನ್ವೆ ಎನ್ನ ಸರ್ವ ತಪ್ಪಾಂಡು ಮಾಪು ಕೊರ್ಲೆ ಎನ್ನ ಕೈದಾರದ ಬುಡಿದಿ ಸಾಮುಗು ಯಾನು ರಡ್ಡೆ ಎಣ್ಣೆ ಕಾರಡಿದ ಮಣ್ಣು ತಿನ್ಪಿ ಬುದ್ಧಿ ಎಂಕುದಾಯ ಬತ್ತುಡು ತೆರಿಯಂದು ಬಾವೇರೆ ಬಾವೇರೆ ಇರು ಹಿರಿಯಾಯ್ನಾರು ತೆರೆದಿನಾರು ಮಾಪು ಕೊರುಡು ಬಾವೇರೆ ಕೈದಾರದ ಮುಡಿದ ಸಾಮುನು ಎನ್ನೊಟ್ಟಿಗೆ ಕಡ ಪುಡ್ತು ಕೊರಡು ದಾನೆಯ ಗುಡ್ಡೆಗ್ ದೇರಿನ ಪೆತ್ತನ ಒಟ್ಟು ಕಂತಿ ಬಕ್ಕ ಕಿಡೆಕ್ ದೇರಿನ ಪಟ್ಟಿಲಕ್ಕೆ ತಕ್ಕತ್ತ ಎನ್ನ ತಂಗಡಿ ಸಾಮು ಬಣ್ಣ ದಾದಂದೆನ್ಯ ಅಂಚತ್ತು ಬಾವೇರೆ ಸಾಮು ಇಲ್ಲ ಜತ್ತು ಪೋಯ್ ಬೊಕ್ಕ ಸೌಭಾಗ್ಯ ಖರ್ಚಿದು ಪೋತು ಮಾ ನನ್ನಡು ಸಾದಿಡು ಉಂತುದುಂಡು ಉಪ್ಪೆರ್ಲತ್ತು ನಿಂಗೆರ್ಲತ್ತು ಅಂಚಾದು ನೆನ್ನ ಕತಿ ಬಾವೇರೆ ಇಂದಿರ್ನ ಕೈಯತ್ತು ಕಾರ್ ಬಂದದಿ ಎನ್ನುವೆ ದೇಮಂತದ ಸಾಮನು ಎನ್ನೊಟ್ಟಿಗೆ ಕಡ ಕುಡ್ದು ಕೊರ್ಲೆ ಎನ್ನ ಮಾನ ಒರಿಪ್ಪಲೆ ಯಾವ್ಯಾವ ಚಾಲುಡು ಉಂತದೋ ಪಾತೆರ್ನ ಬಚ್ಚಿ ಚಾವಡಿಗೆ ನಡಪು ಸಾಮ ದಂಡಿಗೆನು ಬುಡ್ದು ಕಂಬಳದ ಕಟ್ಟಪುನಿಟ್ಟು ನಿನ್ನೀ ಪಾದೆಡು ಪನ್ನೆ ತತ್ರ ಅಡುಕು ಪಾಡ್ದು ಕುಲ್ದಿನ ದಿಬ್ಬನದ ಮದಿಮಾಲ್ ಸತ್ಯದ ಸಿರಿ ಪಡಕೈ ರಾಜ್ಯರ್ದು ಜೆಂಕೈ ರಾಜ್ಯಗೂ ಬರ್ಪಿನಡೆ ಮುಟ್ಟ ನಿಕ್ಕು ಎನ್ನ ಕಣ್ಣೆನ್ನಂಚಿನ ಆನಂಜು ದಿಕ್ಕಂದೆ ಪೋಂಡ ಆವಡು ಇನಿ ಎನ್ನ ಕೈದಾರದ ಮದಿಮಾಯಗ್ ಕಂಡನಿ ಆಡ್ತಾನ ಬರಡೊಂದೆ ಬತ್ತನ ಅಡ್ಪೆಂದೆ ಅಡಿಯನ ಸಿರಿ ದಾನೆ ಕೊಟ್ರಾಡಿದ ಎರಮನೆ ಬೊಕ್ಕಂದೆ ಮೂಲು ದಾನೆ ಕುಲ್ದ ಅಕ್ಕೆ ಕೊಟ್ರಾಡಿದ ಚಾವಡಿದ ಬಾಕಲ್ ಪಾರ್ದು ತಾರಾಯ್ದ ಗಡಿಟು ಬೊಳ್ಳೆಯಿಟ್ಟು ಕೆಂದ ದೀಪ ದೀತರತೆ ಅವು ಎನ್ನ ಕಣ್ಣಿಗೆ ಪಗರಿಯಾದ ಬೀಗಿಂಡತೆ ಸಿರಿ ಸತ್ಯದ ಸಿರಿ ಅಕ್ಕೆರೆ ನಾನೇ ಮಸ್ಕಿರಿ ಮಲ್ಪುವರೆ ಕೋಗಿ ಕಟ್ಟುವರೆ ಪಾದೆಡು ಮಣ್ಣು ಮಲ್ಪೆ ಕೋಪ ಬಿರಮಲ್ಪು ಮಗ ಕೋಪ ಬಿರಮಲ್ಪು ಬುದ್ಧಿ ದುಂಬು ಕನಲ ಎಂಕ ಈ ಬೇತೆ ಅತ್ತು ಎನ್ನ ತಂಗಡಿ ಸಾಮು ಬೇತೆ ಅತ್ತು ನಿಕುಲಿರ್ವಿರು ಸತ್ಯದ ಪೊಣ್ಣುಲು ಒಂಜಪ್ಪೆ ಜೋಕುಲ್ಲಕ ರಡ್ಡ ತಂಗಡಿಯಲ್ಲೂ ಒಪ್ಪ ತಪ್ಪಡು ಉಪ್ಪುಡು ಮಗ ಕೋಪ ತಗ್ಗಾಲ ತಂಗಡಿ ಕೋಪ ತಗ್ಗಾಲ ಅಣ್ಣ ಒಪ್ಪ ಪುಟ್ಟಿನ ತಂಗಡಿ ಪಂದು ಮಾನಾದಿಗೆ ನುಡಿಟ್ಟು ಬಾಮಿಯ
ತರೆತಕ್ಕಾವೆ ಆಂಡ ಎನ್ನ ಸತ್ಯನು ತೋಜಾವಂದೆ ಬುಡೆ ನಾನು ಕುಲ್ದಿನ ಈ ಜಾಗ ನಾಗ ಬರ್ಮೆನ್ನ ಬನಾವಡು ಈ ಬಣ್ಣ ಛತ್ರ ಹಾಸ್ಕಲ್ಲಾದು ಪೋವಡು ಈ ಗುಂಟದ ಗಂಟು ಗುಂಡು ಕಲ್ಲಾದು ಪೋವಡು ತುಯರೆಂಗ್ಲ ತಂಗಡಿನ ಯೋಗ್ಯತೆನು ಸತ್ಯದ ಸಿರಿನ ಕಾರ್ಮಿಕನು ಪನ್ನಕತ್ರ ಹಾಸ್ಕಲ್ಲಾಡು ಗುಂಟದ ಗಂಟೆ ಗುಂಡು ಕಲ್ಲಾಡು ಸಿರಿ ಕೈದಾರದ ಮದಿಮಾಯನ ಮದಿಮಾಲು ಬಂದು ಕೈಕೋರು ಯಾನಿ ಎರಮನೆಗೂ ಬೊಕ್ಕೊಡು ಬಂದು ಜಡಿ ಕಟ್ಟದು ಕುಲ್ದಿತ್ತ ಬಲ ಹೋಯ್ ಈರನ ದತ್ತ ಕೈ ಪತ್ತದು ಇಲ್ಲು ಪೊಗ್ಗುನ ಪೊಣ್ಣು ಈ ಸಿರಿ ಅತ್ತು ಈರನ ಬಲತ ಕೈ ಕೊರ್ಲೆ ಸಿರಿ ಕೈಟ್ ಗೆಜ್ಜೆ ಕಟ್ಟಿ ಪತ್ತದು ಅಂತದ ವಾ ಬೆನ್ನಿ ಬೆನುಡು ಪಂಡುದುಲ್ಲ ಒಂದು ಒಕ್ಕತ್ತಿ ಎನ್ನ ಜಾತಿ ಗೌರವದ ಗೆಜ್ಜೆ ಕತ್ತಿ ಈ ಒಕ್ಕೆಂದಿನ ಸತ್ಯನು ಇತ್ತೇನೆ ತೋಜಾವೆ ಅವು ಕೊಟ್ರಾಡಿದ ಗುರ್ಕಾಡಿನಗಳು ಉಂಟಾಡ್ತನ ಕಲ್ಲಾದುಪ್ಪಳು ಸತ್ಯದ ಫಲವು ಇಷ್ಟೇ ಮಾತೇಕುಲ ಸರಿದು ಆದ್ರೆ ಸಾಮು ಸಿರಿ ಬಲ ಹೋಯ್ ಸಿರಿ ಈ ಸತ್ಯದ ಸಿರಿ ಒಕ್ಕೆತ್ತಿ ಸಿರಿ ಎನ್ನ ಸತ್ಯನು ಎನ್ನೆಲ್ಲಾಡುತ್ತೋ ಜಾವೆ ಬಲ ಓಯ್ ಸತ್ಯದ ಸಿರಿ ಸತ್ಯ ನೆಗೆದುಡೆನ್ನಾನ ಶಾಪಾಯಕ್ಕ ಕಲ್ತುಂಡು ಎನ್ನ ಬಸರೂರು ಗುತ್ತುಗೆ ಕೊಲ್ತುಂಡು ಪರಿಯರೆ ತೆಲಿದಾಂತೆ పోండు చోడు మారింగిదటు ఒత్త కన్న ఎరు ఒత్త కన్న బోరి ఆతుండు ఎన్నప్పే బేతకల చాలడు పైతడు పొదదు పైనాపు నా కాలబొత్తుండు సత్యದ ಸಿರಿಕು ಬರಪಂಡ ಸೆರಬುಡಿಯ ಎನ್ನ ಸರ್ವಸ್ವನೇ ಪೋಡು ಎನ್ನ ಸರ್ವಸ್ವನೇ ಪೋಡು ಮಧ್ಯಾಹ್ನದ ಪೊತ್ತುಡು ಬಾಯಿ ಕಲೆದು ಗುಲ್ಪುನ ಅಂಜು ಏರಪ್ಪ ತೂನಗ ಎಡ್ಡೆ ಇಲ್ಲದ ಗುತ್ತಿನ ಕಲ್ನ ದೇಕಿ ಉಂಡು ಅಂದೆ ಅಣ್ಣ ಅಣ್ಣ ಏರೀರು ಒಲ್ತು ಬತ್ತರು ದಾಯಿಂಚ ಬುಲಿಪರು ಯಾರು ನಾನು ಸತ್ಯನಾಪುರದ್ದು ಬರ್ತೀನಿ ಸತ್ಯನಾಪುರದ್ದು ಈರು ಸತ್ಯನಾಪುರದಾರೆ ಒಂಜಿ ಕಾಲಡು ಸತ್ಯನಾಪುರ ಎನ್ನ ಪೊತ್ತೆರ್ನ ಇಲ್ಲು ಪಂಜಿದ ಮಡವು ಕಟ್ಟಾವರೆ ಒಂಜಿ ಬುಂಡಿ ನುಪ್ಪು ತಿಕ್ಕುವ ಪಂಡಿದು ಸತ್ಯನಾಪುರಕ್ಕೆ ಪೋಯೆ ಸತ್ಯನಾಪುರದ ಎರಮನೆ ಪೊತ್ತುದು ಮಾತುಡು ಶಂಕರಾಳ್ವೆ ಬೆನ್ನಿ ಬದುಕೆ ಕರವಂದು ಊರು ಮುಡ್ದೆ
ಸತ್ಯನಾಪುರದ ಒತ್ತುಪೋಯಿ ಅರಮನೆ ಒತ್ತುಪೋಯಿನ ಭಾಗ್ಯನು ತೂದು ಕೊಟ್ಟಾಡಿದಂಜಿ ಬತ್ತೆ ಕಾಲಡು ಗುಟ್ಟಿನಾಯೆ ಇನಿ ಪರಿಯರೆ ತೆಲೆಗಂಜಿಗ್ಲ ಕತೀಚಿ ಇರ್ನ ಉದರ್ ಪುರಾಪು ಮನುವರ ತಾಯಿ ಈ ಸ್ಥಿತಿದುಳ್ಳರು ಯಾನು ಮಸ್ತಿ ಕರ್ಮ ಯಾನೇ ಅರ್ಥೊಂದಿಲ್ಲ ಕೈದಾರದ ಬುಡದಿಗ ರಟ್ಟಿ ಎಣ್ಣಿಯೇ ನೆಲ ಬತ್ತದು ಪೋಯೆ ಒಣ್ಣ ಒಣ್ಣ ಯಾನು ಯಾನು ಕಾತು ಬೂಂಜೆ ಸತ್ಯನಾಪುರದ ಸಿರಿಕು ಬರ ಪಡೆದು ಸೆರೆ ಬಿಡ್ತೀನ ಬಸರೂರು ಗುತ್ತದ ಮಾಮಿಗೊಂಜಿ ಕಾಲ ಮರ್ಮಲಿಗೊಂಜಿ ಕಾಲ ಅಡಿ ತತ್ತಂಡ ಆನೆಲ ಮಗುರುಡು ಅತೆ ಸಾದಿ ತತ್ತರು ಬೆನಿಯರಿ ಆವಂದಿ ಬೇಲೆ ಬೆಂದರು ಅನುಭವಿಸರೆ ಆವಂದೆ ಭಂಗ ಬುಡಿಯರು ಇನಿ ಒಕ್ಕೆಲಾಯೆ ಪುತ್ತಿನಾಯೆ ಪುಗೆಲ್ಗು ನುಗ್ಗ ಕಟ್ಟೊಂದು ಊರೂರು ಇಲ್ಲಿಲ್ಲಿ ಬರಿ ಬರ್ಪುಲಕ ಆಂಡತೆ ಅಣ್ಣ ಬಲೆ ಅಣ್ಣ ಎನ್ನ ಇಲ್ಲಗ ಬಲೆ ಬಲೆ ಪುರಪ್ಪು ಒಯ್ಕಲ ಇರು ಎನ್ನ ಇಲ್ಲಗ ಬಲೆ ಈರೇ ತೂಲೆ ಬಲೆ ಕೈಪಟ್ಟಿನ ಕೈದಾರದ ಮದಿಮಾಯೆ ಈ ಲೋಕಡ್ಲ ನಿನ್ನ ಕಂಡನೆ ಆ ಲೋಕಡ್ಲ ನಿನ್ನ ಕಂಡನಿ ನಿನ್ನ ಕಂಡನಿ ನಿಕ್ಕು ಮಗ ಎನ್ನ ಕಂಡನಿ ಎಂಕು ಮಗ ಎನ್ನ ಕಂಡನೆಗು ಈ ಪೂಲು ಬಚ್ಚಿದ ಅರಿವಾನ ಯಾನು ಕೊರ್ಪೆ ಈ ನಿನ್ನ ಕಂಡನೆಗು ಪೇರು ಬಂದು ಕಂತದು ಕೊರು ಅಕ್ಕ ಎಕಡಿ ಎನ್ನ ಕಂಡನೆ ನುಪ್ಪು ಬಲಸಿರ ಪಣ್ಣಿನೆಕ್ಕು ಯಾನ ನಟ್ಟೆಲಗು ಒಣಸು ಬಲಸಿಯ ಬತ್ತಿನಾಯ ಬಿನ್ನೆ ಪಂಡದು ಬಲಸಿಯ ಇನಿಕಾಯ ಎನ್ನ ಕಂಡನಿಲತ್ತು ಯಾನ ಎನ್ನ ಬುಡಿದಿಲತ್ತು ಆಯೆ ಎನ್ನ ಪಗೆಮಾನಿ ಎನ್ನ ಶಾಪಡು ಊರೂರು ನಟ್ಟೊಂದುಪ್ಪುನ ಈ ನಟ್ಟೆಲಗು ಬೇರು ಪಂದು ಪೂಲು ಬಚ್ಚಿರ ಕೊರೆಯೆ ಮಾತಾ ತೆರೆದಿಲ್ಲ ತಾಯಿ ಕುಸಲದ ನಾಟಕ ಗೊಬ್ಬರು ಆಡುವರೆ ಜಾನು ಮಲ್ತಿ ಕರ್ಮ ಎನ್ನನು ಆಲಿಬೊಚ್ಚ ಒಂದುಂಡು ಒಂಜಿ ಕಾಲಡು ಎನ್ನ ಕೈದಾರದ ಬುಡದಿ ಇತ್ತ ಇರನ ಮದಿಮಾಲು ಇರನ ಮದಿಮಾಲ ತಿರಿಟ ಎಂಕೊಂಜಿ ಹೊರ ಕೊರ್ಪಾಲೆ ಎನ್ನ ಶಾಪನು ತಳಪಾಲೆ ಪೂಜೆರೆ ಇನ್ನೇ ಸಿರಿ ಎನ್ನ ಕೈಪಟ್ಟಿ ಮದಿಮಾಲು ನಾನು ಪಂಡಿಲಕ ಕೇನು ನಾನು ಇರೆಗು ಬೋಡಾಪಿನ ವರನು ಯಾನಾಲೆಡ ಕೇನು ದೆತ್ತೊನರೆ ಆಪುಜಿ ಈರಾದೆ ಕೇಳೆ ಕೊರ್ಡ ದೆತ್ತೊಲ್ಲೆ ಕುರ್ಜಿಡ ಉಲಿಪಾಡೆ ಕೊಡ್ಸಾರ ಆಳ್ವರೆ
ಈರೇ ಎನ್ನ ಪಾಲ್ದ ದೇವರು ಈರು ಎಂಚ ಪಂಡರ ಅಂಚ ನೀರಿಡಾಂಡಲ ಪಾಡ್ಲೆ ಪೇರಿಡಾಂಡಲ ಪಾಡ್ಲೆ ಮುಂಜಾನೆ ಸಿರಿ ಮುಂಜಾನೆ ಹನುಡಾಯಿ ಪಾತೆರ ಪಲ್ಲೆ ಕೇನುಡಾಯಿ ಪಾತೆರ ಕೇಲೆ ಸಿರಿ ಈ ಸತ್ಯದ ಸಿರಿ ನಿನ್ನ ಕೈದಾರದ ಮದಿಮಾಯಡ ತುಂಬುದ ಕೋಪನು ಬುಟ್ಲ ಪಗೆ ಸಾದಿನ ಚದಿ ಬುಟ್ಲ ನನ್ನ ಬಂಜಿಗೂ ಹಾಕಡ ನನ್ನ ಬಂಜಿಗೂ ಹಾಕಡ ನಾತ ದಿನ ತೆಲಗಂಜಿ ಪರಂದು ಮರ್ಯಾದೆ ದಿನ ದೆಪ್ಪುಲಕ್ಕ ಹೊರಕರ್ಲ ಸಿರಿ ಹೊರಕರ್ಲ ಎನ್ನ ಸರ್ವ ತಪ್ಪಾಡು ಮಾಪು ಕರ್ಲ ಸಿರಿ ಎನ್ನ ಬಂಜಿಡು ತೂಪರ್ಪೈ ನಾಚುವೆ ಇನಿ ಘನ ದುಃಖ ಬಿಡೊಂದು ತರೆಕಂತ ಪಾಡೊಂದು ಎನ್ನ ಕಂಡನೆನೆ ಇಲ್ಲಡು ಕೈ ಮುಗಿಯೊಂದು ಹೊರಕೊರು ಸಿರಿ ಪಂಡದು ನಷ್ಟೊಂದಿಲ್ಲ ರತೆ ಆವಡು ಎನ್ನ ಮದಿಮಾಯನ ಮೋನೆ ತೂದು ಯಾನಿರಿಗೂ ಹೊರಕೊರ್ಪೆ ಎನ್ನ ಬಾಲೆ ಕುಮಾರನ ಮೋನೆ ತೂದು ಯಾನಿರಿಗೂ ಹೊರಕೊರ್ಪೆ ಆನಿ ಯಾನು ಬತ್ತು ಪೊಗ್ಗಿನ ಕಾಲಡು ಬಸರೂರು ಎರಮನೆ ಎಂಚೆ ಇತ್ತುಂಡ ಇನಿಲ ಅಂಚನೆ ಆವಡು ಕಾಟಿ ಕಟ್ಟೊಂದು ಗರ್ಭಾಸ್ ತತ್ತೊಂದು ಮನಿ ಬತ್ತಲಕ್ಕೊಂದು ಮಾಸದ ಹೊರಗೊಂದು ಬೇರು ಪರಂದು ಉಪ್ಪುಲೆ ಸತ್ಯೋದಾಸಿರಿ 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 ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಸಿರಿನ ಬಂಜಿಗೆ ಒರುಂಬ ತಿಂಗಳು ಡೆನ್ನಡೆನ್ನಾನಾ ಬಾಮುಕಿಲ್ಲೆ ತಮ್ಮನ ಪಾಡಿಯೆಡೆನ್ನಡೆನ್ನಾನಾ ಸಿರಿನ ಬಂಜಿಗೆ ಒರುಂಬ ತಿಂಗಳು ಡೆನ್ನಡೆನ್ನಾನಾ ಬಾಮುಕಿಲ್ಲೆ ತಮ್ಮನ ಪಾಡಿಯೆಡೆನ್ನಡೆನ್ನಾನಾ ಡೆನ್ನಡೆನ್ನಾನಾ ಸಿರಿನ ಬಂಜಿಗೆ ಒರುಂಬ ತಿಂಗಳು ಡೆನ್ನಡೆನ್ನಾನಾ ಬಾಬುಕಿಲ್ಲೆ ತಮ್ಮನ ಪಾಡಿ ಡೆನ್ನಡೆನ್ನಾನಾ ಎನ್ನ ಪಲೈ ಬುಕ್ಕ ಮೈತಿದ್ಯಾಕೆ ನಿಕ್ಕು ಪಂಜಿನ ಈಗ ಮಲ್ತಿ ತಮ್ಮನ ಎನ್ನ ಪಲೈ ಆನಿ ಪಂಡಿನಲ್ಕನೆ ನಡತೊಂದು ನಿನಲ್ಲ ಒಬ್ಬ ಪುಟ್ಟಿ ತಂಗಡಿ ಬಂದು ಬಾಮಿಯೊಂದು ಮಾನವೊಂದು ಮುಖ್ಯ ದೊಟ್ಟು ಬಾಳಿಕೆದ ಭೂಮಿನು ತಮ್ಮನದ ಮರ್ಯಾದೆಯಾದ ಕೊರಿಯರದ ಇರನ ಕಂಡೆನ ಕೈಪಟ್ಟದು ಇರನೆ ಇಲ್ಲಡೆ ಜ್ಞಾನ ಬತ್ತು ಒಂದೇ ದಿನ ನಮ್ಮ ಇರುವೆಲ್ಲ ನಮ್ಮ ಸತ್ಯನ ತೋಜಾಯಲ ಪೊರ್ಮಿಯ ಇರುವೆನ ಸತ್ಯಲ ಲೋಕದ ಕೇಳಿ ಅಕ್ಕೆ ಈ ಏತು ಎಟ್ಟೆಂತಿನ ತುಮಕೂರ ಇಚ್ಚಂಗಿನ ಎಂಟು ಅಪ್ಪೆ ಮೋಕೆ ತೋಜಾವೊಂದುಲ್ಲರು ಹೊರ್ತು ಕಂತೊಂದು ಬರ್ತದೆ ನಮ್ಮ ಬೇಗ ಕೊಟ್ರಾಡಿಸಿರು ನಮ್ಮ ಮದಿಮಾಯಿ ಕೊಡಿತಾಡುವುದು ನಮ್ಮನ್ನು ಹಾಕೊಂದು ಅಕ್ಕೆ ನೋಡು ಇಲಿಕುಂಜ ಪೆಲಿಕುಂಜ ಪಂಪಿನ ಜಾಗೆ ಉಂಡಿಗೆ ನಮ ಅವೇನ್ ವರತು ಪೋಯೆ ಬಲ್ಲಿ ಬಲ್ಲಿ ಬಣ್ಣಿನ ಪುಂಜೋಲು ಅಡಿಗು ಪೋಯಿರ ಬಲ್ಲಿಗೆ
ಅಲ್ಲ ಅವಳು ತೋಜಿನಕ ಅವು ಬ್ರಹ್ಮಸ್ಥಾನ. పన్నెద తోడుడు గొలియ సిరి పొన్నెద అడిటు ಮೂಡಾಯಿಪೋತಿನ ಒತ್ತೆಗಲ್ಲಗ ಕೈ ಕೋರ್ದು ಬೆಮ್ಮೆರನು ಸುಗಿತೆರು ಸತ್ಯದ ಸಿರಿ ಮುಕ್ಕಾಲು ಮೂಜಿಗಳಿಗಡೆ ಪೊನ್ನು ಬಾಲೆನು ಪೆದ್ದೆರು ಸತ್ಯನಾಪುರದ ಸತ್ಯದ ಸಿರಿ ಪೊನ್ನು ಬಾಲೆನು ಪೆದ್ದೆರು ಸತ್ಯನಾಪುರದ ಸತ್ಯದ ಸಿರಿ ಪೊನ್ನು ಬಾಲೆನು ಪೆದ್ದೆರು. ಕೈತಿತ್ತಿ ಬಜ್ಜೈನು ದೇವೇರು ಬೆರ್ಮೀರು ನೆನೆತದು ಸಿರಿ ದಕ್ಕಿಯಲ್ ಕಂಗದ ದೈ ಬಲತದುಂತು ಒಂಜಿ ಪಾಲೆ ತಿಟ್ಟು ಬುರು ಆ ಬಾಲೆಡು ಎನ್ನ ಬಾಲೆನು ಜೆಪ್ಪಡಾಲೆ ಅಕ್ಕೆರೆ ಮಂಡಲು ಸಿರಿ ಬಾಲೆದ ಕಡೆಕೊಡಿನು ಒಕ್ಕತ್ತಿಡು ಕುತ್ತುದು ಕಂಟೆ ಒಕ್ಕೆತ್ತಿಡು ಬಾಲೆದ ಪೂಲು ಬೂರುನು ಕಟ್ಟೆ ಸಿರಿ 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 ಈ ಬಾಲೆದ ಹುಲ್ಲು ನೊರೆತುಲ್ಲಗೆ ಈ ಬಾಲೆ ನಿನ್ನ ಲೆಕ್ಕನೇ ಉಂಟು ಒಂದು ಬಾಲೆ ಸನ್ನೆ ತೋಡ್ರು ಬೆಕ್ಕಿನ ಈ ಬಾಲೆಗೂ ಸೊನ್ನೆ ಪಂಡದು ಕುದುರ ದೀವೋಡು ಅಕ್ಕ ಈ ಬಾಲಿನ ಪತಂದು ಈರು ಪೋಲೆ ಕಾಲ ಮುಗಿಯೊಂದು ಬತ್ತುಂಡು ಯಾನು ನನ್ನ ಕೊಟ್ಟಾಡಿಗೂ ಬರೇ ಈ ಎನ್ನ ಬಾಲು ಸೊನ್ನೆನು ಕಾನೊಟ್ಟುಡು ಉಪ್ಪುನ ಎನ್ನ ಅಜ್ಜೆ ನರ್ವದೆ ಮಂಚು ಪೆರ್ಗಡಿಗೆ ಪೋದು ಬರ್ಲೆ ಆಡು ಈ ಬಾಲಿನ ಸಾಂಕದು ಮಲ್ಲ ಮತ್ತದು ಮತ್ತೆ ಮತ್ತು ಕೊರಡು ಯಾನು ಮಾಯುಡು ಒಳ್ಳೆಟ್ಟಿಗೂ ಪೋವಡು ಎನ್ನ ಮಗಿ ಕುಮಾರೆ ಎಂಕು ದಲ್ಲೆ ಪಾಡುದು ಕಾತೊಂದುಲ್ಲೆ ದಲ್ಲೆಡು ಬೋದು ಸೇರಿಗಾಪಿನ ಗಲಿಗೆ ಬತ್ತುಂಡು ದಲ್ಲೆಡು ಬೋದು ಓಲಗಾಪೆ ದಲ್ಲೆಡು ಬೋದು ಓಲಗಾಪೆ
ಇಂಚಮಲ್ತ ನಡು ಸಾದಿಡಿ ನಿನ್ನ ಪಲೆಯನ್ನಕ್ಲಿನ ಉಂಟಾದು ತಾಯಿ ಜತ್ತು ಪೋತ ಸಿರಿ ಓನಲ್ಲ ಮಗ ನಿನ್ನ ಕೊಂಡಾಟದ ಸೆಬಿಸರ ಹೊರಕೇನಲ್ಲ ನಿನ್ನ ಪೊನ್ನುಗ ಮೋನಿನ ಹೊರತು ಜಾಲ ಸಿರಿ ಓನಲ್ಲ ಸಿರಿ ಹೊರಬಲ ಸಿರಿ ಹೊರಬಲ ಆನಿ ಕೊಟ್ರಾಡಿಗ ದಿಪ್ಪನಿಡು ಬತ್ತಿನ ಎಂಕುಲು ಕಂಡನಿನ ಇಲ್ಲಡು ಪೇರು ಪಡೆದು ಪಿರಬಲ ದಂಡಿಗಿಡ ಕುರುಲಾ ಬಂದು ಲೆಪ್ಪುನಗ ನನಮಿತ್ತು ಬೋಳದರ ಮನೆಗೆ ಬರಯ ಒಂಜಿ ಏಳೆಡೆ ಬತ್ತೆಡ ಕಂಡನಿನ ಇಲ್ಲಡೆ ಪಿರಪೋವಯೆ ದಂಡಿಗೆನ ಕಪ್ಪೆ ಪಾದ ಪಿರ ಕೊನಲೇ ಬಂದು ಎಂಕ್ಲಿನ ಕಡ್ಪುಡಿ ಅತ್ತ ಈ ದಾಯಪ್ಪ ಇಂಚ ಮಲ್ತ ಸಿರಿ ಈ ಇಜ್ಜಾನಿನ ಈ ಭೂಮಿಡ ಎಂಕುಲು ನನ್ನ ದಾಯ ಬುಪ್ಪುಡು ನಿಕ್ಕಿ ಇಜ್ಜಾನಿನ ಸುಖ ನಿನ್ನ ಪಲೆಯನ್ನೆಗಲ ಕೊಚ್ಚಿ ರಾಣಿ ಮರ್ಪನ ಅತ್ತು ಸೂರ್ಯ ನರ್ತದ ರಕ್ತರಾರ್ಪಾದು ನಿಕ್ಕ ಲೆಪ್ಪು ಮರಡ ಸಿರಿ ಬರ್ಪು ಜನ ಮೆಗ್ಯ ಅಣ್ಣ ಸೂರ್ಯ ದಪ್ಪುಗ ನಾನ ಕಳೆವನುಗ ಸಿರಿ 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 ಓ ಅಣ್ಣನ ಕುಲೆ ನಾನು ತಾಯನು ಬಿಟ್ಟೆ ಮಾಯನು ಸೇರುಂದೆ ಎನ್ನ ಮಗಿ ಕುಮಾರನ ಬಲಕದಲ್ಲೆಡು ಒಳ್ಳೆಟ್ಟುಡು ಬೊಲ್ದು ಬೊಗರಿದ ಮರತ ಮುದೆಡು ಓಲಗಾತೆ ಕಾಯಡು ಓಲಗಾತಿನ ಯಾನು ಕಾಯಗು ಬರಿಯರ ಆವಂದು ಸತ್ಯದ ಬಾಲೆನು ನಿಕ್ಕಲು ಸತ್ಯನು ಗುಡಡೆ ಕಾಯನು ಗುಡ್ಲೆ ಮಾಯನು ಸೇರೋಲ್ಲೆ ಗೋಳದರ ಮನೆದ ಪಾದ ಕಲ್ಲದು ಭೂತರಾಜ ದೈವಾದು ಮೆರೆಲೆ ಭೂತರಾಜ ದೈವಾದು ನೆಲೆ ಆಲೆ ಶ್ರೀಕುಮಾರನ ಕಾರ್ಮಿಕನು ನನಲಾತು ಮೆರೆಪುನ ಪೊರ್ಲುನು ಮಾಯುಡಿತು ತೂಲೆ ಸತ್ಯದ ಸಿರಿನ ಬಾಲ ಸೊನ್ನೆನ ಕಾಣಬೊಟ್ಟುದ ಅಜ್ಜರು ಸಾಂಕದ ಮಲ್ಲ ಮಲ್ತೇರು ಕಾಣಬೊಟ್ಟುದ ಅಜ್ಜರಿಗೆ ಪಿಲಿತ ಕಾಪಿಲಿಡೆ ಇತ್ತಿನ ಪೊಣ್ಣು ಬಾಲ ತಿಕ್ಕೊಂಡು ಆ ಬಾಲಿನ ಗಿಂಡೆ ಪನ್ಪಿ ಪುದರಡು ಲೆಪ್ಪುವಲು ಬಾಲ ಸೊನ್ನೆ ಸೊನ್ನೆಲ ಗಿಂಡೆಲ ಪಲಿತಂಗಡಿಯಾದ ಕಾನೊಟ್ಟುಡು ಬಲಪುವೇರು ಉರ್ಕಿ ತೋಟದ ಗುರುಮಾರ್ಲರಿಗೆ ಸಿರಿನ ಮಗಲು ಸೊನ್ನೆನ ಕುರ್ದು ಮದುವೆ ಮಲ್ಪುವೇರು ಸೊನ್ನೆನ ತಂಗಡಿ ಗಿಂಡೆ ಪೊಣ್ಣು ಪೋದು ಮದ್ಮಲಾಪಲ್ ಗಿಂಡಿನ ನೀರ ಬೆರತ್ತಿಗೆ ಸೊನ್ನೆಗೆ ಹೇಳಿಕೆ ಕೊರ್ಪುಜೇರು ಸತ್ಯದ ಸಿರಿನ ಮಗಲು ಸೊನ್ನೆ ಗಿಂಡಿನ ಮಾಯ ಮಲ್ಪುವಲು ಸೊನ್ನೆಗೆ ಪುಟ್ಟಿನ ಅಮರ ಪುಣ್ಣು ಜೋಕುಲು ಅಬ್ಬಗ ಬೊಕ್ಕ ದಾರಗ ಅಬ್ಬಗ ದಾರಗ ನಕ್ಲಿನ ರಾಮಲಕ್ಷ್ಮಣಿ ಪಂಪಿ ಅಮರ ಜವಣಿರಿಗೆ ಮದುವೆ ಮಲ್ತು ಕೊರ್ಪಿನ ಅಟ್ಟನ ನಡಪುಡು ಮದುಮೆದ ಹೇಳಿಕೆಗೆ ಗುರುಮಾರ್ಲಿರಿಗೆ ಬೊಕ್ಕ ಸೊನ್ನೆ ಹಬ್ಬನಡ್ಕದಂಚಿ ಪೋಪೇರು ಬೆರ್ಮೆರು ಬೆರನನ ರೂಪುಡು ಬತ್ತದು ಮುಜಿಲೊಟ್ಟು ಉರಿ ಬೆರ್ಮೆರನ ಪರಕೆ ಬಾಕಿ ಉರಿದಿನ ಸಂಗತಿ ತಿರಿಪಾವೇರು ಕೋಪುಡು ಸೊನ್ನೆ ಬೆರಣಗೆ ನೆರ್ಪಲು ಬೆರಣ ಏಸುದ ಉರಿ ಬೆರ್ಮೆರು ಹುರ್ಕಿ ತೋಟದ ಅರಮನೆಗೆ ಪೋಪೇರು ಹಬ್ಬಗ ದಾರಕ ನಕ್ಲೆಡ ಚೆನ್ನಗೊಬ್ಬು ಗೊಬ್ಬಾವೇರು ಅಕ್ಕ ಹಬ್ಬಗ ಸೋಪುವಲು ಮಸ್ಕಿರಿ ಮಲ್ತಿನ ತಂಗಡಿ ದಾರಗಿನ ನೆತ್ತಿಗೆ ಚೆನ್ನದ ಮನೆಟ್ಟು ಹಾಕುವಲು ದಾರಗ ಕಾಯಬಿಡ್ದು ಕೈಲಾಸ ಸೇರುವಲು ಹಬ್ಬಗ ದಾರಗನ ಪುನರ್ ಪುಗೆಲಿಡು ತುಂಬೊಂದು ಪೋದು ಕೆದುಕು ಪಾಡುವಲು ಹಬ್ಬಗಲ ಲಾಗಿದು ಪ್ರಾಣ ಕಳೆಯುವಲು ಹಬ್ಬಗ ದಾರಗ ನಕ್ಲಿನ ಪುನಃ ಪಿಂಗಾರದ ಪಾಲದ ಹೊರಟು ನಿಂದೊಂದುಪ್ಪುಂಡು ವಜ್ರ ದುಂಬಿಲಾದ ಮೇಲುಲೋಕಕ್ಕೆ ಪೋಪೇರು ಹಬ್ಬಗ ದಾರಗ ನಕಲು ಸಿರಿಯಕ್ಕೆ ಪಾಡ್ದನೋಡು ಕಲಕಾರ್ಣಿಕ ಮೆರಿಪಾವೊಂದುಪ್ಪುನ ಐನು ಸಿರಿಕಲು ಸಿರಿ ಸೊನ್ನೆ ಗಿಂಡೆ ಹಬ್ಬಗ ದಾರಗ ಬೊಕ್ಕ ಉರಿಕುಮಾರಿ ಪರಶುರಾಮ ಸೃಷ್ಟಿಡೆ ಸಿರಿ ಕಾರ್ಣಿಕ ನೆಗತ್ತು ತೋಜುಂದುಂಡು ಹಿರಿಯಡ್ಕ
ಪಾಂಗಾಳ, ಬುಳ್ಯೊಟ್ಟು, ಕಬತ್ತಾರು, ಕಂಡೇವು, ಪೇರೂರು, ನಂದೊಳಿಗೆ, ಹುರ್ಕಿತೋಟ, ಮುಜಲೊಟ್ಟು, ಜರಗುಡ್ಡೆ, ಹತ್ರಿಜಾಲು, ಹುರುಂಬಿದೊಟ್ಟು, ಕುತ್ರೊಟ್ಟು, ನಿಡಿಗಲ್ ಇಂದು ಕಾರ್ಣಿಕದ ಸಿರಿ ನಂಬುಲಿಗದ ಬೂಡುಲು ಸಿರಿ ಕಾರ್ಣಿಕ ತುಳುನಾಡು ಮೆರೆಯೊಂದುಂಡು ಸೂರ್ಯ ಚಂದ್ರರ ಕಾಲಮುಟ್ಟ ಮೆರೆಯೊಂದುಪ್ಪಡು ಸತ್ಯದ ಸಿರಿತ ಕತೆ ಕೊರ್ಲು ಸಿರಿಕುಮಾರೇ ಕೋಟಿ ಪೂಜೆ ದೆನ್ನಡೆನ್ನಾನ ಸಿರಿನ ಮಗಳೇ ಸೊನ್ನೆಗಿಂದೆ ದೆನ್ನಡೆನ್ನಾನ ಕುಮರ ಕಂಗಡು ಸೊನ್ನೆಗಿಂದೆ ದೆನ್ನಡೆನ್ನಾನ ಸೊನ್ನೆದು ಕುಲು ಅಗಗದಾರದ ದೆನ್ನಡೆನ್ನಾನ ಕುಮರ ಮರ್ಮಲೆ ಅಗಗದಾರಗಡೆನ್ನಡೆನ್ನಾನ ಅಪ್ಪೆದು ಕುಲು ಕಲೆ ಕಾರ್ಮಿಕ ದೆನ್ನಡೆನ್ನಾನ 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 ಸತ್ಯದಾಸಿರಿ ಸತ್ಯದಾಸಿರಿ